शिवः तस्य प्रविदलीनस्य यश्परस्परमहेश्वरः इदं फलं मया देव स्थापित पुरुषोत्तमः तेन वे सफलावाप्ति भवेत् जन्मने जन्मने मातुलकोर्मे भगवान् सर्वाधिक मंगलमूर्ति महालक्ष्मी सत्यनारायण देवताभ्यो नमः मनसोऽभीष्ट प्रार्थनां च करिष्ये प्रार्थನೆ ಮಾಡುವಾಗ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಕೂಡ ಗ್ರಾಮಗತಿಪತಿ ಆನಂದಿನ ಮಂಗಳ ಸ್ವರೂಪಿ ಸ್ವಾಮಿ ಸೋಮನಾಥ ದೇವರ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡುವುದು ದೃಢಾದ ಬಂಧ ರೂಪೇಣ ಪಶು ಪತ್ಯಸುತ ಆಲಯ ಅಂತ ಕೆಲವು ಪಂಡಿ ಪಾತ್ರ ಪ್ರಕಾರವಾದ ವಿಶೇಷವಾದ ಕಟ್ಟದ ಕೊರಿಯರ್ಲ ಯೋಗ ಬೋರ್ಡ್ ಇಂದೊಂದರಲ್ಲ ಯೋಗ ಬೋರ್ಡ್ಗೆ ಅಪಗ ಕೋಟೆಯಲ್ಲಾಗಾಯ್ತು ನೂತನ ಮಾಂಚಿನ ಗ್ರಹಣ ಕಟ್ಟದ ಸಂತೋಷನ ನೇತೃತ್ವದಲ್ಲಿ ನಮೋ ಕುಟೀರ ಮನ್ಪರಂಚಿನ 7ನೇ ಗ್ರಹಣ ಇಲ್ಲಿಗೆ ಅರ್ಪಣೆ ಮಾಡ್ಕೊಡ ಸಂಕಲ್ಪ ಹೊಂದಿ ಬಂದು ಕೋಟೆಯಲ್ಲಾಗಾಯ್ತು ಅವು ಶಾಸ್ತ್ರೋಕ್ತವಾದ ಗೃಹ ಪ್ರವೇಶೋತ್ಸವ ಮಲ್ಪಾದಗಳು ಹೊಂಟ ಸರ 6ನೇ ಇಂಚದ ಪ್ರಕಾರವಾದ ಕೋಟೆ ದಿವಸ ಲಕ್ಷೋಕ್ತ ವಾಸ್ತು ಪೂಜೆ ಮಾಡ್ಕೊಂಡು ವಿಶೇಷವಾದ ಇಲ್ಲ ಅಷ್ಟದಿಕ್ಪಾಲಕ ಬಲಿ ಮಾಡದೆ ಕ್ಷೇತ್ರಪಾಲಕ ಪೂಜೆ ಮಾಡ್ತದೆ ದರ್ಬಾರ್ ಸೂತ್ರ ಕಟ್ಟದ ಇಲ್ಲ ರಕ್ಷಣೆ ಮಾಡ್ಕೊಂಡ ಕಾರಣದ ಹೊರತು ವಿಘ್ನ ನಿವಾರಕ ಮಾಂಚಿನ ವಿಘ್ನೇಶ್ವರ ದೇವರಿಗೆ ಪ್ರೀತ್ಯರ್ಥವಾದ ದೊಡ್ಡದಾದ ಗಣಪತಿ ಹೋಮ ಐದಕ್ಕೆ ತುಳಸಿ ಪ್ರತಿಷ್ಠಾಪನೆ ಮಾಡ್ತದೆ ತಜ್ಞನ ವಾಸ್ತವ ಕ್ಷೇತ್ರಪಾಲಕ ಮಹಾಲಕ್ಷ್ಮಿ ಮಲ್ಪರಂಚಿನ ಮೂಜಿ ದೇವತೆಯ ಆರಾಧನೆ ಮಾಡ್ತದೆ ತಜ್ಞನ ದಂಡದೆ ಪ್ರವೇಶೋತ್ಸವ ಮಾಡ್ತದೆ ದೇವತಾ ಮಂಟಪದ ದೇವರ ಪ್ರತಿಷ್ಠಾಪನೆ ಮಾಡಿ ದಿಕ್ಕೆಲ್ಲ ಪೇರ್ನ ಮುಖಾಂತರ ಈ ಮಧ್ಯಾಹ್ನದ ಕಾಲ ಕಟ್ಟಡೆ ಈ ಲೋಕದ ಆದಿ ದಂಪತಿಗಳು ತಂದೆ ತಾಯಿಗಳ ಸ್ವರೂಪಿಯಾದಂಚಿನ ವಿಶೇಷವಾದ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಾಡ್ತದೆ ಮತ್ತೆ ಸಮಸ್ತ ಭಗವದ್ ಭಕ್ತರಿಗೆ ವಿಶೇಷವಾದ ಆತ್ಮೀಯರಿಗೆ ಮತ ಪ್ರಸಾದ ವಿತರಣೆ ಮತ್ತು ಅನ್ನದಾನ ಕರ್ಮಾಚರಣೆ ಮಾಡ್ತದೆ ಶಾಸ್ತ್ರೋಕ್ತವಾದ ಗೃಹ ಪ್ರವೇಶೋತ್ಸವ ಸಂಕಲ್ಪ ಆ ಪ್ರಕಾರದಿಂದ ವಿಶೇಷವಾದ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಪ್ರಾರಂಭ ಪ್ರಾರ್ಥನೆ ಮಾಡುವಾಗ ಮನ್ಪುರಂಚಿನ ಸತ್ಯನಾರಾಯಣ ದೇವರ ಪೂಜೆ ಮಾತ ಆ ಕದಲಿ ಮಂಟಪದ ಮೊದಲು ಆವಾಯನ ಸತ್ಯನಾರಾಯಣ ದೇವರ ತನ್ನ ಭಂಡಾರಿಗೆ ಪೊರುಳು ಸ್ವೀಕಾರ ಮಾಡಿದೆ ಆ ಕದಲ ಎಂಚಿನ ಮಾದ ಫಲಗಳು ಬಂದಿರ ದುಃಖ ಶೋಕಾದಿ ಶಬಲಂ ತನ್ನ ಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿ ಕರ್ಮ ಸರ್ವತ್ರ ವಿಜಯಪ್ರದವನ್ನು ಪಂಚಿನ ಆ ಪಂಚ ಫಲಗುಣ ನಿಕ್ಲೆಗಳ ವಿಶೇಷವಾದ ಮಾತುಗಳ ಪ್ರತಿಮಲಪಾದ ಗುರುತು ಮುಂಜಿ ಪೂಜೆ ಮಂತ್ರ ಕೇವಲ ನಿಕ್ಲೆಗಾತ್ರ ಮಲ್ಪಾನಕ್ಕೆ ಮಾತ್ರ ಫಲಾರ್ಥ ಅದರ ಮಸ್ತ ಫಲ ಪಡೆಯಂಚಿನ ಮಾತುಗಳ ಫಲ ಉಂಡಿಗೆ ಅಜಿತನ ಫಲ ಪ್ರತಿಮಲಪಾದ ಗುರುತು ಹರಿಗಳಂಚಿನ ಅನಾಥ ಗಿಲುಗಟ್ಟನಂಚಿನ ಯೋಗ ಕಟ್ಟದು ಗುರುಪ್ರಂಚ ಯೋಗ ಭಾಗ್ಯ ದೇವರ ಪ್ರತಿಮಲಪಾದ ಗುರುತು ಮಾತುಗಳ ಆರೋಗ್ಯ ನೆಮ್ಮದಿ ಪ್ರತಿಮಲಪಾದ ಗುರುತು ಈ ಇಲ್ಲ ಪ್ರವೇಶಾಲಾಗ ನಿಕ್ಲೆ ವೈಕುಲ ಕುಂದು ಕೊರತೆಗಳು ವಿಘ್ನ ವಿನಾದಿಗಳು ಬರಲಿದೆ ಸದಾಕಾಲ ತಿಳಿತೊಂದು ನೆಮ್ಮದಿಯ ಆರೋಗ್ಯಪೂರ್ಣ ಜೀವನ ಕಲ್ಪಿಸುವ ಭಾಗ್ಯನೆ ನಮ್ಮ ಗ್ರಾಮ ದೇವರು ಕುಲದೇವರು ದೇವರ ಪ್ರತಿಮಲಪಾದ ಬೆಳಗಾದ ಕುರುಡು ಮಲ್ಪನ ಸತ್ಯನಾರಾಯಣ ದೇವರನ್ನ ಪೂಜನ ಸಾಂಗೋಪಸಾಂಗವಾದ ನೆರವೇರಿಸಾದ ಕುರುಡು ಬಡದೆ ಕರ್ಮಾಂಗದ ಆರಂಭ ಕರಡು ಭಕ್ತಿಪೂರ್ವಕವಾದ ಸರ್ವೆಲ್ಲಾಯ್ತು ಮಲ್ಪನ ಪ್ರಾರ್ಥನೆ ಪಾಡಿ ಇದಂ ಬ್ರಹ್ಮಯ ದೇವ ಸ್ಥಾಪಿತ ಪುರುಷೋತ್ತಮ ದೇವವೇ ಸಫಲಾವಾಪ್ತಿ ಸ್ವಹ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದ ಶಂಕರಾಯ ನಮಃ ವಿರಾಜಮಾನ ಮಾಧವಾಯ ಸ್ವಹ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದ ಶಂಕರಾಯ ನಮಃ ವಿರಾಜಮಾನಂ ಕೃತ್ವಾಹ ಶುಕ್ಲಾಂಬರಧರಂ ವಿಷ್ಣುಂ ಶ್ರೀವರ್ಣಂ ಚತುರ್ಭುಜಂ ನಿರ್ಮಾತ ಇದಲೆ ಪಾಡ್ಲೆ ಕೈ ಮುಚ್ಚಲೆ ಅರುಣಾದಯೇ ನಾದಾನಂ ಚರೋತ್ತಮಃ ವ್ಯಾಸಾದಿರುದ್ರಮಾಕಲ್ಮಷಂ ಭಗವಾ ಸರ್ವತಕ ಮಂಗಲಮೂರ್ತಿ ಮಹಾದೇವತಾಭ್ಯೋ ನಮಃ ಗಂಗೆ ಜೇವಾಯ ಜೇವ ಗೋದಾವರಿ ಸರ್ವದೇವ ಮಧ್ಯೆ ಸಂದು ಕಾವೇರಿ ಜಲಸ್ಮಿನ್ ಸನದಿಂಗ್ರ ಓ ನಮಃ ಕೃಷ್ಣ ಕೃಷ್ಣಾದ್ಯ ಭಗವತೋ ಮಹಾಪುರುಷಸ್ಯಃ ಸ್ವಸ್ತಿ ಪುರೋದ್ರವಿಷ್ಟಾಜಂ ಶುಭ ಪುಣ್ಯದಿತೋ ನಿರ್ಮಾತ ಎಡತ ಕೈ ಕಪಾಡ್ಲೆ ಬಲತ ಕೈ ಮುಚ್ಚಲೆ ಬಲತ ಕಾಲಕ್ಕೆ ವಿಶ್ವಾವಾಸನಾಮ ಸಂವತ್ಸರಸ್ಯಃ ಉತ್ತರಾಯಣೆ ಕುಂಬೇರ್ಗೆ ಆಧ್ಯ ಹರೇನ ನವಮ್ಯಾಜಂ ಚಿತೋ ಲೋಕಮಾತ್ರೇ ನಮಃ ದೈತ್ಯಾರ್ಪಹಾರಣ್ಯೇ ನಮಃ ಸುರಾಸುರ ಪೂಜಿತಾ ನಮಃ ಮಹಾಲಕ್ಷ್ಮ್ಯೇ ನಮಃ ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಃ ನಮಸ್ತಸ್ತೆ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಕಾಂತಿರೂಪೇಣ ಸಂಸ್ಥಿತಃ ನಮಸ್ತಸ್ತೆ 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 ನಮೋ ನಮಃ ಮಹಾಲಕ್ಷ್ಮೀ ನಮಃ ಲಕ್ಷ್ಮೀ ಪೂಜಾಂ ಸಮರ್ಪಯಾಮಿ ಅನೇನ ಮಹಾಲಕ್ಷ್ಮೀ ದೇವತಾ ಪ್ರೀತ್ಯರ್ಥಂ ಆವರಣ ಪೂಜಾಂಚ ಕರಿಷ್ಣಾದ ಪ್ರೀತ್ಯರ್ಥಂ ಆವರಣ ಪೂಜಾಂಚ ಕರಿಷ್ಯೆ ನಾರಾಯಣ ನಮಃ ನಾರಾಯಣ ನಮಃ ಪಿತಾ ನಮಃ ಆದಿ ಮಧ್ಯಾಂತ ಶೂನ್ಯ ನಮಃ ವಿಷ್ಣುವೇ ನಮಃ ಹರೇ ನಮಃ ತ್ವರ್ಗಾ ನಮಃ ದಾಮೋದರ ನಮಃ ಪ್ರಥಮಾವರಣ ಪೂಜಾಂ ಸಮರ್ಪಯಾಮಿ ಅನೇನ
ವಿಶೇಷವಾದ ಕೋಳಿ ದಿವಸ ತೈಲ ದೀಪ ಪ್ರಷ್ಟಾಪನ ಮಾಡ್ತದೆ ಫಲ ತಾಂಬೂಲಾದಿ ಕಾಣಿಕೆಯನ್ನು ತೀದೆ ಪ್ರಾರ್ಥನೆ ಮಾಡ್ತಂದ ವಿಶೇಷವಾದ ಇಂದು ನೂತನವಾದ ವಿಶೇಷವಾದ ಆ ಸತ್ಪಾತ್ರರಿಗೆ ಆ ಅರ್ಪಣೆ ಮಾಡ್ತಾರಲ್ಲ ಇದು ಶಾಸ್ತ್ರೋಕ್ತವಾದ ಗೃಹ ಪ್ರವೇಶೋತ್ಸವ ಕೊಡುವ ಸಂಕಲ್ಪ ಮಾಡ್ತಂದ ಇತ್ತಂಚದ ದೇವರನ್ನ ಪೂಜೆ ಮಾತಾದ ದೇವರನ್ನ ಪ್ರಸನ್ನ ಕಾಲ ಮಾಡ್ತೇವೆ ವಿಶೇಷವಾದ ದೇವರಿಗೆ ಷೋಡಶ ಪೂಜೆ ಮಂತ್ರಗಳಿಗೆ ಧ್ಯಾಯಾಮಿ ಧ್ಯಾನ ಸಮರ್ಪಯಾಮಿ ಅವಾಯಾಮಿ ಆಸಂದರ್ಪಯಾಮಿ ಪಾದಾರ್ಯೋ ಮಾಧ್ಯಮ ಸಮರ್ಪಯಾಮಿ ಅರ್ಘ್ಯಂ ಸಮರ್ಪಯಾಮಿ ಧೂಪ ದೀಪಂ ಸಮರ್ಪಯಾಮಿ ಮಹಾನಿ ಪೂಜೆ ಮಂತ್ರ ದೇವರು ಪ್ರಸನ್ನೀಕರಿಸಲಾಪೆಂದರ್ಥ ಈ ಪುರ್ತು ನಮ್ಮ ಮನಸ್ಸಲ್ಲಿ ನಮ್ಮ ಸಂಕಟ ಬಲುಂಡ ఆయన ದೇವರ ಪ್ರಾರ್ಥನೆ ಮಾಡ್ತಾನ ನಿವೇದನೆ ಮಾಡ್ತಾನ ದೇವರಿಗೆ ಅಷ್ಟೊಂದು ಬಂದರಿಗೆ ಅಪ್ರಕಾರವಾದ ಸಂತೋಷನ ನೇತೃತ್ವದ 7ನೇ ವಿಶೇಷವಾದ ವಿಧಾನ ನಮೋ ಕುಟೀರ ಅದಕ್ಕೆ ಸತ್ಪಾತ್ರರಿಗೆ ಅರ್ಪಣೆ ಮಾಡ್ತದ ಅಪ್ರಕಾರದ ಮಂತ್ರಿಜನ ಸೇವೆಯ ಮಾತ ಕೋಡಿಯದಲಾಗಾಯ್ತು ಶಾಸ್ತ್ರೋಕ್ತವಾದ ಗೃಹ ಪ್ರವೇಶೋತ್ಸವ ಮಲ್ಪುರಂಚಿನ ಕಟ್ಟಿ ಮಲ್ಪುಡುವ ಮಂತ್ರಿ ಪ್ರಕಾರವಾದ ಹೆಂಗರ ಗುರುಪದೇಶ ಪ್ರಕಾರವಾದ ಕೋಡೆ ದಿವಸ ವಿಶೇಷವಾದ ಆಚಾರ್ಯ ನೇಸ್ತರಗಳ ಇಲ್ಲಿನ ಉಚಿತ ತಂದು ಎದುಕ ವಿಶೇಷವಾದ ರಕ್ಷೋಪನ ಹವನ ಪೂರ್ವಕವಾದ ವಾಸ್ತವ ಪೂಜನೆ ಮತ್ತು ಇಲ್ಲ ರಕ್ಷಣೆ ಮಲ್ಪಾದ ಕುರಿತು ಕಾಡದ ಬರ್ತದೆ ಗಣಪತಿ ಹೋಮ ವಿಶೇಷವಾದ ತುಳಸಿ ಪ್ರತಿಷ್ಠಾಪನೆ ದ್ವಾರ ಮಧ್ಯರು ವಿಶೇಷವಾದ ದ್ವಾರ ಪೂಜನೆ ಮಂತದ್ದು ವಿಶೇಷವಾದ ದೇವತಾ ಮಂಟಪದ ದೇವರನ್ನ ಪ್ರತಿಷ್ಠಾಪನೆ ಮಂತ ದಿಕ್ಕೆಲ್ಲ ಪೇರನ ಹುರ್ಕಾರದ ಮಧ್ಯಾಹ್ನದ ಈ ಕಾಲಘಟ್ಟ ಈ ಲೋಕದ ಆದಿ ದಂಪತಿಗಳು ತಂದೆ ತಾಯಿಗಳ ಸ್ವರೂಪ ಅಂಚನ ಸತ್ಯನಾರಾಯಣ ದೇವರನ್ನ ಪೂಜನೆ ಮಂತಂದ ಮಂದಿಜನ ಸೇವೆಯನ್ನು ಮಾತ ತನ್ನ ಭಂಡಾರಗ ಪೊರುಳು ಸ್ವೀಕಾರ ಮಂತದ್ದು ಸದಾಕಾಲ ವಿಶೇಷವಾದ ಮಾತಿ ಇಲ್ಲ ಪ್ರವೇಶಾಲಾಗೈತೆ ಒಂಜಿಕೊಂಡ ಪೇರುಗಾವಡು ಒಂಜಿಬ ನೂಪುಗಾವಡು ತುತ್ತೆರ ಕುಂಟುಗಾವಡು ಮಲ್ಪಿಜನ ವೃತ್ತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರಗಾವಡು ಅಂಜನೆ ಈ ಇಲ್ಲಿನ ವಿಶೇಷವಾದ ದಾನ ಮಂತ್ರ ಸಂತೋಷಣಗಾವಡು ಓವೇ ಆರೋಗ್ಯಗಾವಡು ನೆಮ್ಮದಿಗಾವಡು ಕುಂದು ಕೊರತೆಗಳು ವಿಶೇಷವಾದ ಗುರು ಹಿರಿಯಕಲ ಆಶೀರ್ವಾದ ಪೂರ್ವಕವಾದ ಇಲ್ಲ ಸದಾಕಾಲ ನೆಮ್ಮದಿ ಪೂರ್ವಕವಾದ ಆರೋಗ್ಯ ಜೀವನ ಕಲ್ಪಿಸ ಯೋಗ ಭಾಗ್ಯನ ಏಕಲ ಸಾಧಕ ಪ್ರಾತಿಮಲ್ಪಾದಿ ಸಂಸಾರವನ್ನು ಬೆಳಗಾದ ಕೊರಡೆ ನಣಾದಿ ಇಲ್ಲ ಗಟ್ಟದ ಕೊರ್ಪನಂಚಿನ ಯೋಗ ಭಾಗ್ಯನ ಸಂತೋಷಣ ಯೋಗ ಕೂಡ ಅನುಗ್ರಹ ಮಂತ್ರ ಬೆಳಗಾದ ಕೊರಡೆ ಪಡೆದು ಭಕ್ತಿ ಪೂರ್ವಕವಾದ ಸರ್ವೆಲ್ಲಾಯಿತ ಮಲ್ಪಜನ ಪ್ರಾರ್ಥನೆ ಪಡೆದವರು ಸ್ವಸ್ತಿ ಭಕ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ಶ್ರೇಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಸತ್ಯನಾರಾಯಣ ದೇವರ ಮಾತಾರಕ್ಕೆ ಗೋವಿಂದ ಕೃಷ್ಣ ದೇವದೇ ಪ್ರದಕ್ಷಿಣ ಈ ಕಾರ್ಯಕ್ರಮ ನಿಮಿತ್ತವಾದ ಬಾರಿ ಪೊರ್ಲುಡು ಕೋಡದ ದಿನ ತಾನಿಗೆ ಈ ಇಲ್ಲು ಕೆಲ್ದ ಪೂರ್ವ ತಯಾರಿ ಪ್ರಕಾರ ವಾಸ್ತು ಪೂಜೆ ಅಂಚನೆ ರಾಕ್ಷೋಗ್ನ ಹೋಮ ಇನಿ ಕಾಂಡೆಗೆ ಗಣಪತಿ ಹೋಮ ಅಂಚನೆ ಆ ಗೋಮಾತೆನ ಇಲ್ಲಿಗೆ ಪೊಗ್ಗದು ಐದು ಬುಕ್ಕ ತುಳಸಿ ಪ್ರತಿಷ್ಠಾಪನೆ ಇಲ್ಲು ಕೆಲ್ದ ಕೆಲಸ ಕಾರ್ಯ ಮಲ್ತದು ಇತ್ತೆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಅದು ಒಂಜಿ ಎಲ್ಲಿಯ ಸಭಾ ಕಾರ್ಯಕ್ರಮದ ಒಂಜಿ ಉಪಸ್ಥಿತಿ ನಮ್ಮಲ್ಲ ಇನಿತ ಈ ಸಭಾ ಕಾರ್ಯಕ್ರಮ ನಡಪಾತ್ ಕೊಟ್ಮಾರು ಪರಮ ಪೂಜ್ಯ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ ಶಿವಗಿರಿ ಮಠ ಮಡ್ಯಾರ್ ದಯದಿದ್ದು ಪರಮ ಪೂಜ್ಯ ಸ್ವಾಮೀಜಿಲು ವೇದಿಕೆ ಪತ್ತು ಉಪಸ್ಥಿತಿಯಾದ ಈ ಕಾರ್ಯಕ್ರಮ ನಡಪಾತ್ ಕೊರ್ರೆ ಅವಕಾಶ ಮಲ್ತ್ಕೊಂಡು ಅಡ ವಿನಂತಿ ಬಂದೊಂದಿಲ್ಲ ಪರಮ ಪೂಜ್ಯ ಸ್ವಾಮೀಜಿಲೇನು ಮಾತ ಗಣ್ಯರು ಯಾರಿನ ವೇದಿಕೆಯಲ್ಲಿ ತುಂಬೋಡು ಅಂಚನೆ ಇಲ್ಲದ ಉಲಾಯಿತನಾಗ್ಲಿ ಮಾತ ಅಕ್ಕನಕ್ಲಿ ಈ ಸಭಿತ ಈ ಕಾರ್ಯಕ್ರಮ ಗೌರವ ನೇತೆಯನ್ನ ಶ್ರೀಯುತ ವಿವೇಕಾನಂದ ವಿದ್ಯಾವರ್ತಕ ಸಂಘದ ಅಧ್ಯಕ್ಷರಾದ
ನಮ್ಮ ಕಲ್ಲಡ್ಕದ ಶ್ರೀರಾಮ ವಿದ್ಯಾಸಂಸ್ಥೆ ಕಟ್ಟಿದ್ದು ನಂಗೆ ಮಾರ್ಗದರ್ಶಕರಾದ ಸಂತೋಷನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅವರಿಗೆ ಮಾರ್ಗದರ್ಶನ ಮಾಡ್ತದೆ ಸಮಾಜಡು ಎಡ್ಡೆ ರೀತಿಯ ಬಲ್ಪನೋಚಿನ ಅವಕಾಶ ಮಲ್ತ್ಕೊಂಡ ಪರಮ ಪೂಜ್ಯ ಶ್ರೀ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು ವೇದಿಕೆ ಬರೋದೊಂದು ವಿನಂತಿ ಮಾಡ್ತಂದಲ್ಲೇ ಅಂಚನೆ ನಮ್ಮ ಮಾರ್ಗದರ್ಶಕರು ನಮ್ಮ ಕುರುನಾಡು ನಮ್ಮ ಕಣಂದೂರು ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರು ಶ್ರೀಯುತ ದೇವಿ ಪ್ರಸಾದ್ ಪೊಯ್ಯತ್ತೇರ್ ದೈದಿದ್ದು ವೇದಿಕೆ ಬರೋದೊಂದು ಅವರನ್ನು ವಿನಂತಿ ಮಾಡ್ತಂದಲ್ಲೇ ಅಂಚನೆ ನಮ್ಮ ಕಣಂದೂರು ಕ್ಷೇತ್ರದ ಗಡಿ ಪ್ರಧಾನರಾಯನಂಚಿನ ಶ್ರೀಯುತ ಪದ್ಮನಾಭ ಯಾನೆ ಮಂಜು ಭಂಡಾರಿ ಬೇರೆ ಬತ್ತದ ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಾಡ್ತಂದಲ್ಲೇ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಸಂತೋಷನೆಲ್ಲ ಬರ್ತದೆ ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಾಡ್ದೊಂದು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ದೈದಿದ್ದು ವೇದಿಕೆ ಬರೋದು ವಿನಂತಿ ಮಾಡ್ದಲ್ಲೇ ಅಂಚನೆ ಹಿರಿಯರು ನಮ್ಮ ಸಂತೋಷನ ರಾಜಕೀಯ ಗುರುಕುಲು ಶೇಷ ಪಟೇಲರ್ಲು ವೇದಿಕೆ ಬರೋದು ವಿನಂತಿ ಮಾಡ್ದಲ್ಲೇ ಅಂಚನೆ ನಮ್ಮ ರವಿಶಂಕರ್ ಸೋಮೇಶ್ವರ ಭಾರತೀಯ ಜನತಾ ಪಾರ್ಟಿದ ನೇತಾರರು ಬೇರೆ ವೇದಿಕೆ ಬರೋದು ವಿನಂತಿ ಮಾಡ್ದಲ್ಲೇ ಜನಶಿಕ್ಷಣ ಟ್ರಸ್ಟ್ದ ಹಿರಿಯರು ಮಾರ್ಗದರ್ಶಕರು ಶ್ರೀಯುತ ಶೀನಶೆಟ್ಟಿ ವೇದಿಕೆ ಬರೋದು ವಿನಂತಿ ಮಾಡ್ದಲ್ಲೇ ಅಂಚನೆ ಕೃಷ್ಣಯ್ಯ ಮೂಲ್ಯ ಮೇರ್ಲ ದೈದಿದ್ದು ವೇದಿಕೆ ಬರೋದು ವಿನಂತಿ ಮಾಡ್ದಲ್ಲೇ ಅಂಚನೆ ನಮ್ಮ ಕುರುನಾಡು ಗೊತ್ತು ಶ್ರೀಯುತ ಗಣೇಶ್ ನಾಯ್ಕರ್ ದೈದಿದ್ದು ಹಾರ್ಲ ವೇದಿಕೆ ಬತ್ತು ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಾಡ್ದಲ್ಲೇ ಅಂಚನೆ ನಮ್ಮ ಶ್ರೀಯುತ ಕುಲಾಲ ಸಂಘದ ಅಧ್ಯಕ್ಷರು ಪುಂಡರೀಕಾಕ್ಷರು ದೈದಿದ್ದು ಆರು ವೇದಿಕೆ ಬತ್ತದ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಾಡ್ದಲ್ಲೇ ಅಂಚನೆ ನಮ್ಮ ಮಾರ್ಗದರ್ಶಕರು ಹಿರಿಯರು ಶ್ರೀಯುತ ನಾರಾಯಣ ಶೆಟ್ಟಿ ದೈದಿದ್ದು ವೇದಿಕೆ ಬರೋದು ವಿನಂತಿ ಮಾಡ್ದಲ್ಲೇ ಬೋಳಿಯಾರ ಗ್ರಾಮದ ನಮ್ಮ ಫಜೀರ್ ಗ್ರಾಮದ್ದು ಮುಟ್ಟುದು ಬಳತದೆ ಈ ಬೋಳಿಯಾರ ಗ್ರಾಮಡು ಉದ್ಯಮನ ಮಲ್ತೊಂದು ಭಾರತೀಯ ಜನತಾ ಪಾರ್ಟಿದ ನೇತಾರರಾದಿತ್ತದು ಭಾರತೀಯ ಜನತಾ ಪಾರ್ಟಿ ಒಂಜಿ ಪಂಚಾಯತ್ ಸದಸ್ಯ ಹಿಡಿದು ಐದಕ್ಕ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಈ ಭಾಗಡು ಒಂಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ದಾದ ಮಾತ ಕೆಲಸ ಕಾರ್ಯ ಸಮಾಜ ಮಲ್ಪೋಲಿಂದ ತೆರಿಪಾದು ಕೊರ್ದು ಅವೇತು ಜನಗಳಿಗೆ ಜನಸೇವೆ ಪಂಡ ಇಂಚಾಂದು ತೊಜಿಪಾದು ಕೊರ್ದು ಕೋಟ್ಯಾಂತರ ರೂಪಾಯಿ ಅನುದಾನನು ಈ ಕುರುನಾಡು ಜಿಲ್ಲಾ ಪಂಚಾಯತಿ ಕಂತದೆ ಅಭಿವೃದ್ಧಿದ ನೇತಾರೆಂದು ಮಲ್ಪಾದು ಕೊರ್ನಾರು ಆಯ್ತ ಒಟ್ಟಿಗೆ ನಮ್ಮ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ದ ನಿರ್ದೇಶಕರಾದಿಪ್ಪನ ಪೊರ್ತುಡು ಆಯ್ತ ಜವಾಬ್ದಾರಿನ ವಹಿಸೊಂದು ಈ ಭಾಗಗೂ ಒಂಜಿ ಏತೋ ಶಾಲೆಗೆ ಅಂಚನೆ ವಿದ್ಯಾಸಂಸ್ಥೆಗೆ ಆ ಒಂಜಿ ಸಂಸ್ಥೆಗಳ ಅನುದಾನ ಒದಗಾದು ಕೊರ್ದು ಸಮಾಜಡು ಮಸ್ತ್ ಸಾಮಾಜಿಕ ಕಳಕಳಿದ ಕೆಲಸ ಕಾರ್ಯ ಮಲ್ತನಾರು ನಮ್ಮ ಸಂತೋಷಣ್ಣೆ ನಂಗೆ ತೆರಿದಿಪ್ಪು ದಾನ ಧರ್ಮ ಮಲ್ಪನಾಕಲು ಮಸ್ತ್ ಜನ ಉಳ್ಳೇರು ಬೇತೆ ಬೇತೆ ರೀತಿಡು ದಾನ ಧರ್ಮ ಮಲ್ಪೇರು ಆಂಡ ಮಿರ್ರಂಚಿನ ಮಲ್ಲ ಮನಸ್ಸುದಾರು ಭಾರಿ ಕಮ್ಮಿ ಈ ಭಾಗಡು ಏರೇ ಒಂಜಿ ಕಷ್ಟ ಕಾರ್ಯ ನಡೀತಿನ ಅಕ್ಲಿಗೆ ಪೋದು ಸಹಾಯ ಹಸ್ತ ಕೊರ್ಪಣದೊಟ್ಟಿಗೆ ನಮ್ಮ ಕೈತಲ್ದ ನಮ್ಮ ಎಂಚ ಎಡ್ಡೆ ಇಲ್ಲಲು ಕುಲ್ಲುದುಲನ ಅಂಚನೆ ನಮ್ಮ ನೆರೆಕರೆದಕ್ಲು ಕಷ್ಟೊಡಿತನಕ್ಲು ಎಡ್ಡೆ ಇಲ್ಲಡು ಕುಲ್ಲುದು ಅಲ್ಪೊಂಜಿ ಅಕ್ಲು ಜೀವನ ಮಲ್ಪಡು ಮಲ್ಪನ ಇಚ್ಛಾಶಕ್ತಿ ಮಿತ್ತು ನೆಕ್ ದುಂಬು ಐನ್ ಇಲ್ಲಿನ ನಿರ್ಮಾಣ ಮಲ್ತದ ಒಂದು ಆಜನೆ ಇಲ್ಲು ನಿರ್ಮಾಣ ಮಲ್ತಂದುಲ್ಲೇರು ಸಂತೋಷಣ್ಣೆ ದಾನೆ ಪಂಡ ಐನ್ ಇಲ್ಲು ನಿರ್ಮಾಣ ಮಲ್ತುಕೋರ್ನಕ್ಲೆಲ್ಲ ಅಕ್ಲು ಭಾರಿ ಕಷ್ಟೊಡಿತನಕ್ಲು ಇಲ್ಲು ಕಟ್ಟರೆ ಕಷ್ಟ ಕಾರ್ಪಣೆ ಉಂಡು ಪನ್ನಾಗ ಸಂತೋಷಣ್ಣ ಪನ್ನಾಗ ನಿಕ್ಲು ದಾಲ ಮಲ್ಪೊಡ್ಚಿ ನಿಕ್ಲೆ ಪೂರ್ಣ ಪ್ರಮಾಣದ ಸಾಕಾರ ಕೊರ್ದೇನು ಇಲ್ಲು ಕಟ್ಟಾದು ಕೊರ್ಪೆ ಅಂದು ಅಕ್ಲೆ ಭರವಸೆನ ಕೊರ್ದು ಕೇವಲ ಕೆಲವತ್ತೇ ವರ್ಷಡು ಐನ್ ಇಲ್ಲಿನ ಭಾರಿ ಸ್ವಚ್ಛದವಾಯಿನ ಪೊರ್ಲಾಯಿನ ಇಲ್ಲನ್ನು ಕಟ್ಟದು ಕೊಡ್ತೇರಿ ಇಂದು ಆಜನೆ ಇಲ್ಲಿ ನಮ್ಮ ಕೈತಲ್ದ ರುಕ್ಮಯ ಮೂಲ್ಯರು ಬೊಕ್ಕ ಶ್ರೀಮತಿ ವಿಜಯಕ್ಕ ಮೆಕ್ಲಿಗೆ ಅಕ್ಲಿಗೆ ದೇವರದ ಇಟ್ಟು ಜೋಕುಲು ಇಜ್ಜಿ ಬಂಡ ಚಿಂತೆ ಇಜ್ಜಿ ದಾಯ ಬಂಡ ಸಂತೋಷನ್ನೇ ಅಕ್ಲನ ಮಗಲೇಕ ಎಣ್ಣಿದು ಆ ಈರು ದಾಲ ಬೇಜಾರು ಮಲ್ಪೊಡ್ಚಿ ನಿಕ್ಲನ ಹಿರಿಯ ಮಗೆ ಅದು ಯಾನುಲ್ಲೆ ನಿಕ್ಲಿಗೆ ಎಂಚಿನ ಆಂಡಲ ಯಾನುಲ್ಲೆ ಅಂದು ಅಕ್ಲೆ ಭರವಸೆನ ಕೊರ್ದು ಆ ಒಂಜಿ ಇಲ್ಲಿ ಬಂಡ ಕಾಟಾಚಾರಗೂ ಇಲ್ಲತ್ತು ನಮ್ಮ ಹಿಂದೂ ಸಂಸ್ಕೃತಿಯ ಪ್ರಕಾರ ಆ ರೀತಿ ನಮ್ಮ ಒಂಜಿ ಇಲ್ಲಿ ನಿರ್ಮಾಣ ಮಲ್ಪೋಡ ಆ ಪೊರ್ತುಗ ಅಂಚನೆ ಎಡ್ಡೆದ ಪೊರ್ತು ಏಲೆಗಳಿಗೇನು ತೋದು ಐಕೆ ಕೆಸರು ಕಲ್ಲನ್ನು ಪಾಡ್ದು ಭಾರಿ ಸ್ವಚ್ಛಂದವಾಯಿನ ಪೊರ್ಲಾಯನ ಒಂಜಿ ಇಲ್ಲನ್ನು ಕಟ್ಟದು ಅಕ್ಲೆ ಬೋಡಪ್ಪನ ಅಂಚಿನ ಒಂಜಿ ಅಡಿಗೆದ ಕೋಣೆ ಆದಿಪ್ಪು ಒಂಜಿ ಬೆಡ್ರೂಮ್ ಆದಿಪ್ಪು ಒಂಜಿ ಹಾಲ್ ಅಂಚನೆ ಭಾರಿ ಪೊರ್ಲುದ ಶೌಚಾಲಯದ ವ್ಯವಸ್ಥೆ ಎಲ್ಲ ಮಲ್ತುಕೊರ್ದು ಆ ಒಂಜಿ ಇಲ್ಲಿಗೆ ನಮ್ಮ ದೇಶದ ಧೀಮಂತ ಪ್ರಧಾನಿ ನರೇಂದ್ರ ಮೋದಿ ನಮೋ ಕುಟೀರ ಅನ್ನು ಪುದರ್ದಿದು ಈತು ಸಮಾಜಗೂ ಸಮರ್ಪಣೆ ಮಲ್ಪಂದ ಸಂತೋಷನ್ನೇ ಮಸ್ತ್ ಸಮಾಜದ ಕೆಲಸ ಕಾರ್ಯ ಮಲ್ತೊಂದುಲೇರು ಆರು ಕೆಲಸ ಕಾರ್ಯ ಮಾಡಿ ದಾಲ ಮಲ್ಪೇರ ಸಾಧ್ಯ ಇಜ್ಜಿ ಆಂಡ ಆರು ಮಲ್ಪಂಚಿನ ಕೆಲಸ ಕಾರ್ಯಗೂ ನಮ್ಮಲ್ಲ ಬೆರಿಯಪ್ಪ ಆರ್ನೊಟ್ಟಿಗೆ ಇತ್ತದು ಅದಕ್ಕೆ ಸಹಕಾರನ ಕೊರ್ದು ನಮ್ಮ ದೇವರಡ ಈತಿ ನಟ್ಟಗ ಈ ಭಾಗದ ನನೇತೋ ಕಷ್ಟ ಕಾರ್ಪಣೆ ಹಿಡಿತನಗಳಿಗೆ ಇಂಚಿನ ಇಲ್ಲ ಆದಿಪ್ಪು ಅಕ್ಲ ಆರೋಗ್ಯಕ್ಕೂ ಸಮಸ್ಯೆಗೆ ಆದಿಪ್ಪು ಇಂಚಿನ ಮಾತ ಕಷ್ಟ ಕಾರ್ಪಣೆಗೂ ಸ್ಪಂದನೆ ಕೊರ್ಪನ ಆರೋಗ್ಯ ಎಲ್ಲ ಅಂಚನೆ ಸಂಪತ್ತಲ್ಲ ಸಂತೋಷನ ಕೊರಡಂದು ಆ ಕ್ಷೇತ್ರದ ಆರಾಧ್ಯ ದೇವರನ್ನ ಕುರುನಾಡು ಸೋಮನಾಥೇಶ್ವರ ದೇವರಡ ಪ್ರಾರ್ಥನೆ ಮಲ್ತಂದು ಇನ್ನಿತ ಒಂದು ಎಲ್ಲಿಯ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದಿಲ್ಲ ಇನ್ನಿತ ನಮ್ಮ ವೇದಿಕೆಗೆ ಉಪಸ್ಥಿತಲೇರು ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ ಶಿವಗಿರಿ ಮಠ ಮಡ್ಯಾರ್ ಪರಮ ಪೂಜ್ಯ ಸ್ವಾಮೀಜಿಲು ಏತೆ ಕೆಲಸ ಕಾರ್ಯಕ್ರಮದ ಒತ್ತಡ ಇತ್ತನಲ್ಲ ಸಂತೋಷನ ಮಿತ್ತು ಅಭಿಮಾನದಿದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಉಪಸ್ಥಿತಿ ಇಪ್ಪೋಡು ಅಂಚನೆ ಸಮಾಜಗೂ ನಮ್ಮದು ಮಾರ್ಗದರ್ಶನ ಕೊಡು ಬಂದು ಪರಮ ಪೂಜ್ಯ ಸ್ವಾಮೀಜಿಲಿನ ಕಾರ್ಯಕ್ರಮ ಉಪಸ್ಥಿತಲೇರು ಮೇರೆಗೆ ಮಾತ ಭಕ್ತರ ಪರವಾದ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಸಂತೋಷನೆಲ್ಲ ಶ್ರೀಮತಿ ವೀಣಾಕಲ ಬತ್ತದು ಅವರಿಗೆ ಫಲತಾಂಬೂಲನ್ನು ಕೊರದು ಆತ್ಮೀಯವಾದ ಈ ವೇದಿಕೆ ಗೌರವಪೂರ್ವಕವಾದ ಸ್ವಾಗತ ಕೋರೊಂದು ವಿನಂತಿ ಮಾಡ್ತಂದಿಲ್ಲ
ಪರಮ ಪೂಜ್ಯ ಸ್ವಾಮೀಜಿಗಳಿಗೆ ಶಾಲನ್ನು ಪಡೆದು ಸಂತೋಷನ್ನೇ ತುಳಸಿ ಮಾಲೆಯನ್ನು ಕೊರೆದು ಅವರಿಗೆ ಹಣ್ಣು ಹಂಪಲನ್ನು ಕೊರೆದು ಈ ಸಭಾ ವೇದಿಕೆಗೆ ಪರಮ ಪೂಜ್ಯ ಸ್ವಾಮೀಜಿಗಳನ್ನು ಗೌರವಪೂರ್ವಕವಾಗಿ ಸ್ವಾಗತ ಮಾಡಿದ್ದಾರೆ. ಪರಮ ಪೂಜ್ಯ ಸ್ವಾಮೀಜಿಲಿನ ಆಶೀರ್ವಾದ ಪಡೆಯೊಂದು ಆತ್ಮೀಯ ಭಗವಂತ ಭಕ್ತರೇ, ಪುತ್ತೂರು ವಿವೇಕಾನಂದ ವಿದ್ಯಾವರ್ತಕ ಸಂಸ್ಥೆದ ಗುರುಕಾರರಾದ ಕಲ್ಲಡ್ಕದ ಶ್ರೀರಾಮ ವಿದ್ಯಾಸಂಸ್ಥೆಯನ್ನು ಕಟ್ಟದು ಅವೇತು ಜೋಕ್ಲಿಗೆ ವಿದ್ಯಾದಾನ ಮಲ್ತದು ಸಮಾಜಡು ನಮ್ಮ ಹಿಂದೂ ಧರ್ಮಡು ಎಂಚ ಬದುಕೊಡೊಂದು ನಂಗೆ ಬರ್ತದೆ ಮಾತ ಮಾರ್ಗದರ್ಶನ ಮಲ್ತದು ಓಲೋಲು ಎಡ್ಡೆ ಕೆಲಸ ಹಾಕೊಂಡ ಅಲ್ಪ ಬರ್ತದೆ ನಂಗೆ ಬೆರಿ ತಟ್ಟದು ನಂಗೆ ಸಮಾಜಡು ಎಡ್ಡೆ ರೀತಿ ನಡಪಲೇಕ ಮಲ್ತುಕೊರ್ದು ಆಯ್ತಾ ಒಟ್ಟಿಗೆ ನಮ್ಮ ತಪ್ಪು ನಗ ವಂಚತ್ತು ಇಂಚ ಪೋಲಿ ನಂಗೆ ಮಾರ್ಗದರ್ಶನ ಮಲ್ತದು ಸಮಾಜಗೂ ಏತು ಮಾತ ಮಾರ್ಗದರ್ಶನ ಮಲ್ಪುಲಿನ ತೆರಿಪಾದ್ಕೊರ್ನಾರು ಹಿರಿಯರು ನಮ್ಮ ಮಾತ ಮಾರ್ಗದರ್ಶಕರು ಶ್ರೀಯುತ ಸಂತೋಷ ನಗ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅವರಿಗೆ ಬರಿ ಬಿಟ್ಟುದು ಎಡ್ಡೆ ಸಾಧಿನ ನಡಪೆರೆ ಸಾಕಾರ ಮಲ್ತ್ಕೊರ್ನ ಹಿರಿಯರನ ಶ್ರೀಯುತ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು ಈ ನಮ್ಮ ವೇದಿಕೆಗೆ ಉಪಸ್ಥಿತರಿರು ಮೇರೆಗೆ ಮಾತ ಭಕ್ತ ಬಾಂಧ್ಯ ನಮ್ಮ ಮಾತ ಬಂಧುಲಿನ ಪರವಾದ ಅರಿನ ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ ಕೋರನಲೆ ಹಿರಿಯರನ ಪ್ರಭಾಕರ್ ಭಟ್ರಿಗೆ ನಮ್ಮ ಸಂತೋಷಣ್ಣೆ ಶಾಲ್ ಪಾಡ್ದು ಹರೇನು ಗೌರವಿಸೋಡು ವಿನಂತಿ ಮಾಡ್ತಂದಿಲ್ಲ. ವೇದಿಕೆ ಕುಡರಿಲ್ಲೇರು ಹಿರಿಯರು ಕಣಂದೂರು ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಾದ ಕಣಂದೂರು ಕ್ಷೇತ್ರಡು ಆ ದೈವಲಿನ ಸೇವೆದೊಟ್ಟಿಗೆ ಕರಿನ ಕೆಲವಾತು ವರ್ಷದಿಂಜಿ ಆ ಭಾಗದ ನೆತ್ತ ಜೀರ್ಣೋದ್ಧಾರದ ಜವಾಬ್ದಾರಿನ ವಹಿಸಂದು ಅವೇತೋ ಎಡ್ಡೆ ಕೆಲಸ ಮಲ್ದನಾರು ಐತೆ ಒಟ್ಟಿಗೆ ಈ ವರ್ಷ ಬರಿ ಮಲ್ಲ ಒಂಜಿ ಜವಾಬ್ದಾರಿ ಕಣಂದೂರು ಕ್ಷೇತ್ರದ ಜೀರ್ಣೋದ್ಧಾರ ಕೆಲಸದ ಜವಾಬ್ದಾರಿನ ವಹಿಸಂದು ಅಲ್ಪದಲ್ಲ ಜೀರ್ಣೋದ್ಧಾರ ಅಧ್ಯಕ್ಷರು ಸಂತೋಷನೇ ಆದುಲ್ಲೇರು ಅರೆಗೆ ಮಾರ್ಗದರ್ಶನ ಮಲ್ತದು ಈ ಭಾಗಡು ಒವೇ ಒಂಜಿ ಕಾರ್ಯಕ್ರಮ ಹಾಪಣಲ್ಲ ಐದು ಬತ್ತದ ನಂಗೆ ಮಾರ್ಗದರ್ಶನದೊಟ್ಟಿಗೆ ಸಮಾಜಡು ಎಡ್ಡೆ ಕೆಲಸಗೂ ಬಿರಿತಟ್ಟು ನಡಪಾದ ಕೊರ್ಪನ ಹಿರಿಯರನ ಮಾರ್ಗದರ್ಶನ ಶ್ರೀಯುತ ಶ್ರೀ ದೇವಿ ಪ್ರಸಾದ್ ಪಯ್ಯತ್ತಾಯ ಮೇರೆ ವೇದಿಕೆ ಉಪಸ್ಥಿತರು ಮೇರಿನ ಮಾತ ಭಕ್ತ ಬಾಂಧವರ ಪರವಾದ ಅಂಚನೆ ಮಾತು ಬಂಧುಗಳ ಪರವಾದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರೊಂದಲೆ ಸಂತೋಷನ್ನೇ ಯಾರಿಗೆ ಶಾಲ್ ಪಾಡ್ದು ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೋಣ ವಿನಂತಿ ಬಂದಲೆ. ಆತ್ಮೀಯರೇ ಕುಡೂರಿ ಹಿರಿಯರಲ್ಲದುಲ್ಲೇರು ನಮ್ಮ ಸಂತೋಷನ್ನ ಹಿರಿಯರು ನಾರ್ಯ ಗೊತ್ತದ ಗಡಿ ಪ್ರಧಾನಿರು ನಾರೆ ಗೊತ್ತದ ಇಲ್ಲನು ಪುನರ್ ನಿರ್ಮಾಣ ಮಲ್ಪನಂಚಿನ ಜವಾಬ್ದಾರಿ ವಹಿಸೊಂದು ಕೋಟ್ಯಾಂತರ ರೂಪಾಯಿ ಕಾಸಿನ ವ್ಯಯ ಮಲ್ತದು ಆ ಕುಟುಂಬದ ಮಾತ ಒಟ್ಟು ಸೇರಿಸದು ಆಯ್ತು ಜವಾಬ್ದಾರಿನ ವಹಿಸೊಂದು ಕಣಂದೂರು ಕ್ಷೇತ್ರ ಆದಿಪ್ಪು ನಾರ್ಯ ಗೊತ್ತದ ಇಲ್ಲಾದಿಪ್ಪು ಈ ಮೇರಿನ ಆಡಳಿತವಾದಿ ಬಾರಿ ಪೊರ್ಲುಡು ದುಂಬುದ ವೈಭವಗೂ ಬರಡು ಪಣದು ಪ್ರಯತ್ನ ಮಲ್ತದು ಮಾತ ನಾರ್ಯ ಗೊತ್ತ ಕುಟುಂಬ ಸೇರಿನ ಅಂಚನೆ ಕಣಂದೂರು ಕ್ಷೇತ್ರದ ಬೈಲ್ದ ಮಾತ ಭಕ್ತ ಬಾಂಧವರ ಒಟ್ಟು ಸೇರಿಸದು ಸಮಾಜ ಸೇವೆ ಮಲ್ತದ್ದು ಇಪ್ಪನ ಪದ್ಮನಾಭರಯ್ಯನೆ ಮಂಜು ಮಂಡಳಿ ವೇದಿಕೆಳ್ಳೇರು ಮಾತ ಭಕ್ತ ಬಾಂಧವರ ಪರವಾದ ಅರಿನ ವೇದಿಕೆಗೆ ಸ್ವಾಗತ ಕೋರೊಂದಲೆ. ಅಂಚನೆ ಆತ್ಮೀಯರೇ ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ಅಮ್ಮೆಂಬಲ ಸೇವಾ ಸಹಕಾರಿ ಸೊಸೈಟಿದ ಪ್ರಬಂಧಕರಾದ ಸೇವೆ ಸಲ್ಲಿಸದು ಈ ಭಾಗದ ಮಾತ ಕಾರ್ಯಕ್ರಮಗಳಿಗೆ ಸಹಕಾರ ಕೋರ್ದು ಸಂತೋಷನ ಮಾರ್ಗದರ್ಶಕರ ಹಿರಿಯರು ನಾಗರಾಜ್ ಭಟ್ರು ವೇದಿಕೆಳ್ಳೇರು ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದರನ್ನು ವೇದಿಕೆ ಸ್ವಾಗತ ಕೋರೊಂದಲೆ. ಆತ್ಮೀಯರೇ ಇನ್ನಿತ ನಮ್ಮ ಕಾರ್ಯಕ್ರಮಗಳು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದರು ಜನನಾಯಕರು ಸಮಾಜಡು ಅವೇತು ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ಪನ ಸಾಕಾರ ಮಲ್ಪನ ಶ್ರೀಯುತ ಬ್ರಿಜೇಶ್ ಚೌಟ್ರು ವೇದಿಕೆಗೆ ಬರೋದು ಮಾತ ಭಕ್ತ ಬಾಂಧವರ ಪರವಾದ ಆತ್ಮೀಯವಾದರೇನು ವೇದಿಕೆಗೆ ಸ್ವಾಗತ ಕೋರೊಂದಲ್ಲ. ಆತ್ಮೀಯರೇ ನಮ್ಮ ದಕ್ಷಿಣ ಕನ್ನಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದರಾದ ಅಂಚನೆ ದೇಶ ಸೇವೆ ಮಲ್ತದು ಭಾರತ ದೇಶದ ಸೇನಾನಿಡು ಸೇವೆ ಮಲ್ತದು ಒಂಜಿ ಸಂಸದರಾದ ಎಂಚಿನ ಸೇವೆ ಮಲ್ಪಲ್ ನಂಗೆ ತೊಜ್ಪಾದ ಕೊರ್ಮ ಪ್ರಕಾರ ನಿತ್ಯ ನಿರಂತರ ಸಮಾಜ ಸೇವೆ ಪಾಲ್ಪಡೆದು ಸಮಾಜದ ಈ ವರ್ಷದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಕೋಟ್ಯಾಂತರ ರೂಪಾಯಿ ಅನುದಾನ ಕಂತದು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಭಿವೃದ್ಧಿಗೆ ರೋಕಾರದೊಟ್ಟಿಗೆ ಸಮಾಜಗೂ ದಾದ ಸೇವೆ ಮಲ್ಪಲ್ ತೊಜ್ಪಾದ ಕೊರ್ದು ನಮ್ಮ ದೇಶದ ಪರವಾದ ನಮ್ಮ ಅಮೆರಿಕ ದೇಶ ಮುಟ್ಟಬಹುದು ನಮ್ಮ ದೇಶದ ಒಗ್ಗಟ್ಟನ್ನು ತೊಜ್ಪಾಯರೆ ಸೇವೆ ಮಲ್ತನಾರು ಐಟು ನಮ್ಮ ದಕ್ಷಿಣ ಕನ್ನಡದ ಹೆಮ್ಮೆದ ಸಂಸದ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ನಮ್ಮ ಕಾರ್ಯಕ್ರಮ ಉಪಸ್ಥಿತುಲ್ಲೇರು ಮೇರಿನ ಮಾತ ಬಂಧುಲಿನ ಪರವಾದ ಆತ್ಮೀಯ ಸ್ವಾಗತ ಕೋರೊಂದಲೆ ಸಂತೋಷನ ಮೇರೆಗೆ ಶಾಲ್ ಪಾಡ್ದು ಆತ್ಮೀಯವಾದಿ ವೇದಿಕೆಗೂ ಸ್ವಾಗತ ಕೋರೋದು ವಿನಂತಿ ಬಂದದಲ್ಲ. ವೈದ್ಯನಾರಾಯಣ ಹರಿಯಿಂದ ಡಾಕ್ಟರ್ ನಕ್ಲು ಒಂಜಿ ಸಮಾಜಗೂ ಎಂಚಿನ ಸೇವೆ ಮಲ್ಪಲಿಂದ ಧ್ವಜಪಾತ್ಕೊರ್ನಾರು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಮೇರು ಸಮಾಜಡು ಅವೇತು ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತದು ಈ ಭಾಗದ ಮಹತ್ವ ಕಾರ್ಯಕ್ರಮದಲ್ಲಿ ಪಾಲ್ಪಡೆದು ಸಂತೋಷ ನಗು ಮಾರ್ಗದರ್ಶಕರಾದ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ವೇದಿಕೆಳ್ಳೇರು ಮೇರೆ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಕೋರೊಂದಲ್ಲ. ಮೇರೆಗೆ ಸಂತೋಷನೇ ಶಾಲ್ ಪಾಡ್ದು ಆತ್ಮೀಯದಾರಿನ ವೇದಿಕೆ ಸ್ವಾಗತ ಕೋರಡು ವಿನಂತಿ ಮಲ್ತಂದು ಅಂಚನೆ ನಮ್ಮ ಮಾತ ಹಿರಿಯರು ಸಂತೋಷನನ್ನ ರಾಜಕೀಯ ಗುರುಕುಲು ಒಂಜಿ ಪಂಚಾಯತ್ ಸದಸ್ಯರಾದ ಪಜೀರ್ ಗ್ರಾಮದ ಇಲ್ಲಿ ತಿರುಗಿದು
ಸರ್ಕಾರದ ದಾದದ ಅನುದಾನ ಸಮಾಜಗೂ ತಿಕ್ಕೊಡೊಂದು ಐನು ತಿಕ್ಕುನೇನು ಜನಸಾಮಾನ್ಯರಿಗೆ ತಿಕ್ಕಾದು ಕೊರದು ಅಂಚನೆ ತಾಲೂಕು ಪಂಚಾಯತ್ ಸದಸ್ಯರಾದ ಆ ಭಾಗದ ಮಹತ ಕಾರ್ಯಕ್ರಮಗಳ ಮಲ್ಲ ಮಟ್ಟದ ಸಹಕಾರ ಕೊರತನದೊಟ್ಟಿಗೆ ಸಮಾಜಗೂ ಮಾದರಿಯಾದ ಬದುಕದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶೇಷ ಪಟೇಲರ ವೇದಿಕೆಯಲ್ಲಿ ಮೇರೆಗೆ ಸಂತೋಷನೇ ಶಾಲ್ ಪಡೆದು ಗೌರವಿಸುವುದು ವಿನಂತಿ ಬಂದದಲ್ಲ ಇನ್ನ ಸಿಟ್ಟಿನ ದೂದು ಕಲ್ಪೋಡು ದಾದ ಬಂಡ ಸ್ವಚ್ಛತೆ ತಣ್ಣಂಗೆ ಮಾತ್ರ ಸಮಾಜಗಳು ಬದುಕಲು ಸಾಧ್ಯ ಸ್ವಚ್ಛತೆ ಎಂಚ ಮಲ್ಪೋಲಿಂದು ಈ ಭಾಗದ ಜನಶಿಕ್ಷಣ ಟ್ರಸ್ಟ್ದ ಜವಾಬ್ದಾರಿಯನ್ನು ವಹಿಸೊಂದು ಈ ಭಾಗದ ಮಹತ ಸಾಮಾಜಿಕ ಕಳಕಳಿದ ಸೇವೆ ಮಲ್ತೊಂದು ಪುನಃ ಹಿರಿಯರೇನ ಶಿವತ ಶೀನಶೆಟ್ಟರ ವೇದಿಕೆಯಲ್ಲಿ ಮೇರೆ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರುಂದಲೆ ಅಂಚನೆ ಕುರ್ನಾಡದ ನಮ್ಮ ಪಂಚಾಯತಿದ ಅಧ್ಯಕ್ಷರಾದಿತ್ತದೆ ಕುರ್ನಾಡು ಗ್ರಾಮದ ಸರ್ವತೋಮುಖ ಅಭಿವೃದ್ಧಿಗೆ ಸಹಕಾರ ಮಾಡ್ತದೆ ನಮ್ಮ ಕುರ್ನಾಡು ದೇವಸ್ಥಾನದ ಬಾರಿ ಪೊರ್ಲದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಜವಾಬ್ದಾರಿ ನಿರ್ವಹಿಸಲು ಮಲ್ಪಾತ್ ಕೊರದು ಈ ಭಾಗದ ಜನನಾಯಕರಾದ ನಂಗೆ ಮಾತ ಮಾರ್ಗದರ್ಶಕರಾಯನ ಶಿವದ ಕುರ್ನಾಡು ಗೊತ್ತು ಗಣೇಶ್ ನಾಯಕರ ವೇದಿಕೆಯಲ್ಲಿ ಮೇರೆ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ವೇದಿಕೆಯನ್ನು ಸ್ವಾಗತ ಕೋರುವುದಿಲ್ಲ ಅಂಚನೆ ಕುಲಾಲ ಸಂಘದ ಗುರುಕಾರರಾದಿತ್ತದೆ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತಂದು ಹಿರಿಯರನ ಶಿವತ ಪುಂಡರೀಕಾಕ್ಷ ಬೇರೆ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರುವುದಿಲ್ಲ ಅಂಚನೆ ಹಿರಿಯರು ಬಲೆತೋಡದ ಬಾರಿ ಮಲ್ಲ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತದ್ದು ಸಮಾಜಗಳು ನಂಗೆ ಮಾರ್ಗದರ್ಶನ ಮತ್ತು ಇಪ್ಪನ ನಾರಾಯಣ ಶೆಟ್ಟರ್ ವೇದಿಕೆಯಲ್ಲಿ ಮೇರಿನ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರುವುದಿಲ್ಲ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ನೇತಾರ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತಂದು ಭಾರತೀಯ ಜನತಾ ಪಾರ್ಟಿ ಮಾತ ಈ ಭಾಗದ ನಾಯಕಿಯರನ್ನು ಒಟ್ಟು ಸೇರಿಸೋನೊಟ್ಟಿಗೆ ಕಾರ್ಯಕರ್ತರನ್ನು ಒಟ್ಟು ಸೇರಿಸೋದು ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತಂದು ಇಪ್ಪನಂಚಿನ ರವಿಶಂಕರ ಸೋಮೇಶ್ವರ ಮೇರಿನ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರುವುದಿಲ್ಲ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಪಂಡ ಕಾರ್ಯಕ್ರಮದ ನೇತಾರರು ಈ ಕಾರ್ಯಕ್ರಮವನ್ನು ಅಚ್ಚುಕಟ್ಟಾದ ನಿರ್ವಹಣೆ ಮಾಡ್ತದೆ ಸಮಾಜಗೂ ಸಮರ್ಪಣೆ ಮಾಡ್ತಂದು ಇಪ್ಪನ ಸಂತೋಷಣ್ಣೆ ಮೇರೆ ನಮ್ಮ ಸಮಾಜಡು ದಾದ ಮಾತ ಕೆಲಸ ಕಾರ್ಯ ಎಂಚ ಮಲ್ಪಲಿಂದ ಸ್ವಚ್ಛಪಾದ ಕೊರನಾರು ಮೇರೆ ಪ್ರಾಸ್ತಾವಿಕದ ರಡ್ಡು ಪಾತ್ರ ಬುಕ್ಕ ದೀಪ ಪ್ರಜ್ವಲನೆ ಮಾಡ್ತದೆ ಅಂಚದೆ ಹಿರಿಯರ ನಮ್ಮ ಪರಮ ಪೂಜ್ಯ ಸ್ವಾಮೀಜಿಲಿ ಅಂಚನೆ ಹಿರಿಯರ ಮಾತ ವೇದಿಕೆ ತನ್ನ ಗಣ್ಯರು ದೀಪ ಪ್ರಜ್ವಲನೆ ಮಲ್ಪನ ಮುಖಾಂತರ ಇನ್ನಿತ ಕಾರ್ಯಕ್ರಮ ಉದಿಪನ ಮಲ್ಪಡೋದು ವಿನಂತಿ ಮಾಡ್ತಂದಲ್ಲ
ಸಂಸದರ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ಲ ಅಂಚನೆ ಪರಮ ಪೂಜ್ಯ ಸ್ವಾಮೀಜಿನ ಉಪಸ್ಥಿತಿ ಇದೆ. ನಮ್ಮ ಶ್ರೀಮತಿ ವಿಜಯಕ್ಕಗೆ ಈ ಇಲ್ಲಿನ ಮುಡಿದು ಕೊರೊಂದುಲ್ಲೇರೆ ದೇವರನ್ನ ಅನುಗ್ರಹ ಹೊಟ್ಟು ಪರಮ ಪೂಜ್ಯ ಸ್ವಾಮೀಜಿನ ಒಂಜಿ ಆಶೀರ್ವಾದಗಳು ಈ ಇಲ್ಲಿಡು ನನಾತ್ ವರ್ಷ ಕಾಲ ಮುಟ್ಟ ಈ ಭಾಗದ ಮಾತ बोलो भारत माता के बोलो भारत माता के बोलो भारत माता के ನಮ್ಮ ಕ್ಷೇತ್ರದ ಕ್ಯಾಪ್ಟನ್ ಸಮಾಜಮುಖಿಯಾದ ஒரு ರಾಜಕೀಯ ವ್ಯಕ್ತಿ ಎಂಚಿನ ಮಲ್ಪೂಡು ಪಂಪನೇನು ಆಲೋಚನೆ ಮಾಡ್ತದೆ. ഒരു MP ಆದ 1 ವರ್ಷ ಚಿಲ್ಲರೆ ಅಂಡಾತಿ 1 ವರ್ಷದ ಉಲಾಯಿ 2 ಸತಿ ವಿದೇಶಗೆ ಆರ್ಪೈನತ್ತು ಬರೀ ಕೆಲವು ಜನ ಆಸ್ಟ್ರೇಲಿಯಾಗೆ ಮಾತ್ರ ಹೋಯ್ರು ಅಂಚೆ ಹೋಯ್ನತ್ತು. ಸರ್ಕಾರ ಬೇರೆ ಆಯ್ಕೆ ಮಾಡ್ತದೆ ಈರೇ ಪೋಡು ಪಂಡದು ವಿಶ್ವಸಂಸ್ಥೆಡೆ ಪಾತೇರ್ ನಾಡೆ ಮುಟ್ಟ ಐಕೆ ದಾಯ್ಗನ್ ಪಂಪೆ ಉಂಡ ಅದು ಸುಲಭದ ಸಂಗತಿ ಆಗ್ತದೆ. ಸುಮಾರು 800 ಚಿಲ್ಲರೆ ಜನ MP ನಟ್ಲೇರು, ಅವು ಪಾರ್ಲಿಮೆಂಟಲ್ಲಿ ರಾಜ್ಯಸಭೆಯಲ್ಲಿ ಐಟ್ ಒಂಜಿ 10-30 ಜನ ಆಯ್ಕೆ ಮಾಡ್ತಿದ್ದಾರೆ. ಆಯ್ಕೆ ಅವು ನಮ್ಮ ಜಿಲ್ಲೆಗೆ ಬತ್ತನ ಬಾರಿ ಮಲ್ಲ ಹೆಮ್ಮೆದ ಸಂಗತಿ. ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಯರೇ ವೇದಿಕೆ ಮಿಟ್ಟು ಧಾರ್ಮಿಕ ಸಾಮಾಜಿಕ ಮುಖಂಡರು ಮಾತಾಡಲೇರೆ ಆಗಲೇ ಸಲ್ಮೆ ಸೌಂಡು ಬತ್ತನ ಆತ್ಮೀಯ ಅಪ್ಪನಕ್ಕಲೇ ಬಂದುಲೆ. ಒಂಜೊಂಜಿ ದೇಶಕ್ಕೆ ಒಂಜೊಂಜಿ ಚಿಂತನೆ ಉಂಡು ಅಂತ ಅನ್ಪೇರು. ಇತ್ತೆ ಅಮೇರಿಕಾ ದೆತ್ತು ತುಂಡ ಆಯ್ತು ಅಧ್ಯಕ್ಷೆ ಮರಳು ಪಾತಿರ್ವಿ ಇಂಚಿನ ಪಾತಿರಿಂದ ಆಗಲೇ ಗೊತ್ತಿಕ್ಕಿ ಒಟ್ಟು ದೇಶನೆಲ್ಲ ಉಲಾಯ್ಪಾಡ್ನಂಚಿನ ಒಂಜಿ ಕೆಲಸ ಮಾಡ್ತುಂಡು. ಇಲ್ಲಿ ಇಂಗ್ಲೆಂಡ್ ದಕ್ಕಲಿಗೆ ಬೇರೆ ಮಲ್ಪನ್ನೇ ಕೆಲಸ, ಚೀನಾ ದಕ್ಕಲಿಗೆ ಅಕ್ಲ ಸಾಮ್ರಾಜ್ಯ ವಿಸ್ತಾರ ಮಲ್ಪನ್ನೇ ಕೆಲಸ. ಅಂಚೆ ಭಾರತದ ವಿಷಯ ಎಂಚಿನ ಅಂದ್ಕೊಂಡು ವಿವೇಕಾನಂದರು ಪಂಡರು ಇಂತೀವಿ. ಭಾರತದ ಆತ್ಮ ಪಂಡ ಅವು ಧರ್ಮ ಪಂಡ ಎಂಚಿನ ಅಂತ ಪಂಡ ಅವು ತ್ಯಾಗಲ ಅವು ಸೇವೆಲ. ಸೇವೆ ಮಲ್ಪೊಡು ಅಂಡ ತ್ಯಾಗ ಮಲ್ಪಂದೆ ಸೇವೆ ಮಲ್ಪರ ಅಪಿಚಿ ಅಂಚಿನ ಒಂಜಿ ಸೇವೆದ ಕಾರ್ಯಕ್ರಮ. ತ್ಯಾಗ ಮಲ್ತದು ಸೇವೆ ಮಲ್ಪನಂಚಿನ ಕಾರ್ಯಕ್ರಮ. ಸಂತೋಷ್ ಶೆಟ್ಟರ ಬಗ್ಗೆ ಅಂತಲ್ಲ ಮುಲಿತ್ತಿನಕ್ಲಿಗೆ ಪನೋಡು ಇಜ್ಜಿ ಸೂಚನೆ ಇಂಕ್ ഒരു ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದವರಿ ಸ್ವಯಂ ಸೇವಕ ಆದ ರಾಜಕೀಯ ಕ್ಷೇತ್ರ ಇಡ್ಬೋದು ಬೇತೆ ಜವಾಬ್ದಾರಿಯನ್ನು ವಹಿಸ್ಕೊಂಡು ಆ ಜವಾಬ್ದಾರಿಯನ್ನು ಸರಿಯಾದ ನಿರ್ವಹಣೆ ಮಾಡ್ತದೆ. ಸಮಾಜದ ಕಾರ್ಯ ಮೂಲ ಎಂಚಿನುಂಡು ಮೂಲ ಮಾತೆರೆಗೆಲ್ಲ ಬೋರ್ಡ್ ಅಪ್ಪನೆ ಒಂಜಿ ಸೂರು ಪಂಡ ಒಂಜಿ ಇಲ್ಲು ಅವು ಭಾರಿ ಅಗತ್ಯವಾಯಿನ ಒಂಜಿ ಸಂಗತಿ. ಆಯ್ತಾ ಉಲಾಯಿ ಕುಲ್ಲು ನಂಡ ಅವು ಮನಸ್ಸು ಮಲ್ಪಲಿ, ಕಾಪಿ ಬರೋಲಿ, ಅವು ನಿದ್ರೆ ಮಲ್ಪಲಿ, ಅವು ವಿಶ್ರಾಂತಿ ದತ್ತೊನೊಲಿ, ಓದುನ ಜೋಕುಲಿ ತಂಡ ಓದೊಲಿ, ಐಕೊಂಜಿ ಇಲ್ಲು ಬೋಡು ಅವು ಭಾರಿ ಅಗತ್ಯದ ಸಂಗತಿ. ಅಂಚಿನ ಬಡವೇರಿನ ತೂದು ಇಲ್ಲಿ ಅಕ್ಲಿಗೆ ಕಟ್ಟೋನಿಯರ ಬಂಗಾಪುಣ್ಣು ಪಂಪನ ಜನಕ್ಲಿನ ಆಯ್ಕೆ ಮಲ್ಪನೆಲ್ಲ ಮಲ್ಲ ಕೆಲಸ. ಅಂಚೆ ಈ ಸತ್ಯ ಯಾರು ರುಕ್ಮೇರ್ಲ ಅವ್ರನ್ನ ಬಿಡಿದ್ದು ವಿಜಯಕ್ಕಲ್ಲ ಅಕ್ಲೇನ ಆಯ್ಕೆ ಮಲ್ತದ್ದು ಭಾರಿ ಸೋಕುದೊಂದು ಇಲ್ಲಿ ಕಟ್ಟಲು ಕೊಡ್ತೀರಿ. ಏರೇರಿ ಇಲ್ಲಿನ ತೂತು ಜರ ಇದು ಪೂಪು ನಡ್ದು ಮೊರ ಇಲ್ಲಿ ತೂಲೆ ಒಕ್ಕಡೆ ಒಂದು ಇಲ್ಲಿ ಕಟ್ಟಿದ ಕೊರಿಯ ಅಂತ ಪಂಪನ ಲೆಕ್ಕದಾಟ್ಟು ಇಂದ ದುಮ್ಮದಲ್ಲ ಐನು ಇಲ್ಲನ್ನು ಅವೇ ನಮ್ಮ ನಡಿ ಅವ್ರು ಕಟ್ಟಿದ್ದೀರಿ. ಆ ನಮ್ಮನೆ ಕಟ್ಟದು ಇಲ್ಲಿ ಇನಿ ಹಸ್ತಾಂತರ ಮಾಡ್ತೀರಿ. ಮಾತಾ ಹಿರಿಯ ನಕಲೆ ದುಡ್ಡು ಹಿಂದೂ ಸಮಾಜದ ಕೆಲಸವು ಉಂಟು. ಯಾನ ಸುಮಾರು ದಿಕ್ಕಟ್ಟು ಬಂತೆ ಪಂಚಾಯತ್ ಮೆಂಬರ್ನ ಕ್ಲಾಪೇರಿ, ಸೊಸೈಟಿದ ಮೆಂಬರ್ನ ಕ್ಲಾಪೇರಿ ನಿಖಿಲ ಇಂಜಿನ ಕೆಲಸ. ಸರ್ಕಾರದ ಬತ್ತಿನೇನು ಒಂದು ಜಾತ ಕೊರ್ಪನೆ ಅಥವಾ ಸೊಸೈಟಿಂದ ಸಾಲ ಕೊರ್ಪನೆ ಆತನ ಅದು ಹೆಚ್ಚು ಉಂಡ ಹೊರ ನಿಕ್ಲ ಗ್ರಾಮದ ಜನಕ್ಲಿ ನಿಕ್ಲಿನ ಆಯ್ಕೆ ಮಲ್ತಿರ್ನಾಂಡ ಆ ಊರುಡು ಏನಾಂಡ್ಲ ಒಂಜಿ ಇಲ್ಲಿ ಅವು ನನಲ ಮುಲಿತ ಇಲ್ಲೇ ಅಂದಾಂಡ అయిన ಊಡ್ದ ಇಲ್ಲಿ ಮಲ್ಪನೆಂಚ ಆ ಇಲ್ಲಡೆ ನನ್ನ ನೀರ್ದ ವ್ಯವಸ್ಥೆ ಇದ್ದಿ ನಾನು ನೀರ್ದ ವ್ಯವಸ್ಥೆ ಮಲ್ಪನೆಂಚ
ಐಕ್ ವಿದ್ಯುತ್ ಇಲೆಕ್ಟ್ರಿಸಿಟಿ ಬತ್ತಿಜಿನ ಇಲೆಕ್ಟ್ರಿಸಿಟಿ ಮಲ್ಪನ ವ್ಯವಸ್ಥೆ ಇಂಚ ಆ ಇಲ್ಲಲ್ಲಿತ್ತಿನ ಬಾಲೆ ಕಡಿಮೆ ಪಂಡ ಆಣಿ ಪಂಡ ಇತ್ತಗೆ SLC ಇತ್ತ PUC ಬೈದನು ಆ ಅವಲಿತ್ತಿನ ಒಂಜಿ ಆಣ ಮಗೆ ಅದಿಪ್ಪಡು ಪೊಣ್ಣು ಮಗಲ ಅದಿಪ್ಪಡು ಕಡಿಮೆ ಒಂಜಿ PUC ಓದುವೆರ ಅಂಚಿನ ಇಲ್ಲಿ ನಾಡ್ದು ಕೆಲಸ ಮಲ್ಪಡು ಪಂಚಾಯತ್ಗಳ ಕೆಲಸ ಸೊಸೈಟಿಗಳ ಕೆಲಸ ಅಂಚಿನ ಜನಸಾಮಾನ್ಯರ ಕೆಲಸ ಎಲ್ಲ ಅವು ಅದಕ್ಕೋಸ್ಕರ ನಮ್ಮ ಮಾತು ಇಲ್ಲ ನಮ್ಮ ಕಾರ್ಡ್ ಪೋಯರ್ಲೆ ಯಾರು ಅಥವಾ ಬೇರೆ ವ್ಯವಸ್ಥೆ ಎಲ್ಲ ಪೋಯರ್ಲೆ ಯಾರು ಆ ಕಡೆಯತ್ತ ಜನ ಇರಬೇಕು RSS ಅವರ ಹಿರಿಯ ಪ್ರಚಾರಕರೇ ಇದಕ್ಕೆ ಭಾರತೀಯ ಜನಸಂಘದ ಅಧ್ಯಕ್ಷರೇ ಪಂಡಿತ್ ದೀನ್ ದಯಾಳ್ ಉಪಾಧ್ಯಾಯ 6 ಫಂಡ್ ಹೊಂದಿದ್ದೇವೆ ದೇಶದ ಏಳಿಗೆ ಫಂಡ ಅಭಿವೃದ್ಧಿ ಫಂಡ ಅವು ಮಾರ್ಗ ಅಂಡು ಈತ ಕಲ್ಲಡ್ ಕಡಿತಲಕ ಫ್ಲೈಓವರ್ ಅಂಡು ಅವತ್ತು ಐ ಪಂಡಿಜರ 6 ಫಂಡೆ ಕಡೆಯತ್ತ ഒരു ವ್ಯಕ್ತಿ ಹಾಗೆ ಏನು ಬಣ್ಣ ವಿಷಯ ಉಂಡ ಆ ಸೌಲಭ್ಯಲ ಹಾಗೆ ತಿಕ್ಕುಂಡ ಅವು ನಮ್ಮ ಅಭಿವೃದ್ಧಿದ ಸಂಕೇತ ನಮ್ಮ ಓಲಾಂಡ್ಲ ಒಂಜಿ ಊರುಡು ಒಂಜಿ ಗ್ರಾಮಡು ಒಂಜಿ 2 ಜನ 4 ಜನ ಅಂಚಿದ್ದಂಡ ಆ ಊರು ಅಭಿವೃದ್ಧಿ ಆತ ಜಿನ್ಲಕ್ಕ ನಿಕ್ಲಿ ಏತೆ ಮಾರ್ಗ ಮಲ್ಪಲೆ ಏತೆ ಕರೆಂಟ್ ಕೊಡಲೆ ಅಂಡ ಆ ಅಂಚಿನ ವ್ಯಕ್ತಿಲಿ ಉಳ್ಳೇ ಇರುന്നാണ് ಪಂಡ ಅಕ್ಲಿಗೆ ಬೇನುಂಡು ಅಕ್ಲಿಗೆ ದುಃಖ ಉಂಡರಿ ಆ ಬೇನೇನು ದುಃಖನ ಶಮನ ಮಲ್ಪರ ಆಂಡ ಅಂಡ ಒರಿನ ಕಲ್ಲಕ್ಕ ಮಾತ ಮಟ್ಟ ಅನ್ಪಂಪು ಈ ಕಡಿಮೆ ಪಂಡ ಈ ಒಂಜಿ ಸ್ಥಿತಿಕಾಯನ ಕೊಂಡರೆ ತೀರುಂದಾಂಡ ಹಾಗೆ ನಮ್ಮ ಅಭಿವೃದ್ಧಿ ಆಗ್ತದೆ ಲೆಕ್ಕ ಅಂದ ಅದಕ್ಕೋಸ್ಕರ ಅಂತ್ಯೋದಯ ಯೋಜನೆ ಅಂದು ಪಂಪನೇನು ಪಂಡೊಂಡಿದ್ದೀರು ಅಂಚಿನ ಒಂಜಿ ಕಾರ್ಯ ಸಂತೋಷನ್ನೇ ದೀನ್ ದಯಾಳ್ ಉಪಾಧ್ಯಾಯರ ಬಗ್ಗೆ ಎಲ್ಲ ಓದುದು ತಿಳಿದು ಭಾಷಣ ಹೊಲ್ತಿನಾರು ಆರ ಮನಸ್ಸಿಗೆಲ್ಲ ತೋಜಂಡು 6 ಇಂಚಿನ ಪಂತೇರ ಐನ ನಡಪಾದು ಕೊರೋಡು ಅದಕ್ಕೋಸ್ಕರ ಐನಿಲ್ಲ ಅಂಚಿನ ಮಲ್ತು ಕೊಡ್ತೇವೆ ಒಂದು ಆಜನೆ ಇಲ್ಲ ಸುಮಾರು ಜನ ಫಂಡೇರು ನಾನೆಲ್ಲ 6 ಕಟ್ಟುದು ಹೊರಟು ನಿಖಿಲ ಕೆಲಸ ಇಂಚಿನ ನಿಕ್ಕೆ ಓಟ್ ಮಾಡುವ ಮಾರಾಯ ಏನು ಮಲ್ಪದು ಅತ್ತತ್ತು ಯಾನು ಬರ್ಮೇಲೆ ಪ್ರತಿಯೊರು ಇಲ್ಲಿ ಆದಿ ಕಡೆ ಆಲೋಚನೆ ಮಲ್ಪಡು ನಿಖಿಲ್ 4 ಜನ ಸೇರ್ಸಲ್ಲ ನಿನ್ನ ಕೈ ಒರಿಯಾಗ ಒಂಜಿ 7 ಲಕ್ಷ 10 ಲಕ್ಷ ಖರ್ಚು ಮಲ್ಪೇರೆ ತಿರುಗಿನ ಅಲ್ಲ ಯಾನು ವ್ಯವಸ್ಥೆ ಮಲ್ಪೆ ಅಂದು ಪಂಡದು ಮಾತೆಲ್ಲ ಆಲೋಚನೆ ಮಲ್ತೀನಿ ನಾಡ ಯಾನು ಬಂದ್ಬಿಟ್ಟು ಹಿಂದೂ ಸಮಾಜ ಅಂಚಿನ ಜನಕ್ಕೆ ತೊಂದರೆಗೆ ಬೇನೆಗೆ ಅವು ತೊಂದರೆ ಬೇನೆ ಉಂಡುಂದ ಊರುಡು ಪಂಡ ಆಯ್ತ ಪಾಪ ನಂಕಿಲ್ಲ ನಮ್ಮ ಎಡ್ಡ ಸಿಟ್ಟಿಟ್ಟಿಲ್ಲ ಬರಿತ ಅಂಚ ಇಜ್ಜೆ ಅದಕ್ಕೋಸ್ಕರ ಆ ಬರಿತ ಎಂಚಲ್ಲಿ ಎಂಚಿನಣ್ಣು ಒಂಜಿ ಉಪಕಾರ ಮಲ್ಪರ ಸಾಧ್ಯ ಉಂಟು ಯಾನು ಮಸ್ತ್ ಜನ ಟೈನ್ ಪನ್ನೊಂದುಲ್ಲೆ ದಾನ ಐಜಿ ನನ್ನ ಬರಿತ ಇಲ್ಲದ ಒಂಜಿ ಆಣ್ ಮಗನ ಪೊಣ್ಣು ಮಗಲ ಅಲ್ಲಿಗೆ ಶಾಲೆ ಪೋಯರ ಭಂಗ ಉಂಟು ಟ್ಯೂಷನ್ ಫೀಸ್ ಕೊರಿಯರ್ ಭಂಗ ಉಂಟು ಯೂನಿಫಾರ್ಮ್ ಪಾಡೋನಿಯರ್ ಭಂಗ ಉಂಟು ಬಸ್ಸಲ್ಲಿ ಪೋಯರ ಐಕ್ ಚಾರ್ಜ್ ಕೊರಿಯರ್ ಭಂಗ ಉಂಟು ಕೊರಲೇನೆ ಅನ್ಕೊಂಡು ನಮ್ಮ ಇಲ್ಲಲ್ಲಿ ಎಂಜಿನ ಕಾರ್ಯಕ್ರಮ ಅಲ್ಲ ಕಂಡಾಬಟ್ಟೆ ಖರ್ಚು ಮಲ್ಪೆರೆ ಬಲ್ಲಿನೇ ಅನ್ಪಂಡಿಜಿ ಎಂಕಲ್ನ ಕೆಲವು ದಿಕ್ಕಡು ಮಾತ ಪನ್ಪೇರು ಏತು ಆಜಾಯನ ಏತು ಮುಜ ನಾಲ ಸ್ವೀಟ್ ಏತು ಮುಜ ನಾಲ ಆಯ್ ತಿನ್ನೇರು ಉಂಡಾಯಿ ಹೋಲಿಗೆಲ್ಲ ಬರ್ಸೋನೆ ಜಿಲೇಬಿಲೆ ಬರ್ಸೋನೆ ಲಾಡುನ ಕೊರ್ಪನೆ ಪಾಯಸಲ್ ಹಾಯ್ ತಿನ್ಪುನೆ ಅದೇ ತಿನ್ಪುನೆ ಇದು ತಿನ್ಪುನೆ ಇಂಡಿಯನ ಮಲ್ಲಸ್ತಿಗೆಗೋಸ್ಕರ ಏನು ಮಲ್ಪೇರಿ ಯಾರು ಮಾಡಿ ಒಂಜಿ 2 ಕಡಿಮೆ ಮಲ್ಪಲೆ ಐತಿ ಸ್ವೀಟ್ ಒಂಜಿ ಹೋಲಿಗೆ ಮಲ್ತಾರ ಅಥವಾ ಒಂಜಿ ಜಿಲೇಬಿ ಮಲ್ತಾರ ಒಂಜಿ ಪಾಯಸ ಯಾರು ಒಂಜಿ 2 ಆಜಾಯನ ಯಾರು ಆಯ್ ಅದೇ ತಿನ್ಪುನೆ ಆ ಒರಿನೇನು ಯಾನು ದೆತ್ತು ದೀಪ ಈ ಕಾರ್ಯಕ್ಕೆ ಆಲೋಚನೆ ಮಲ್ಪಾರ ಯಾನು ಮೇಲೆ ಮಾತ ಕೆಲಸ ಮಲ್ಪನಾಗಲ್ಲ ಎನ್ನ ಒಂಜಿ ಪಣಿಟ್ಟು ಕಾಸು ಇದಕ್ಕೋಸ್ಕರ ತಿರುಪತಿಗೆ ಮುಡಿಪು ದಿಪ್ಪು ಒಂಜಿ ಉಂಟು ಯಾನು ಬಣ್ಣೆ ಏನು ಸಮಾಜಕ್ಕೆ ಒಂಜಿ ಮುಡಿಪು ದಿಪ್ಪೆ ಅಂತ ಆಲೋಚನೆ ಮಲ್ಪೊಲ್ಯ ದಿನೋಲ ಒಂಜಿ 10 ಕಾಸು ದೆತ್ತು ದೀವಲ್ಯ 2 ದೆತ್ತು ದೀವೊಂದು ಮಂಡ ಬಾಲೆಡ ಕೊರುಡು ಒಂಜಿ ಡಬ್ಬಿ ದಿನ ನಂಡ ಬಾಲೆಡ ಕೊರುಡು ಆ 1 ರೂಪಾಯಿ 2 ರೂಪಾಯಿ ಫೋನ್ ಪಣಿ ಉಂಟಾವರ ನೀರು ಅಕ್ಕೆ ಫೋನ್ ಪಣಿ ಉಂಟಾವರ ಯಾನು ಉರಿ ಬಾತೇನೆ 4 ಜನ ಬಾತೇನೆ ಪಣಿ ಗಡಿಬಿಡಿಯವು ಅದಕ್ಕೋಸ್ಕರ ಡಬ್ಬಿಗೆ 1 ರೂಪಾಯಿ 2 ರೂಪಾಯಿ 5 ರೂಪಾಯಿ 10 ರೂಪಾಯಿ ಪಾಡ್ಲಿ ಆ ಬಾಲೆಡ ಪಾಡ್ಬೋದು ಬಾಲೆ ನಾನು ಒಂಜಿ ದಿನಕ್ಕೆ ನೋಡು ಅವು ಇಂಚಿನ ಮೇರೆ ಅವು ಇಂಚಿನಪ್ಪೆ ಅವು ಅಂದ ಆ ಬಾಲೆಗೆ ಅರ್ಥ ಅವಡು ಎಂಕ್ ಮಾತ್ರ ಅರ್ಥ ಬದುಕು ಉರಿನಂಚ ಕಷ್ಟಡು ದುಕ್ಕುಡು ಬೇನಡಿಪ್ಪು ನಕ್ಲಿಗೆಲ್ಲ ಐನು ಕೊರಡು ಅಂತ ಪಂಪನ ಚಿಂತನೆಯನ್ನು ನಮ್ಮ ಬುಲೆಪಾವುಡು ಹಿಂದೂ ಸಮಾಜದಲ್ಲಿ ಪಣಿ ಸಮಸ್ಯೆ ಉಂಟು ಸಾಮಾಜಿಕವಾದ ನಮ್ಮ ಆಲೋಚನೆ ಮಾಡ್ತಾನೆ ಕಡಿಮೆ ಆಗ್ತದೆ ಇಡೀ ಸಮಾಜ ಇಂಚ ಉಂಟು ನಾವು ಆಲೋಚನೆ ಮಾಡಿದ್ವಿ ಯಾನು ಮಾತ್ರ ಬದುಕೊನೆ ಪಂಪನಂಚಿನ ದುಂಬುದ ಹಿಂದೂ ಸಮಾಜದ ಚಿಂತನೆ ಬದಲಾದ ಯಾರು ಮಾತ್ರ ಬದುಕಂಡು ಯಾರು ಅಂತ ಪಂಡದ ಆಲೋಚನೆ ಮಾಡ್ಕೊಂಡೆ ಹೋಗ್ತು ಅದಕ್ಕೋಸ್ಕರ ದುಂಬುದಕ್ಕೆ ನಮ್ಮ ಎಂಚ ಆಲೋಚನೆ ಮಾಡ್ತಾರ
ಆ ನಮೂನೆ ಆಲೋಚನೆ ಮಲ್ಪಲೆಕ್ಕ ಸಮಾಜಕ್ಕೋಸ್ಕರ ನಾನು ಬದುಕುವೆ. ಹಿಂದೂ ಸಮಾಜ ಗಟ್ಟಿಯನ್ನು ನಂಡ ಇಡೀ ಜಗತ್ತು ಎಡ್ಡಾಕೊಂಡು ನೆಂಬುದೇವನ್ನೇ ಮೊದಲು ಭಟ್ರು ಪೂಜೆ ಮಲ್ತೇರು. ಪೂಜೆ ಮಲ್ಪನ ಕಡೆ ಕೈನ ಬಣ್ಣೆ ಸರ್ವೇ ಜನ ಸುಖಿನೋ ಭವಂತು ಲೋಕ ಸಮಸ್ತ ಸುಖಿನೋ ಭವಂತು ಪಂಡ ಮಾತೆರಿಗೆಲ್ಲ ಎಡ್ಡಾವಡೆ ಜಗತ್ತಿತ್ತಲು ಮಾತೆರಿಗೆಲ್ಲ ಎಡ್ಡಾವಡೆ. ಹಿಂದೂ ಸಮಾಜ ಆಲೋಚನೆ ಮಲ್ಪನೆ ಕ್ರಿಯಾತ್ಮಕವಾದ ಆಪುಂಡವು ಯಾನು ಆಲೋಚನೆ ಮಲ್ಪನದು ಭಟ್ರು ಬಂಡೇನು ಕೇಳಕ್ಕೆಲ್ಲ ಇಜ್ಜೇರಿ ಇರಲ್ಲ. ತೀರ್ಥ ಇಪ್ಪ ಕೊರ್ಪೇರು ಪ್ರಸಾದ ಇಪ್ಪದ ಎತ್ತೊಂದು ಆತೆ ತೆಪ್ಪೇರು ಏನು ಬಂದು ಯಾರು ಪ್ರತಿ ಇಲ್ಲಲ್ಲ ಏತು ಎಲ್ಲ ಇಲ್ಲ ಅವಡು ಒಂಜಿ ಪೂಜೆ ಅವಡು ಸತ್ಯನಾರಾಯಣ ಪೂಜೆ ಅವಡು ಶನಿ ಪೂಜೆ ಅವಡು ಮಾತೆಗ್ಲ ಐನು ಪನ್ಪೇರು ಐನು ಬಣೀತ ಅರ್ಥ ಮಲ್ತೊಂಡು ನಮ್ಮದು ತೀರ್ನಾಥ್ ಪಂಡ ತೀರುಂಡು ಐಕೊಂಜಿ ಪಣಿ ಮನಸ್ಸು ಮಲ್ಪಡೈತೆ. ಆ ಮನಸ್ಸು ಮಲ್ತದ ಹಿಂದೂ ಸಮಾಜ ಆ ರೀತಿ ಅವು ತೊಂದರೆ ತೋಜರ ಬಲ್ಲಿ ಎರಡನೇದು ಹಿಂದೂ ಸಮಾಜ ಒಟ್ಟಾದಿಪ್ಪುಡು ಒಂಜಾದಿಪ್ಪುಡು ಜಾತಿ ಭೇದ ಇಪ್ಪು ಭಾಷೆ ಭೇದ ಇಪ್ಪು ಕಲ್ಪನೆ ಇಪ್ಪು ಕಲ್ಪನೆ ಇಪ್ಪು ನಮ್ಮ ಮಾತೆಲ್ಲ ಒಂಜಿ ಸಮಾಜ ಒಂಜಿ ಬಾಡಿ ಮಲವಾಯಿನಂಚಿನ ಒಂಜಿ ಸಮಾಜ ಜಗತ್ತಿಗೆ ಎಡ್ಡೆ ಮಲ್ಪನಂಚಿ ಸಮಾಜ. ಆ ಸಮಾಜ ಉರಿಯೋಡು ಆ ಬುಲೆಯೋಡು ಜಗತ್ತಿಗೆ ಎಡ್ಡೆ ಮಲ್ಪೋಡು ಐಕೊಂಜಿ ಎಲ್ಲ ರೂಪಡು ಐನ ತೋಜಿಪಾಯಿನಾರು ಸಂತೋಷಣ್ಣೆ ಐಕೋಸ್ಕರ ಸಂತೋಷಣ್ಣನ ಮಾರ್ಗದರ್ಶನ ಆ ದೃಷ್ಟಿ ಇಂಕ್ಲ ಇಂದ ಆಲರ್ ಮಾಡ್ಕೊಡು ಗೊತ್ತಿ ಜನ್ಮರ್ರೆ ಸಂತೋಷನೇ ತೋಜ್ಪಾತು ಎಲ್ಲದ ಹಾಗೆ ಮಲ್ಪರು ಅಲ್ಲಿ ದೃಷ್ಟಿ ಮಾತೆಲ್ಲ ನಿಕ್ಲಿ ಆಲೋಚನೆ ಮಲ್ಪರು ಪಂಡ ಜನ ಪಾತ್ರ ಅಂತವೆ ಒಂದೇ ಮಾತಾಡೋದು. ಸಮಾಜ ಬಗ್ಗೆ ಕೆಲಸ ಕಾರ್ಯಲಕನೆ ನಮ್ಮಲ್ಲ ಸಮಾಜಕ್ಕೂ ದಾದಾಂಡ್ಲ ಸಮರ್ಪಣೆ ಮಲ್ಪಡು ಭಾಗ್ಯ ಒದಗಾದ ಕೊರೋಣಂದು ನಂಗೆ ನಮ್ಮೊಟ್ಟಿಗೆ ಬಾರಿ ಪುರ್ಲದ ಮಾರ್ಗದರ್ಶನ ಮಲ್ತಂಚಿನ ಕರ್ನಾಟಕ ಪ್ರಭಾಕರ್ ಭಟ್ರಿಗೆ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ವಂದನೆಯನ್ನು ಸಲ್ಲಿಸೋದಿಲ್ಲ. ಉಪಸ್ಥಿತುಲ್ಲೇರು ಇನೊಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಶ್ರೀಯುತ ಚಂದ್ರಾಸ್ ಪೂಂಜೇರು ಮೇರೇನು ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ಹರೇನು ವೇದಿಕೆಗೆ ಸ್ವಾಗತ ಕೋರೊಂದು ಹಿರಿಯರು ಚಂದ್ರಾಸ್ ಪೂಂಜೇರಿಗೆ ಒಂಜಿ ಶಾಲ್ ಪಡೆದು ಅವರನ್ನು ಗೌರವಿಸೋಡೊಂದು ವಿನಂತಿ ಬಂದದಲ್ಲ. ಇನಿ ವೇದಿಕೆಗಳಲ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರಾದಿತ್ತು ಜನನಾಯಕ ಆದಿತ್ತು ನಂಗೆ ಮಾತ ಭಾರತೀಯ ಜನತಾ ಪಾರ್ಟಿನ ಕಟ್ಟದ ಮಲ್ಪಲಿನ ಧ್ವಜಪಾತ್ ಕೊರ್ನಾರು ಬೇರೆ ನಮ್ಮನ್ನು ಉದ್ದೇಶಿಸಿದ ರೆಡ್ಡು ಪಾತ್ರೆ ವಿನಂತಿ ಬಂದಿಲ್ಲ. ಮಾತೆರೆಗ್ಲ ಸುಲ್ಮೆಲು ಈ ವೇದಿಕೆ ಉಪನಂಚಿನ ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ ಆಶೀರ್ವಾದ ತಂದು ವೇದಿಕೆ ಉಪನ ಏನು ಆತ್ಮೀಯರು ನಮ್ಮ ಪಾರ್ಟಿದ ಹಿರಿಯ ನಾಯಕರು ಸಂತೋಷ್ ಕುಮಾರ್ ರೈ ಗೋಳಿಯಾರ್ ವೇದಿಕೆ ಉಪನ ಮಾತ ಗಣ್ಯಮಾನ್ಯ ಅತಿಥಿನಕಲೆ ವೇದಿಕೆದ ದುಂಬುಪುನಂಚಿನ ಆತ್ಮೀಯ ಬಂಧುಲೆ ಹಾಜಿನ ಇಲ್ಲು ನಮ್ಮ ಪ್ರಾಯಶಃ ನರೇಂದ್ರ ಮೋದಿ ಗೊತ್ತಾಂಡ ಭಾರತೀಯ ಜನತಾ ಪಾರ್ಟಿದ ಪ್ರತಿಯೊಂದು ಕಾರ್ಯಕರ್ತೆ ಇಂಚ ಒಪ್ಪೋಡು ಒಂದು ಅವ್ರನ್ನ ಅಪೇಕ್ಷೆ ಅಂಚಾದ್ರ ಇನ್ನು ನಮ್ಮ ಪ್ರಧಾನಮಂತ್ರಿಗೆ ಭಾರಿ ಖುಷಿ ಆದ ಈ ಸಂಗತಿನ ಹೆಂಗೆ ಅವಕಾಶ ತಿಕ್ಕೊಂಡೆ ಎಪ್ಪಂಡ್ಲರಿಗೆ ಮುಟ್ಟವೆ ಖಂಡಿತವಾಗಿ ದಯನ್ ಪಂಡ ನಮ್ಮ ಪ್ರಧಾನಮಂತ್ರಿ ಕರಿನ 16 ವರ್ಷ ಈ ದೇಶದ ಪ್ರಧಾನಮಂತ್ರಿ ಆದ ಆಯ್ತು ದುಂಬುದ ಗುಜರಾತ್ದ ಮುಖ್ಯಮಂತ್ರಿ ಆದ ದೀನ್ ದಯಾಳ್ ಉಪಾಧ್ಯಾಯರನ್ನ ಅಂತ್ಯೋದಯದ ಕಲ್ಪನೆನೇ ಅತ್ಯಂತ ಪ್ರಾಮಾಣಿಕವಾದ ಅನುಷ್ಠಾನ ಮನ್ಪುನ ಪ್ರಯತ್ನ ಮಂತ್ರಿರ್ತಾರ ನಮ್ಮ ಪ್ರಧಾನಮಂತ್ರಿಗಳು ಅದನ್ನ ಪ್ರತಿಯೊಂದು ಯೋಜನೆಲ್ಲ ನಿಖಿಲ್ ತೂದುಪ್ಪಾರು ಆರು ದೇಶದ ಪ್ರಧಾನಮಂತ್ರಿ ಅದನ್ನ ಸುರುಕು ಈ ದೇಶದ 18,000 ಹಳ್ಳಿಲೆಡು ವಿದ್ಯುತ್ ಇಜ್ಜಂಡ ಹಳ್ಳಿಲೆಗೆ ಪೂರ ವಿದ್ಯುತ್ ಮುಟ್ಟೋಡು ಅಂತ ಪಂಚಿನ ಯೋಜನೆ ಮಂತದ್ದು ಇನ್ನು ದೇಶದ ಪ್ರತಿಯೊಂದು ಹಳ್ಳಿಗಳ ವಿದ್ಯುತ್ ಮುಟ್ಟವನಂಚಿನ ಕೆಲಸ ಮಂತಿದ್ದಾರೆ. ದೀನ್ ದಯಾಳ್ ಉಪಾಧ್ಯಾಯರ ಅಂತ್ಯೋದಯದ ಕಲ್ಪನೆಯನ್ನು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರಿಗೆ ಕೊರ್ನಂಚಿನ ಸಂದರ್ಭ ಒಂದು ಊರದ ಒಂದು ಗ್ರಾಮದ ಒಂದು ರಾಜ್ಯದ ಅಥವಾ ಒಂದು ದೇಶದ ಅಭಿವೃದ್ಧಿದ ಮಾನದಂಡದಾದ ಅನ್ಪಂಡ ಆ ಗ್ರಾಮಡೆತ್ತಿನ ಕಟ್ಟ ಕಡೆಯದ ವ್ಯಕ್ತಿ ಆಯನ ಅಭಿವೃದ್ಧಿದ ಮಾಪನ ಅಂತಂದ ಅವು ದೇಶದ ಅಭಿವೃದ್ಧಿದ ಮಾಪನ ಆವಡು ಅಂತಂಚಿನ ಈ ಕಲ್ಪನೆ ಇರುತ್ತೆ ಆಯ್ತು ಅರ್ಥದಾದ ಅನ್ಪಂಡ ಒಂದು ಗ್ರಾಮದ ಏರೆಗ್ಲ ಇಲ್ಲಿದ್ದಂದ್ರೆ ಬಲ್ಲಿ ಏರೆಗ್ಲ ಆರೋಗ್ಯದ ಸೇವೆ ಇದು ವಂಚಿತರಾಯರಬಲ್ಲಿ ಏರೆಲ್ಲ ಶಿಕ್ಷಣದ ಸೇವೆಯಿಂದ ವಂಚಿತರಾಯರಬಲ್ಲಿ ಇದು ಮೂಲಭೂತ ಒಂದು ಮನುಷ್ಯ ಅವು ತಿಕ್ಕೋಡು ಬಂತನ ಕಲ್ಪನೆ ಒಂದು ಪ್ರಧಾನಮಂತ್ರಿ ಅದನ್ನ ಪ್ರತಿಯೊಂದು ಯೋಜನೆ ಕೊಡ್ತುಂಡ ನೆತ್ತ ಸುತ್ತಮುತ್ತನೇ ಉಪ್ಪುಂಡ ಪ್ರತಿಯೊಂದು ಯೋಜನೆ ಅಂಚಾದ್ರ
ಆರು ಈ ದೇಶದ ಆರೋಗ್ಯ ಸೇವೆ ಎಂಚ ಮನ್ಪೋಡು ಪಂಡ ಅವು ಈಸಿಲಿ ಆಕ್ಸೆಸಿಬಲ್ ಉಪ್ಪೋಡು, ಅಫೋರ್ಡೆಬಲ್ ಉಪ್ಪೋಡು, ಕ್ವಾಲಿಟಿ ಉಪ್ಪೋಡು ಪಂಡ ದೃಷ್ಟಿದು ಒಂದು ಪ್ರತಿಯೊಂದು ಪಾಲಿಸಿಲ ನಿರ್ಣಯ ಮಂತೊಂದು ಬರೋದಿಲ್ಲ. ಖುಷಿ ಆಪನಿದಾದ ಅಂದ್ಪಂಡ ಮಸ್ತ್ ಸರಿ ಈ ರೀತಿದ ಸಮಾಜಮುಖಿ ಆಯ್ನಂಚಿನ ಕೆಲಸ ಮಂತ್ನಂಚಿನ ಸಂದರ್ಭ ಒಂಜಿ ಮನ್ಪೇರು ರಡ್ಡು ಮನ್ಪೇರು ಬೊಕ್ಕ ಬಡಿ ಒಂದು ಮೂಜಿ ಮನ್ಪನ ಅಂಡ ಸಂತೋಷ್ ಅಣ್ಣೆ ಆಜಿನ ಮುಟ್ಟ ಮುಡಿದೇರು. ಸಂತೋಷ್ ಅಣ್ಣನ ನೇಚರ್, ಸಂತೋಷ್ ಅಣ್ಣನ ವ್ಯಕ್ತಿತ್ವ, ಸಂತೋಷ್ ಅಣ್ಣನ ಬಗ್ಗೆ ಭಾರಿ ಮುಟ್ಟಡತ್ತಂಡಲ್ಲ ತೂದು ಗೊತ್ತುಂಡು, ತೆರೆದು ಗೊತ್ತುಂಡು, ಅವ್ರನ್ನ ಸವಾಸಡಿ ತೂದು ಗೊತ್ತುಂಡು. ಅಂಚಾದ್ರ ಭಾರಿ ಸುಲಭಡ ಅವ್ರನ್ನ ಉಮೇದೆಲ್ಲ ಕಡಿಮೆ ಆಪನತ್ತ. ಅಂಚಾದ್ರ ಈ ಕೆಲಸ ಅಂತೂ ಖಂಡಿತವಾಗ್ಲ ದುಂಬು ಪೋಪುಂಡು ಪ್ರಧಾನಮಂತ್ರಿನ ಕಲ್ಪನೆ, ಪ್ರಧಾನಮಂತ್ರಿನ ಆಶಯದಾದೊಂಡ ಆ ಬೇಲನ್ನು ಖಂಡಿತವಾಗ್ಲ ಸಂತೋಷ್ ಅಣ್ಣಿ ನಮೋ ಕುಟೀರದ ಒಂಜಿ ಈ ಯೋಜನೆದಾದೊಂಡ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಒಂದು ಮಾದರಿ ರೀತಿಯಲ್ಲಿ ಒಂದು ಅಭಿಯಾನದ ರೀತಿಯಲ್ಲಿ ಸಂತೋಷ್ ಅಣ್ಣದ್ದು ಪ್ರೇರಣೆ ಪಡೆದು ನಮ್ಮ ಹಿರಿಯರ ಗಟ್ಟಿಗಟ್ಟಿದ ಕಾರ್ಯಕರ್ತರುಲ್ಲರ ಹಿರಿಯರಿಗೆ ಈ ರೀತಿ ಇಲ್ಲು ಕಟ್ಟಿನ ಸಾಮರ್ಥ್ಯ ಇಲ್ಲ. ಅದನ್ನು ಪೂರ ಮಂಗಳೂರು ಕ್ಷೇತ್ರದ ಹಿಂದೂ ಸಮಾಜದ ಬಂಧುಲೆ ಇಲ್ಲು ಕಟ್ಟದ ಕೊರ್ಪನಂಚಿನ ಕೆಲಸನೂ ಸಂತೋಷ ಪ್ರೇರಣೆ ಪಡೆದು ಖಂಡಿತವಾಗ್ಲ ಮಂತ್ರಿರನ್ ಪಂಪನ ವಿಶ್ವಾಸ ಎಂಕಂತೂ ಖಂಡಿತವಾಗ್ಲ ಉಂಡು. ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರಿಗೆ ದಾಯೆ ಮಂಗಳೂರು ಕ್ಷೇತ್ರದ ಹಿಂದೂ ಸಮಾಜದ ಬಂಧುಲು ಉಪ್ಪೋಡು ಪಂಪನ ಅನಿವಾರ್ಯತೆ ಅವಶ್ಯಕತೆ ಉಂಡು. ಅವು ನಿಖಿಲಿಗೆ ಅನ್ ಪಂಡದ ಕೊರಡು ಅವಶ್ಯಕತೆ ಇಜ್ಜಿ. ಅಂಚಾದ್ರ ಈ ಕೆಲಸನ ಅತ್ಯಂತ ಪ್ರಾಮಾಣಿಕವಾದ ಮನ್ಪೋಡು. ಈ ಊರ್ದಕ್ಲಿಗೆ ಅತ್ತನಲ್ಲ ಬೇತ ಊರ್ದಕ್ಲು ಬತ್ತು ಮೂಲ ಕುಲ್ಲಿಯರ್ನೆಲ್ಲ ಮಲ್ಲೇಜ್ ಅಂಡ್ ಹಿಂದುಲ್ ಮೂಲ ಉಪ್ಪೋಡು. ಹಿಂದುಲೆಗೆ ಇಲ್ಲು ಕಟ್ಟದ ಕೊರತನ ಕೆಲಸ, ಹಿಂದುಲೆಗೆ ಧೈರ್ಯ ತುಂಬಿಸೋನ ಕೆಲಸ, ಹಿಂದುಲೆಗೆ ವಿಶ್ವಾಸ ತುಂಬಿಸೋನ ಕೆಲಸನು ನಮ್ಮೊಂದು ಸಮಾಜವಾದ ಮನ್ಪೋಡು ಬಂದ ವಿನಂತಿಲ್ಲ. ಈ ಸಂದರ್ಭ ಪನ್ನೊಂದಿಲ್ಲ ಬಂದಿಲ್ಲ ನಮ್ಮ ಜಿಲ್ಲೆಡು ಸೇವೆದ ಕೆಲಸಲಿಗೆದಲ್ಲ ಕೊರತೆ ಇಜ್ಜಿ. ಜನಕ್ಕಲು ದುಡ್ಡು ಕೊರಪನಕ್ಲೇ ಎತ್ತಲ ಜನ ಉಳ್ಳೇರು, ಕೊರಪನಕ್ಲೇ ಕೊರತೆಲ್ಲ ಇಜ್ಜಿ. ಪ್ರಾಯಶಃ ಬೇತೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಲೆಕ್ಕ ಈ ರೀತಿ ದಾನ ಧರ್ಮ ಮಂತ್ರಂಚಿನ ಮನಸ್ಸು ಮಸ್ತು ಕಡೆಟ್ ಇಜ್ಜಿ, ಆ ಗುಣಲ ಇಜ್ಜಿ, ಆ ಸಂಸ್ಕೃತಿಲೇ ಇಜ್ಜಿ. ಮತ್ತೆ ಬೇತೆ ಕಡೆಟ್ ದೇವಸ್ಥಾನ ಅಂಡೆ ಎರವರಿ ಕಟ್ಟುವೆ ಅಥವಾ 4 ಜನ ಕಟ್ಟುವೆ ಮೂಲೊಂದು ದೇವಸ್ಥಾನ ನನ್ನ ಪೂರೆಲ್ಲ ಕೈ ಜೋಡಿಸವ್ರು ಅಕ್ಲೆಡ್ದು ತೀರ್ನಾಥ್ ಒಂದು ಎಡ್ಡೆ ಬೇಲೆ ಅವಡೊಂದು ಪಂಡಾಯ್ಕೆ ಸಮಾಜದ ಅಟ್ಲೀಸ್ಟ್ 70-80% ಜನ ಎಡ್ಡೆ ಬೇಲದೊಟ್ಟಿಗೆ ಒಪ್ಪನದು. 80-90% ಜನಕ್ಕಲ್ಲ ಎಡ್ಡೆ ಬೇಲದೊಟ್ಟಿಗೆ ಒಪ್ಪನು. ಯಾರೋ ಒಂಚೂರು ಚಿಲ್ಲರೆ ಬೆರ್ಲಾರ ಹಂಚಿ ಸಾಧ್ಯತೆ ಪೋಯ್ನ ಅಕಲನೆ ಬೊಬ್ಬೆ ಜಾಸ್ತಿ ಕೇಳಿನಂಚಿನ ವಿಷಯ ಒಪ್ಪ ಅಂದ್ರೆ ಎಡ್ಡೆ ಬೇಲದೊಟ್ಟಿಗೆ ಜೋಡಿಸೋನಂಚಿನ ಒಂದು ಮಲ್ಲ ಗುಣ ನಮ್ಮ ಜಿಲ್ಲೆಡುಂಡು. ಅಂಡ್ ఆయన ಮಸ್ತ್ ಕರೆಕ್ಟ್ ಪಂಡುಂಡು ಸೇವಾ ಸಂಸ್ಥೆಲೆಡು, ಸೇವಾ ಸಂಘಟನೆಡು, ಸೇವೆದ ಮಾನಸಿಕತೆ ಉಪನತ್ತಿನ ಜನಕ್ಲೆಡು. ನನ್ನ ದುಂಬುಗು ಹಿಂದೂ ಸಮಾಜಕ್ಕೆ ಅವಶ್ಯಕತೆ ದಾದಂತ ಪಂಡ ಟಾರ್ಗೆಟೆಡ್ ಸೇವೆ ಅವಶ್ಯಕತೆ ಉಂಡು. ಟಾರ್ಗೆಟ್ ರಾಸಿಡ್ ಪುಲಿಬಾಡ್ನಾಥ್ ಓಲು ಅವಶ್ಯಕತೆ ಉಂಡು. ಅಲ್ಪ ಮುಟ್ಟುದು ಒಂಜಿ ಗ್ರಾಮತ್ತಿನ ಆ ಗ್ರಾಮಡ್ ಏರೆಗೆ ಅವಶ್ಯಕತೆ ಉಂಡು. ಅಕ್ಲೇನು ಗುರುತಿಸೋದು ಅಕ್ಲೇನು ಗಟ್ಟಿ ಮನ್ಪೋನಂಚಿನ ಕೆಲಸ ಮನ್ಪೋಡು. ಒಂದೊಂಜಿ ಸಿವಿಲೈಸೇಷನಲ್ ಜವಾಬ್ದಾರಿಲ್ಲ ಈ ಸಂದರ್ಭ ಪಂಡ್ರೆ ಬಯಸೋದಿಲ್ಲ. ಒಂದೊಂದು ಮಲ್ಲ ಜವಾಬ್ದಾರಿ, ಒಂದು ಸಿವಿಲೈಸೇಷನಲ್ ಜವಾಬ್ದಾರಿ ದಾಯಂದು ಪಂಡ ಹಿಂದೂ ಸಮಾಜದ ಸಮಸ್ಯೆದಾದಂತ ಪಂಡ ನಮ್ಮ ಮಸ್ತ್ ತಪ್ಪಲೇನು ಮಂತದ ಪೀಳಿಗೆಡು ಕೆಲವು ಜನಕ್ಕೆ ನಮ್ಮ ದೂರದೀತ ಸಮಾಜದ ದೂರದೀಪನಂಚಿನ ಕೆಲಸ ಬಂತು. ಅಕ್ಲೆ ಕೊರ್ಪನಂಚಿನ ಗೌರವನ ಕೊರಂದೆ ಮನುಷ್ಯ ಅದು ಪುಟ್ಟಿನಾಗ ಮಾತಿರಲಿ ದೇವರು ಒಂದೇ ರೀತಿ ತೋಡು ಬಂತೇರು. ಅಂಡ ನಮ್ಮ ಬೇತೆ ಕಾರಣ ಗೊತ್ತಿದ್ದದ ಕೆಲವು ಗೊತ್ತಿದ್ದಂದೆ ಕೆಲವು ಜಾತಿದ ಕಾರಣಗಳು ಅಸ್ಪೃಶ್ಯ ಅಂತ ಕಾರಣ ಅಕ್ಲೇನ ಪೀಳಿಗೆಗೆ ದೂರದಿತ್ತ. ಅಂಚಾದ್ರ ಅಕಲು ನಮ್ಮ ಜೋಕಲ್ ಲೆಕ್ಕ ಸಾಮಾನ್ಯರ ಲೆಕ್ಕ ಬೇತೆಕಲ್ ಲೆಕ್ಕ ಅವಕಾಶಗಳು ಅಕ್ಲೆಗಳ ತೆಗೆದು ಪೂಜಿ. ಅಂಚಾದ್ರ ಇನಿ ಅಂಚಿನ ಅಕ್ಲೇನು ಗುರುತಿಸೋದು ಹಿಂದೂ ಸಮಾಜ ನಿಖಲೊಟ್ಟಿಗೆ ಉಂಡು, ಹಿಂದೂ ಸಮಾಜದ ಬಂಧುಗಳು ನಿಖಲೊಟ್ಟಿಗೆ ಉಲ್ಲ ಅಂತ ಮಂತ್ನಂಚಿನ ಕೆಲಸ ಎಲ್ಲ ಮಂತ್ನಂಚಿನ ಅವಶ್ಯಕತೆ ಉಂಡು. ಸಂತೋಷನ್ನೇ ಆ ದೃಷ್ಟಿಡು ಒಂದು ಇಲ್ಲು ಕಟ್ಟದ ಕೊರಪನತ್ತು ಏರೇ ಕಟ್ಟದ ಕೊರಂಗಿಲ್ಲರು ಒಂದು ಪಂಪನಲ್ಲ ಮುಖ್ಯ. ಅಂಚಾದ್ರ ಆ ರೀತಿ ಗುರುತಿಸದಾರ ಬೇಲೆ ಮಂತೊಂದು ಅತ್ಯಂತ ಶ್ಲಾಘನೀಯವಾದ ಬೇಲೆ. ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರು ಮಂತೊಂದುಲ್ಲರು, ಭಾರತೀಯ ಜನತಾ ಪಾರ್ಟಿದ ನಾಯಕರೊಂದು ಮಂತೊಂದುಲ್ಲರು. ಎಂಕಲು ಅಧಿಕಾರಕ್ಕೆ ಬಂದಾಗ ಮಾತ್ರ ಅಧಿಕಾರ ಇಜ್ಜಂದಪ್ಪನಾಗಲ್ಲ ಸಮಾಜಮುಖಿಯಾದ ಯೋಚನೆ ಮನ್ಪುವ, ದೇವರ ಮೆಚ್ಚುನಂಚಿನ ಕೆಲಸ ಮನ್ಪುವ, ರಾಷ್ಟ್ರ ನಿರ್ಮಾಣದ ಕೆಲಸನ ಮನ್ಪುವ ಅಂತ ಪನ್ಪನೆಕ್ ಒಂದು ಅಪರೂಪದ ಉದಾಹರಣೆ ಸಂತೋಷ್ ಕುಮಾರ್ ರೇ ಬೋಳ್ಯಾರ. ಅಂಚಾದ್ರೆ ಅನ್ನೋರಿಗೆ ವಿಶೇಷವಾದ ಅಭಿನಂದನೆ ಪನೊಂದು ಇದು ಪ್ರತಿಯೊಂದು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತಗಳ ಒಂದು ಪ್ರೇರಣೆ, ಎಂಕಲಂಚಿನಕ್ಲೆಲ್ಲ ಪ್ರೇರಣೆ. ಸಮಾಜದ ಕೆಲಸ ಎಂಚ ಮನ್ಪೋಲಿ ಒಂದು ಪಂಪ್ನೆಕ್ ಏತ್ ಸಮಸ್ಯೆ ಆಣಲ್ಲ ಐತ ಮಧ್ಯಲ್ಲ ನಿರಂತರವಾದ ಎಂಚ ದೀನ್ ದಯಾಳ್ ಪಂತರ ಚರೈವೇತಿ ಅಂತ ಅಂಚಾದ್ರ ನಿರಂತರವಾದ ದುಂಬು ಪೋಡ್ಗೆ ಕೆಲವು ಸರಿ ನಮಕ್ ತೊಂದರೆ ಲಾಪುಂಡು, ಕೆಲವು ಸರಿ ಗ್ರಹಣ ಪತ್ತಿ ಲೆಕ್ಕ ಲಾಪುಂಡು, ಕೆಲವು ಸರಿ ಅಜ್ಞಾತವಾಸ ರೀತಿ ಲೆಕ್ಕ ಲಾಪುಂಡು.
ಅಂಡ ನಿರಂತರವಾದ ದುಂಬು ಪೋಂದು ಪೋಡ್ಗೆ ವಾಜಪೇಯಿಲ ಪಂತ ಸತತ ಚಲನ ನೆಹಿ ರುಕ್ನ ನೆಹಿ ತಕ್ನ ಅಂಚಾದ್ರ ಏಪಲ ಬಚ್ಚೆರ್ಲ ಬಲ್ಲಿ ಏಪಲ ಉಂತೆರ್ಲ ಬಲ್ಲಿ ನಿರಂತರವಾದ ಎದುರು ಪೋಂದು ಪೋಡು ಎಡ್ಡೆ ಬೇಲೆ ಮಂತ್ನಾಗ ಮಸ್ತ್ ಜನ ಉಂತಾಯರು ತೂಪೇರು ವೈಪೇರು ತೂಪೇರು ಪೊಲ್ತು ಪಾಡ್ರ ತೂಪೇರು ಜಪಡ ಯಾರ್ಲ ತೂಪೇರು ಅಂಡ ಏರೆಗ್ಲ ಉಂತಾಯರ ಸಾಧ್ಯಜಿ ಭಗವಂತಾಗ ಮಾತ್ರ ಎಡ್ಡೆ ಸಾದಿರು ಪೋಂದಿತ್ತಂಡ ಧರ್ಮದ ಸಾದಿರಿತ್ತಂಡ ಎಡ್ಡೆ ಕರ್ಮನ್ ಮಂತೊಂದಿತ್ತಂಡ ಭಗವಂತ ಆಶೀರ್ವಾದ ಮಂತೇರು ವಿಶೇಷವಾದ ಈ ತುಳುನಾಡದ ದೇವರಂತೂ ಕೈ ಬುಡ್ಪೂಜರನ್ ಪಂಪನೇಕ್ ಮಸ್ತ್ ಉದಾಹರಣೆಲುಂಡು ಅಂಚಾದ್ರ ಎಡ್ಡೆ ಬೇಲೆ ಮಂತೊಂದು ಪ್ಲೇ ಭಗವಂತನ ಮೆಚ್ಚಿನ ಕೆಲಸ ಮನ್ಪ್ಲೆ ರಾಷ್ಟ್ರ ನಿರ್ಮಾಣದ ಕೆಲಸ ಮನ್ಪ್ಲೆ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತಾಗ ನೀವೇ ಪ್ರೇರಣೆ ಸದಾ ನೀವೇ ಪ್ರೇರಣೆ ಅದು ಉಪ್ಪಡು ವಿಶೇಷವಾದ ನಮ್ಮ ಪ್ರಧಾನಮಂತ್ರಿಗಳಿಗೆ ಎಡ್ಡೆ ಆರೋಗ್ಯ ಐಶ್ವರ್ಯದ ಅಗತ್ಯ ಇಜ್ಜಿ ಆರೋಗ್ಯ ಬೊಕ್ಕ ಆಯುಷ್ ತಿಕ್ಕಾಡನ್ ಪಂಪಂಚಿನ ಪ್ರಾರ್ಥನೆ ಎಲ್ಲ ಪ್ರತಿಯೊಂದು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತೆಲ್ಲ ಮನ್ಪೊಡು ಪಂಪನ ವಿನಂತಿ ಇಲ್ಲ ಏನು ಮಂತೊಂದಿಲ್ಲ ದಾಯನ್ ಪಂಡ 2047 ಒಂದು ವಿಕಸಿತ ಭಾರತ ನಿರ್ಮಾಣ ಅವಡಾಂಡ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ 40 ವರ್ಷ ಈ ದೇಶದ ಸೇವೆ ಮನ್ಪೊಡು ಈ ದೇಶದ ಪ್ರತಿ ಕಡೆತ ವ್ಯಕ್ತಿನ ಸೇವೆ ಮನ್ಪಂಚಿನ ಅವಶ್ಯಕತೆ ಉಂಡು ಈ ದೇಶದ ದೃಷ್ಟಿಡು ಎಡೆಡ್ಡೆ ನಿರ್ಧಾರಗಳಿಂದ ತೊನ್ನ ಅವಶ್ಯಕತೆ ಎಲ್ಲ ಉಂಡು ಅಂಚಾದ್ರ ಅರೆಗೆ ನನಾತ್ ಶಕ್ತಿ ತಿಕ್ಕಡಿ ನಮೋ ಕುಟೀರ ಆಂಜನೇಯ ಇಲ್ಲು ದಾದಾತನ ಆಯ್ಕೆಯನ್ನು ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಯನ್ನು ಮಂತೊಂದು ಇಲ್ಲದ ಕ್ಲಬ್ಲ ಈ ಇಲ್ಲದ ಎಡ್ಡೆ ಆರೋಗ್ಯ ತಿಕ್ಕಾಡು ಈ ಇಲ್ಲದ ಮುಖಾಂತರ ರುಕ್ಮಯ ಮೂಲ್ಯ ಬೊಕ್ಕ ವಿಜಯಕ್ಕಾಗ ಎಡ್ಡೆ ಆರೋಗ್ಯ ಇಲ್ಲದ ಸಂತೋಷದ ಬದುಕಲೆಕ್ಕ ಸಂತೋಷನ ಪುದರ್ಬೇಕನೆ ಸಂತೋಷದ ಬದುಕಲೆಕ್ಕ ಆವಡನ್ ಪಂಪನ ಪ್ರಾರ್ಥನೆ ಎಲ್ಲ ಮಂತೊಂದು ಈ ಎಡ್ಡೆ ಬೇಲೆಡು ಏನಲ್ಲ ಒಂದು ಹತ್ತು ಬತ್ತದು ಭಾಗವಹಿಸಿರೋ ಅವಕಾಶ ಮಂತ್ಕೊರ್ನಿಗೆ ವಿಶೇಷವಾದ ಸಂತೋಷನಾಗ ಧನ್ಯವಾದ ಪನ್ನೊಂದು ಸೇರ್ತೀನಿ ಮಾತ ಕಾರ್ಯಕರ್ತರೆಲ್ಲ ಅಭಿನಂದನೆ ಶುಭ ಹಾರೈಕೆ ಅನ್ಕೊಂಡು ನನ್ನ ಪಾತ್ರ ನಿಂತವೆ. ಜೈ ಹಿಂದ್. ಸಮಾಜಡು ಇಂಚೆ ಬದುಕೊಲಿ ಐತೆ ಒಟ್ಟಿಗೆ ನಂಗೆ ಜವಾಬ್ದಾರಿ ಉಂಡು ಆ ಜವಾಬ್ದಾರಿ ನಿಭಾಯಿಸೊಂದೊಟ್ಟಿಗೆ ನಮ್ಮಲ್ಲ ಒಂಜಿ ಮಾದರಿಯಾದ ಬದುಕೊಡು ಈ ದೇಶ ಸೇವೆಡು ನಮ್ಮ ಪಿರಬೂರ್ರೆ ಬಲ್ಲಿ ಪಂಡದು ಬಾರಿ ಪೊರ್ಲುದ ನಂಗೆ ಹಿತವಚನ ಕೊರ್ನಂಚಿನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ಬಂಧುಲಿನ ಪರವಾದ ಅನಂತ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ. ಆತ್ಮೀಯ ಬಂಧುಲೆ ನಮ್ಮತ್ತ ಇನ್ನಿತ ಕಾರ್ಯಕ್ರಮಗಳು ಮಸ್ತ್ ಜನ ಗಣ್ಯರು ವೇದಿಕೆದ ಎದುರು ಬತ್ತು ಉಪಸ್ಥಿತರು ಮಾತ ಗಣ್ಯರನ್ನ ಉಪಸ್ಥಿತಿಯನ್ನು ಗೌರವಿಸೋದಿಲ್ಲ. ವಿಶೇಷವಾದ ಚಂದ್ರವಾಸ ಉಳ್ಳಾಲ್ ನಮ್ಮ ಕ್ಷೇತ್ರದ ಮಸ್ತ್ ಜನ ಪುದರ್ ಪಂಡೋರಿಯನ್ನು ಪಂಡೋರಿ ತಪ್ಪವು ಮಾತ ಸುಜಿತ್ ಮಾಡುವಸೊಂದು ನನ್ನ ದುಂಬುಗು ಪರಮ ಪೂಜ್ಯ ಸ್ವಾಮಿ ಅಶ್ವಚನ ಮಲ್ಪರಿಲ್ಲ ಅಶ್ವಜನಕ್ಕೆ ಎಂದು ಎಡದಕ್ಕ ವೇದಿಕೆ ತನ್ನ ಗಣ್ಯರ್ನಗಲೇ ಮಾತ ರಡ್ಡು ಶುಭಾಶಯ ಪಾತೆರ್ದು ಮಾತರಿಗಳ ಒಣಸದ ವ್ಯವಸ್ಥೆ ಉಂಡು ಇಲ್ಲಕ್ಕೆಲ್ಲ ಒಣಸಿನ ಮಾತ್ಮಯ ಮೂಲ್ಯರೇ ವಿಜಯಕ್ಕಾಗಿ ಶುಭಾಶಯ. ಸೃಷ್ಟಿ ಸ್ಥಿತಿ ವಿನಾಶಾಯ ಶಕ್ತಿಭೂತೆ ಸನಾತನೆ ಕುನಶ್ರಯೇ ಗುಣಮಯೇ ನಾರಾಯಣೇ ನಮಸ್ತುತೆ. ಶಿವದುರ್ಗೆ ಶಾಂತಿಗರಿಂ ಬ್ರಹ್ಮಾನ ಬ್ರಾಹ್ಮಣ ಪ್ರೇಮ ಸರ್ವಲೋಕೆ ಪ್ರಣಾತಿ ಚ ಪ್ರಣಾಮ ಸದಾಮಿಕಂ ಶ್ರೀ ಗುರು ನಿತ್ಯಾನಂದ ಆಸೀನಾಯನ ಚಿತ್ತನ ಘಟಾನಿ ಘಟಿ ನಕ್ಲಗ್ಲ ಅಂಚನೆ ನಮ್ಮ ಕ್ಯಾಪ್ಟನ್ ವಿಜಯ್ ಶೆವಟೇರಿಲ್ಲ ದೇವರ ಆರೋಗ್ಯನ ಕುರುಡು ಪಂಡದು ಕೇಳೊಂದು ಹಂಚನೆ ನಮ್ಮ ಸಂತೋಷ ಬೋಳಿಯಾರ್ ನಮ್ಮ ಪ್ರೀತಿದ ಒಂಜಿ ವ್ಯಕ್ತಿತ್ವದ ಅರ್ಪಣಲಿ ದಯ ಬಂಡ ಇನ್ನಿ ಈ ಪ್ರದೇಶ ಬತ್ತುನಾಗ ಒಂಜಿ ಆನಂಡ್ ಒಂಜಿ ಅಪ್ಪನೊಂದು ಶ್ರಮ ಒಂಜಿ ಆಜಿನಿ ನಮ್ಮ ಕುಟೀರ ಆಜಿನಿ ಒಂಜಿ ಇಲ್ಲಿ ಕಟ್ಟದು ಬಡವೆರೆಗೆ ಒಂಜಿ ಸಮರ್ಪಣೆ ಮಂತೊಂದುಲ್ಲೆ ತ್ಯಾಗದ ಮನೋಭಾವ ಮಾಂತೆಲ್ಲ ಧರ್ಮದ ಮುತ್ತು ಬದುಕೊಂದಿಲ್ಲ ಧರ್ಮ ಓಲುಂಡು ಪಂಡ ಮೂಲೆ ಉಂಡು ದಯ ಪಂಡ ನಮ್ಮ ಮಾಂತೆರ್ಲ ಜೀವನೋಡು ಪ್ರತಿಯೊಬ್ಬರ ಕಷ್ಟ ನಷ್ಟೋಡು ಬದುಕೊಂದಿಲ್ಲ ಮನುಷ್ಯ ಅದು ಪುಟ್ನೇರು ದುಃಖ ನಮ್ಮೊಂಜಿ ಸ್ನಾನ ಮಾಡು ಕುಲ್ಲೋಡು ಅಂಡ ನಮಕ್ ಏನಾನು ಒಂಜೇರಿಯನ ಸಾಕಾರ ಬಡಿಗೆ ನಮ್ಮ ದೇಶೋಡು ಮೋದಿಜಿನ ಸಾಕಾರ ರಾಮನ ಅವತಾರೋಡು ಹರಡ್ಕೊಳ್ಳೇರು ಅಂಚನೆ ನಮ್ಮ ಊರುಡು ತುಳುನಾಡು ನಮ್ಮ ಸಂತೋಷನ್ನೇ ಬಡವರನ್ನ ಬಂದಾದುಳ್ಳೇರು ಮಾಂತೆರೆಗೆ ಈ ಒಂಜಿ ಮನೋಭಾವ ಬರ್ಪುಜಿ ಒಂದು ಬರೋಡಾಣ ಆಗಲಿ ಒಂಜಿ ಭಗವಂತನ ಪ್ರೇರಣೆ ಬೋಡು ಹರಗೆ ಧನ ಒಂಜಿ ಆ ಅಪ್ಪೆನ ಸೋಮನಾಥನ ಅನುಗ್ರಹ ಅಂದು ಪನೋಡಾತೆ ಏರಡ ಕಾಸಿತ್ತಿಲ್ಲ ಹಾಗೆ ಮನಸ್ಸೊಪ್ಪುಜಿ ಅಲ್ಲ ಅರಡ ಕಾಸಿತ್ತಿಲ್ಲ ಅರಡ ಭಕ್ತಿದ ಮಾರ್ಗೊಂಡು ಪಣಿರ ಮೂಲೆ ನಮಗೂ ತುಯ್ಯರ ಸಾಧ್ಯತೆ ಉಂಟು ದಯ ಬಂಡ ಈ ಇಲ್ಲದೊಳೆ ಬೊಗ್ಗನಾಗ ನಿಜವಾದ ಆರು ತನ್ನ ಇಲ್ಲದಲಾಗ ಕಟ್ಟಿದ್ದಾರೆ ಕೆಲವರು ಇಲ್ಲು ಕಟ್ಟುವರೆ ಶಾಸ್ತ್ರೋತ್ತರವಾದ ಉಪ್ಪುಜಿ ಅಲ್ಲ ಇಲ್ಲದೊಳೆ ಬೊಗ್ಗನಾಗ ವಾಸ್ತು ಪ್ರಕಾರ ಶಾಸ್ತ್ರೋತ್ತರವಾದ ಇಲ್ಲದ ವಾಸ್ತವ್ಯ ಉಂಡು ಆ ಇಲ್ಲದಾಗಲೇ ಕುಳ್ಳಂಚಿನ ಭಾಗ್ಯ ಆರನೇದು ಬದಗುಡ್ ನಾಂಡ ಅರೆ ಸೋಮನಾಥನ ಅನುಗ್ರಹ ಪರಿಪೂರ್ಣ ಉಂಡು ಪನೋಡತ್ತೆ ಇಂಕ್ಲೆ
ಖುಷಿದಾದ ಪಂಡ ಇಂಚಿನ ಒಂದು ವ್ಯಕ್ತಿ ನಮ್ಮಲ್ಲಿ ಪುಳ್ಳೇರ ನಮ್ಮ ಹಿಂದೂ ಧರ್ಮೋಡು ಇಂಚಿನ ಒಂದು ವ್ಯಕ್ತಿ ಉಳ್ಳೇರ ಪಣಿಯರ ಖುಷಿಯ ಒಂದುಂಡು ನಮ್ಮ ಏತೋ ಕಾರ್ಯಕ್ರಮ ಪೋನುಲ್ಲ ಓ ಕಾರ್ಯಕ್ರಮ ತೂಪ ಅಲ್ಲ ಕಾರ್ಯಕ್ರಮಡು ಶ್ರೀಮಂತರುಳ್ಳೇರು ಅಂಚನೆ ಬಡವರುಳ್ಳೇರು ಅಲ್ಲ ಅಕ್ಲಕ್ಲ ಕಾರ್ಯಕ್ರಮ ಅಕ್ಲಕ್ಲು ವಿಜೃಂಭಣೆ ಮಾಡ್ಪೇರು ಹೊರತು ಬಡವರ ಮಿತ್ತೆ ಕಣ್ಣು ದೀಪಣ ಅಂಚಿನಾಗ್ಲಿ ಇರಲಿ ಸಾವಿರದವ್ರಿ ಸಂತೋಷನ ಲೆಕ್ಕ ಮಾತ್ರವ್ರಿ ಇಂಚಿನ ನಮ್ಮ ಹಿಂದೂ ಧರ್ಮ ಒಂದು ಸ್ನಾನ ಮಾಡು ಕೊಳ್ಳೋಡು ನಾಂಡ ಇಂಚಿನಗಳನ್ನ ವ್ಯಕ್ತಿಗಳನ್ನ ಸಾಕಾರ ಎತ್ತಿನ ಮಂತ್ರ ನಮಗೆ ಪಾಯರ ದುಂಪಾಯರ ಸಾಧ್ಯತೆ ಉಂಟು ಬಡವರಿಗೆ ಒಂಜಿ ವಾಸ್ತವ್ಯದ ಮೂಲಕ ಆರು ಸಾಧ್ಯತಪ್ಪ ಒಂದುಳ್ಳೇರಿ ಅಂಚನೆ ಆರಿನಿ ಆಜನೇ ವಾಸ್ತವ್ಯ ಬಿದಾರ್ದೇರಿ ಯಾನಾಡು ನಟುನು ಅರೆ ಒಂಜಿ ನೂದ್ದೆಲ್ ಮೇಲೆ ಕಟ್ಟುನಂಚಿನ ಭಾಗ್ಯ ಕೊಡೋಡ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಭಕ್ತರಿಗೆ ಒಂಜಿ ಅನಾಥರಿಗೆ ಒಂಜಿ ಅನಾಥ ಬಂಧು ಆದ ಆರುಪಡಿ ಮಾಂತ ತುಳುನಾಡು ಅಪ್ಪೆನ ಜೋಕ್ಲೆಗೆ ಒಂಜಿ ಆರು ಒಂಜಿ ಹಿರಿಯ ಸ್ಥಾನ ಹೊಡಿತದೆ ಜೋಕ್ಲೆಗೆ ಮಾಂತರೆ ಆ ಹಿಂದೂ ಧರ್ಮಡು ಏರಿ ತುಳುನಾಡು ಕಷ್ಟಡುಲ್ಲೇರ ಅಗೈವನಿ ಆತ್ಮ ಬಂಧು ಆದ ಉಪ್ಪಡು ಪಂಡೊಂದು ಎನ್ನೆಲ್ಲ ಕಿಂಚಿತ ಪಾತ್ರ ದಯ ಪಂಡ ನಮ್ಮ ಮಾಂತರಿ ನೀ ಒಗ್ಗಟ್ಟು ಸೇರಿದೆ ಇಂಚೊಂಜಿ ಸಂತೋಷನ ಪಿರೋ ನಮ್ಮ ಸಹಕಾರ ಕೊಂಡ ಆರೆಗೆ ಖಂಡಿತ ಇಂಚಿನ ಒಂಜಿ ತಾದಿಡು ದುಂಪಾಯರ ಸಾಧ್ಯ ಉಂಟು ಅಂಚನೆ ನಮ್ಮ ಕೆಲವು ಆಕಾಂಕ್ಷೆಗಳು ಉಪ್ಪುಂಡು ಅಂಚ ಮನ್ಪುಡು ನಮ್ಮ ಜೀವನೋಡು ದುಂಬರೋಡು ಸಾಧಿಪೋಡು ಸಾಧನೆಗಳು ಬರ್ಪಣ ಬಂಡ ನಮ್ಮನ್ನ ಶ್ರಮತ್ತ ಮಿತ್ತು ಮಾತ್ರ ನಮಗೆ ಫಲ ತಿಕ್ಕರ ಸಾಧ್ಯತೆ ಉಂಟು ಆದ್ರೆ ಏತೋ ಎಲ್ಲಿ ಪ್ರಾಡ್ ಏತೋ ಏನ ಕಷ್ಟ ಬತ್ತೀರಿ ಎಂಚ ಸಾಧಿಪೇರಿ ಈ ಸಾಧನೆ ಬತ್ತು ಉಂತೋಡು ನಾಂಡ ಆರ ಕಷ್ಟ ಏತು ಮಳ್ಳೆ ಪಣ್ಪಣ ಆರೆಗೆ ಮಾತ್ರ ತೆರಿಯು ಅಂಚಲ್ಲ ಇನ್ನಿ ನಮ್ಮ ಪ್ರತಿಯೊರೆಲ್ಲ ಸಂತೋಷನ ಪುದರ ಪನೋಡು ನಾಂಡ ಸಮಾಜ ಗೊಂಜಿ ಗ್ರಾಮ ಗೊಂಜಿ ಬೋಳಿಯಾರ ಸಂತೋಷ ಅನ್ನೇ ಪನೋಡು ನಾಂಡ ಆರನ ಶ್ರಮತ್ತ ಮಿತ್ತು ಆ ದೇವದೇವನ ಅನುಗ್ರಹದ ಮಿತ್ತು ಅಂಚನೆ ಪೊರ್ಲುಡೆ ಆರೆ ಮನ್ಪಣಂಚಿನ ನನ್ನ ದುಂಬುದ ಕಾರ್ಯಲ ಆ ಪೊರ್ಲು ನಡಪಡಿ ಇನಿ ಇಲ್ಲಿ ಒಕೆಲಾಯನಿಂಚಿನ ಪೊರ್ತು ಪೊರ್ಲುಡೆ ಸುಭಗಲಿಗೆಡೆ ಇಲ್ಲೋಕೆಲ ಆದ್ರೆ ಅಗಲೆಗಿಲ್ಲ ಪೊರ್ಲುಡೆ ದೀರ್ಘ ಆಯುಷ ಆರೋಗ್ಯ ಇಲ್ಲ ಕುಲ್ಲಂಚಿನ ಭಾಗ್ಯನ ಭಗವತಿ ಅನುಗ್ರಹ ಮಾಡ್ಪಡಿ ಸಂತೋಷನ ಕೈಟಿ ನನ್ನ ಮಿತ್ತು ಎಡೆ ಕಾರ್ಯ ಮಾಡ್ಪಡ ಭಾಗ್ಯನು ಆ ಭಗವತಿ ಶಿವ ದುರ್ಗಾ ಪರಮೇಶ್ವರಿ ಅನುಗ್ರಹ ಮಾಡ್ಪಡು ಪಣ್ಣೊಂದು ಎನ್ನೊಂದು ಕಿಂಚಿತ ಪಾತ್ರನು ಅಂತ ಒಂದಿಲ್ಲ ಜೈ ಶ್ರೀ ಗುರುದೇವ್ ಸೇವೆ ಇಂದು ದೇವಿಯರ ಮೆಚ್ಚುನಂಚಿನ ಸೇವೆ ಈ ಸೇವೆ ನನಾಥ ಮಲ್ಪಂಚಿನ ಭಾಗ್ಯಾರೆ ಕರುಣಿಸದು ಅಂಚನೆ ದೇವರ ಅನುಗ್ರಹ ಹಟ್ಟು ಇಂಚಿನ ನೂದು ಇಲ್ಲು ಕಟ್ಟುನ ಭಾಗ್ಯಾರೆ ಒದಗಾದು ಕೊರಡು ಪೊರ್ಲುದ ಆಶ್ವಾಸನವಂತನ ಪರಮ ಪೂಜ್ಯ ಸ್ವಾಮೀಜಿಲೆಗೆ ಮಾತ ಬಂಧುಲಿನ ಪರವಾದ ಕೃತಜ್ಞತೆ ಸಲ್ಲಿಸ ಒಂದು ನದುಮುಗು ಸಂತೋಷನ್ನೇ ರಡ್ಡು ಶುಭಾಶಯದ ಪಾತ್ರೆಡು ನಮ್ಮ ಸಂಸದರೇ ಕಾರ್ಯಕ್ರಮ ನಿಮಿತ್ತವಾದ ಪೋರಲ್ಲ ದುಮ್ ಈ ಪಾತ್ರೆ ಬುಕ್ಕ ಪೋಪೆಂದಾರು ಉಂತದೇರಿ ದಯದಿದು ಇರ್ನ ನನ್ನ ದುಂಬುದ ಇಚ್ಛಾಶಕ್ತಿದಾದ ಈ ಸೇವೆಯನ್ನು ಎಂಚ ಮಲ್ತಾರ ಮಲ್ಪನ ಬಗ್ಗೆ ರಡ್ಡು ಪಾತ್ರೆಡು ಮಾತ ಬಂಧುಲೇನ ಪರವಾದ ವಿನಂತಿ ಮಾಡ್ತಂದಿಲ್ಲ ಮನಾಥ ದೇವರೇನ ಚರಣ ಪಾದ ಕಮಲಾರವೆಂದು ಗಡ್ಡ ಬೂರೊಂದು ನಮ್ಮೊಂದು ಬತ್ತಿನಂಚಿನ ಮಾತಾ ದೈವ ದೇವರುಗಳ ಸಾಷ್ಟಾಂಗ ಅಡ್ಡ ಬೂರೊಂದು ವಿಶೇಷವಾದ ನಮ್ಮ ಕ್ಯಾಪ್ಟನ್ ನಮ್ಮ ಸಂಸದರು ಈ ಸತಿ ಯಾರು ಇಲ್ಲಡೆ ಬರ್ತದೆ ಯಾರು ಎಲ್ಲೂ ಉದ್ಘಾಟನೆಗೆ ಇಲ್ಲೋ ಕೆಲವು ಬರೋಡೇ ಪನ್ಪಣ ಉದ್ದೇಶಕ್ಕೂ ಒಂಜಿ ತಿಂಗಳು ತುಂಬೆ ಅರೆಡ ಅಧಿವೇಶನ ಉಂಡು ಅವು ಉಂಡು ಒಂದು ಮಾತು ಗೊತ್ತಿರ್ತದಲ್ಲ ಅರಟೊಂಜಿ ಸಮಯಕ್ಕೆ ದಾದ ಪಂಡ ಕರಿನ ಇಲ್ಲೋಕೆ ಐನನೇ ಇಲ್ಲೋಕೆಲಿಗೆ ಅರಿಗೆ ಅಧಿವೇಶನ ಇತ್ತಂಡು ಆರೆ ಬರಂದ ಕುಲದನ ಬಾರಿಯರ ಅಸಾಧ್ಯ ಇರ್ತಾರ ಮಾತ ಜವನಿಯರೇ ಬಾರಿ ಬೇಜಾರಾದಿತ್ತು ನಮ್ಮ ಚೌಟಿರದೇ ಬೈದ್ಯರು ಪಣ್ಪಣ ಲೆಕ್ಕಾಚಾರ ಇನ್ನು ವಿಶೇಷವಾದ ವೈದ್ಯರು ವಿಶೇಷವಾದ ಈ ಮಾತೆರ ಪರವಾದ ಅಭಿನಂದನೆ ನಮ್ಮ ಗಡಿಪತ್ತಿನರ್ನ ಕಾರ್ಗೆ ಸಾಷ್ಟಾಂಗ ಅಡ್ಡ ಪೂರೊಂದು ಕಣಂತು ತೊಡಕುಕ್ಕಿನಾರು ಆ ಪ್ರಸಿದ್ಧವಾದ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಎನ್ನ ಹಿರಿಯರ ಐನಂಚಿನ ನಮ್ಮ ಪೈದಾರನ ಕಾರ್ಗಳ ಅಡ್ಡ ಬೂರೊಂದು ನಾಗರಾಜ ಭಟ್ಟನ ಕಾರ್ಗಳ ಅಡ್ಡ ಬೂರೊಂದು ವಿಶೇಷವಾದ ವೇದಿಕೆಯರು ಗಣೇಶನ ಉಳ್ಳೇರಿ ಸೀನ ಶೆಟ್ಟರು ಉಳ್ಳೇರಿ ನಮ್ಮ ಕುಲಾಲ ಸಮಾಜದ ಅಧ್ಯಕ್ಷರು ಉಳ್ಳೇರಿ ಎನ್ನ ಹಿರಿಯರು ನಾರಾಯಣ ಶೆಟ್ಟರು ಉಳ್ಳೇರಿ ಕೃಷ್ಣಮೂಲಿಯರು ಉಳ್ಳೇರಿ ನಮ್ಮ ರವಿಶಂಕರ್ ಉಳ್ಳೇರಿ ಎನ್ನ ಭಾರಿ ಪ್ರೀತಿದ ಡಾಕ್ಟರ್ ಇಂಜಿನಿಗೆ ಬಂದ ಫೋನ್ ಮಂತಿಯೊಟ್ಟಿಗೆ ವ್ಯಾನ್లో ಕೂಡ ಏರು ನಮ್ಮ ಕಾರ್ಯಕರ್ತರ ಆಸ್ಪತ್ರೆ ಉಳ್ಳೇರ ತಕ್ಷಣ ಒಂಜಿ ಸ್ಪಂದನೆ ಮನ್ಪುಣ ಮೊರನೆ ವಿಜಯಕ್ಕೆ ಕಾರು ಫ್ಯಾಕ್ಚರ್ ಅಂಡ್ರಿ ಅವಳು 30,000 ರೂಪಾಯಿ ಕಾಸ್ಕೇನು ಅಂತಿದ್ದು 30,000 ಬೇರೆ ಬ್ಯಾಂಗ್ಳೂರು ಉಳ್ಳೇರು ಅನ್ನ ಇಂಚ ಪಾಪದೊಂಜಿ ಪುಂಜು ಯಾನು ಇಲ್ಲು ಕಟ್ಟದು ಕೊಡೊಂದಿಲ್ಲ ಅರೆ ಇಲ್ಲೋ ಕೆಲಗೆ ಬರಪಿಲ್ಲಕ ಮನ್ಪೊಡು ಇಂಚಲವು ಅರ್ನ ಕಾರ್ನ ಆಪರೇಷನ್ ಮನ್ಪೊಡು ಪುಣ್ಯಾತ್ಮೆಯರು ಆತಾರಾತ್ರೆ ಐಕ್ ಬರದೆ ಬ್ಯಾಂಗ್ಳೂರ್ದು ಬರ್ತದೆ ಬಾಕಿ ಡಾಕ್ಟರ್ನಲ್ಲಿ ಬರ್ತದೆ ಆಪರೇಷನ್ ಬಂತದೆ ಇನ್ನು ಇದೇ ಬರೆಯರ ನಿಜವಾದ ಕಾರಣಕರ್ತರೆ ನಮ್ಮ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಕಾರಣ ಋಣ ಹಿಂಗೆ ದಿಂಜ ಉಂಡು ಸಾವಿರಾರು ಕಾರ್ಯಕರ್ತರಿಗೆ ಒಂಜಿ ತಕ್ಷಣ
ಯಾನ್ ಪೋನು ಅಂತ ಎಂಕ್ 100 ಜನ ಪೋನು ಅನ್ಪೇರಿ ಅರೆಗೆ ಯಾನೇ ಪೋನು ಅನ್ಪುನಿ ಅಂಚಿನ ಒಂಜಿ ಪುಣ್ಯಾತ್ಮೆ ಸೋಮನಾಥೇಶ್ವರ ಆಡಳಿತ ಮುಕ್ತೇಶ್ವರ ನಮ್ಮ ಪೂಜ್ಯರುಳ್ಳರಿ ಎನ್ನ ರಾಜಕೀಯ ಗುರುಗಳು ಎನ್ನ ಇನಿಕೋಡೆದತ್ತು 1992 ಪಂಚಾಯತಿ ಎಲೆಕ್ಷನ್ಗೆ ಉಂತಿ ಬೊಕ್ಕ ಇನಿ ಮುಟ್ಟಲು ಎನ್ನ ರಾಜಕೀಯ ಗುರುಕುಲಾದ ಮಾರ್ಗದರ್ಶನ ಮಂತದೆ ಒಂಜಿ ಭ್ರಷ್ಟಾಚಾರ ರಹಿತ ಒಂಜಿ ರಾಜಕೀಯರು ಇತ್ತಂದ ಈ ಗ್ರಾಮಾಂತರಡು ಅವು ಸೇಸಪ್ಪನ್ನೇ ಆ ಸೇಸಪ್ಪನ ಆಶೀರ್ವಾದರು ಮಾರ್ಗದರ್ಶನ ಯಾನು ಮುಳ್ಳೆ ವಿಶೇಷ ಭಾರಿ ಪ್ರೀತಿರು ಚಂದ್ರಾಸು ಉಲ್ಲಾಲ್ ವೈದ್ಯರು ನಮ್ಮ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ನಮ್ಮ ಕೌನ್ಸಿಲರ್ ಆಯ್ನಂಚಿನ ಗೀತಕ್ಕ ಒಳ್ಳೆರಿ ನಮ್ಮ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರಾಯ್ನಂಚಿನ ಗಣೇಶನ್ನೇ ಒಳ್ಳೆರಿ ನಮ್ಮ APMCದ ಮಾಜಿ ಅಧ್ಯಕ್ಷರಾಯ್ನಂಚಿನ ವಿಠಲನ್ನೇ ಒಳ್ಳೆರಿ ನಮ್ಮ BJPದ ವರಿಷ್ಠ ನಾಯಕರಾಯ್ನಂಚಿನ ಜಿತೇಂದ್ರನೇ ಒಳ್ಳೆರಿ BJPದ ಶಕ್ತಿ ಕೇಂದ್ರ ಅಧ್ಯಕ್ಷರಾಯ್ನಂಚಿನ ಸತ್ಯನ್ನೇ ಒಳ್ಳೆರಿ ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರು ಎಂಗ್ಲಿನ ಕನಂತೂರು ಶ್ರೀ ತೋಡಕೊತ್ತಿನಾಡು ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಕೋಶಾಧಿಕಾರಿಲ ಎನ್ನ ಅತ್ಯಂತ ಆತ್ಮೀಯ ಮಿತ್ರರೆಲ್ಲ ಕೊಡುಗೆ ಇದಾನೆ ಆಯ್ನಂಚಿನ ನಮ್ಮ ರಾಧಾಕೃಷ್ಣ ರೇಖಲು ಉಳ್ಳೇರಿ ಕೇಶವನ್ನೇ ಉಳ್ಳೇರಿ ಬೈದಿನ ಎನ್ನ ಪ್ರೀತಿದ ಡಾಕ್ಟರ್ ಉಳ್ಳೇರಿ ಎನ್ನ ನಿರಂತರವಾದ ಎಂಕ್ ಮಾರ್ಗದರ್ಶನ ಮನ್ಪುನಂಚಿನ ಪ್ರಿನ್ಸಿಪಾಲರ್ ಆಯ್ನಂಚಿನ ಪೂಂಜೇರು ಉಳ್ಳೇರಿ ಚಂದ್ರನ್ನೇ ಉಳ್ಳೇರಿ ಐತ ಒಟ್ಟಿಗೆ ನಮ್ಮ ಕೋಟೆಕಾರ ಪಂಚಾಯತ್ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕರ್ನಾಟಕ ಪಂಚಾಯತ್ದ ಉಪಾಧ್ಯಕ್ಷರು ಅಧ್ಯಕ್ಷರು ಅಂಜನೆ ಮಾತ ಒರಿಯರ ಪುದರ್ ಪಂಡದನೆ ಕಾಣೆ ಮಾತರೆಲ್ಲ ಈ ಪಡ್ತುಂಬು ನೆನಪು ಮಂತೊಂದು ಐತ ಒಟ್ಟಿಗೆ ಎನ್ನ ಮಾಧ್ಯಮದ ಮಿತ್ರರು ಎನ್ನ ಮಾಧ್ಯಮದ ಮಿತ್ರರು ಇನಿಮುಟ್ಟ ಹುಡ್ತಿಜರು ಅವು ಒಂಜಿ ವಿಶೇಷ ದಾದನ್ನ ಅವು ಒಂಜಿ ವಿಶೇಷವಾದ ಪ್ರೀತಿ ತಿನ್ನಿರ್ದಾರ ಮಾಧ್ಯಮ ಮಿತ್ರರೇ ಬರ್ತಿಜರು ನಿಜವಾದ ಯಾನು ಕೋಡ ರಾತ್ರಿ 7 ಗಂಟೆ ಮುಟ್ಟ ತಿರುವನಂತಪುರಡುಲ್ಲೆ ರಾತ್ರಿ 7 ಗಂಟೆ ಮುಟ್ಟ ಮೀಟಿಂಗ್ ತಿರುವನಂತಪುರಡುಲ್ಲೆ ಎನ್ನ ಮನಸ್ಸಿರ ಆಂಡಿಗೆ ಸ್ವಾಮಿ ದೇವರ ಗಂಟೆ 7 ಆಂಡಿಗೆ 7 ಕಾಲಕ್ಕೆ ಟ್ರೈನ್ ಎಂಕು ಒಂಜಿ ವೇಳೆ ಇದೇ ಬತ್ತು ಜಿಂದ ಈತ್ ಪ್ರೀತಿರು ಕಟ್ಟದನ ಇಲ್ಲೊಕ್ಕೆಲ್ಗೆ ಯಾನಿಜ್ಜ ಪನ್ಪುನ ಪಾವನ ಯಾನು ಇಜ್ಜಿಂದಾನಲ್ಲಿ ನಮ್ಮೊಟ್ಟಿಗೆ ಇತ್ತನ ಜವನೇರು ಈತ್ ಶೋಕದ ಒಂಜಿ ವ್ಯವಸ್ಥೆ ಮಂತೆ ಈತ್ ಶೋಕದ ವ್ಯವಸ್ಥೆ ಒಂಜಿ ಚೂರ್ಲ ಒಂದು ಕಪ್ಪು ಚುಕ್ಕೆ ಬರಂದೆ ದಾಸಮಿ ದಾತಲ ಸಮಸ್ಯೆ ಬರಂದೆ ಇಡೀ ಕೊಡೆ ವಾಸ್ತು ಪೂಜೆದ ಬತ್ತನ ಈತ್ ವ್ಯವಸ್ಥೆನ ನಮ್ಮ ಜವನಿಯರು ಮಾತ ರವಿಯನ್ಯಾದಿಪ್ಪೇರು ಹರಿಯಾದಿಪ್ಪೇರು ನಮ್ಮ ನಿತಿನನ್ಯಾದಿಪ್ಪೇರು ಇಡೀ ನಮ್ಮ ಜೋಕುಲಾದಿ ಮಾತೆಲ್ಲ ಮಂತು ದಿನ ತುಣ್ಣಗ ಎಂಕ ಆ ದೇವರೇ ಕೊಡೆ ಟ್ರೈನ್ದೆಲ್ಲ ವ್ಯವಸ್ಥೆ ಮಂತದಿನಿ ಸಂಸದರ ಆ ಇನಿ ಪುಲ್ಯಕಾಂಡ ಬತ್ತ ಎತ್ತದ ಬತ್ತದೆ ಕುಡ್ಲಗೆ ಎತ್ತನಾಗ ಭೂಮಿಗೆ ಒಂಜಿ ತಿಂದುಬಾಡ್ಯ ದೇವರಿನ ಒಂಜಿ ಆಶೀರ್ವಾದ ಉಂಡು ಬತ್ತು ಎತ್ತಿಯ ಪಂಡದ್ದು ದಾದ ಪಂಡ ನನ್ನ ಒಂಜಿ ವೇಳೆ ಮಾತಲಾದೀನಿ ಯಾನು ಬತ್ತದಿಸಿಂದ ಒಂಜಿ ಅವು ಮಾತಲಕ್ಕೆ ರಾರು ಉತ್ತರ ಏರೆಗಳ ಇಜ್ಜನು ಅಂತೂ ದೇವರಿನ ಆಶೀರ್ವಾದ ರಡ್ನೇ ದಾದ ಪಂಡ ನನ್ನ ಮಾಧ್ಯಮದಕ್ಕಲು ಮುರಾಂಡಿಂಚ ಇಂದು TV ದಕ್ಕಲ್ಲ ಪೇಪರ್ ದಕ್ಕಲ್ಲ ಬರೋದಿಲ್ಲ ಎಂಕ್ಲ ಆಶ್ಚರ್ಯ ಅಂಡ್ ಯಾಮಣ್ಣ ನಿಕ್ಲು ದಾದಕ್ಕೆ ಬರ್ಪಾರೆ ಇಂದುದಲ್ಲ ಏರ್ನಲ್ಲ ಅಂದು ಹತ್ತಿ ದೇವರಿನ ಪ್ರೇರಣೆ ಎನ್ನ ಬಡಿದಿ ಪಕ್ಕ ಜೋಕುಲೆನಲ್ಲ ಒಂಜಿ ಕನಸು ಉಂಟು ದಾದ ಪಂಡ ಪಪ್ಪ ದಾನ ಮನ್ಪುಲೆ ಎನ್ನ ಬಡಿದಿ ಮನ್ಪಾಲು ಏರೆಗಾಲ ಕೊರ್ಲೆ ಈಜ ನಂಗೆ ಬಂಗ ಅನ್ನಲ್ಲ ಮಲ್ಲ ಕೊರ್ಲೆ ಪನ್ಪನ ಒಂಜಿ ವಿಶಾಲವಾದ ಮನಸ್ಸಿತ್ತು ಹಿಡ್ದವರ ಎಂಕ್ ಮನ್ಪೆರೆ ಮನಸ್ಸು ಅನ್ಚೌಟರೆ ಒಂಜಿ ಇಲ್ಲು ಬಂಗ ಆದಿತ್ತಂಡು ರಡ್ನೇ ಇಲ್ಲ 5 ಬಂಗ ಆದಿತ್ತಂಡು ಮೂಜಿನೇ ಇಲ್ಲದ ಸಮಸ್ಯೆ ರವಿ ಅನ್ನ ಗೊತ್ತುಂಡು 4ನೇ ಇಲ್ಲದ 5 ಒಂಚೂರು ಅಂದು 5ನೇ ಇಲ್ಲನು ಬೊಕ್ಕಲ ಪೊರ್ಲಾದ ಶೋಕಾದ ಒಂಜಿ ಪೊಣ್ಣಗೆ ನಿರಂತರವಾದ ಪೊದು ಬತ್ತಂದಾನಲ್ಲ ಆ ಇಲ್ಲದ ಮಾಡುತ್ತುದು ಎನ್ನ ಮಗಳೇ ಮದಿಮೆ ಪೂಜಿ ಪಂಡದು ಎನ್ನ ಇಲ್ಲಡೆ ಬತ್ತು ಬಂದಾಗ 5 ಶೋಕದ ಒಂಜಿ ಇಲ್ಲಿ ಜಯರಾಮ್ ಶೆಟ್ಟ್ರೆ ಕಾಂಟ್ರಾಕ್ಟ್ ಕೊಡ್ದು ಕರಿಸತಿ 1000 ಮಿತ್ತಿ ಜನಗಳು ಅನ್ನದಾನ ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ ಯಾನು ಬೊಕ್ಕೊಂಜಿದಾದ ಪನ್ಪಂದ ಇಲ್ಲು ಕಟ್ಟಂದ ಶಿಲಾನ್ಯಾಸೋಡು ಬತ್ತನ ಇತ್ತ ಮಧ್ಯಾಹ್ನದ ಒಣಸು ಮುಟ್ಟ ಆ ಇಲ್ಲದ ಕಲೆಯದು ಒಂಜಿ ಪೈಸೆ ಆಕಲು ಕೊರಿಯರ್ಲೆಜ್ಜಿ ದೆತೋನಿಯರ್ಲೆಜ್ಜಿ ಶಿಲಾನ್ಯಾಸದ ಭೂಮಿ ಪೂಜೆ ಅದು ಇಲ್ಲು ಮಾತ ಕಟ್ಟದಾದು ಆ ಲಾಸ್ಟ್ದ ದಿನದಿ ಬೇಕ ಕೋಡೆ ವಾಸ್ತು ಪೂಜೆ ಅದು ಇನಿ ಗಣ ಹೋಮ ಅದು ಸತ್ಯನಾರಾಯಣ ಪೂಜೆ ಅದು ಇಡೀ ಊರ್ದ ಅರ್ನ 7 ಜನಲ್ಲೇ ಅಕ್ಲೆಗೆ ಕಾಕಾಜಿ ಕೊರೋಡು ನಮ್ಮ ಮಕ್ಕಳೇನು ಪ್ರೀತಿ ಮಾತಾಡಲೆಪ್ಪಡು ಮಾತಾಡಲ ಬತ್ತದ ಅಕ್ಲೆ ಆಶೀರ್ವಾದ ಮನ್ಪಡು ಆ ಇಲ್ಲಿ ಅಪಗ ನಮ್ಮ ಮಂತನ ಕೆಲಸ ಸಾರ್ಥಕ ವನ್ಪನ ಲೆಕ್ಕಾಚಾರ ಇನ್ನು ಈತ ಕಾರ್ಯಕ್ರಮ ಉಂಡು ಈತ ಪ್ರೀತಿಡು ಬೈದರೆ ನಿಕ್ಲೆಗೆ ವಾ ರೀತಿ ಅಭಿನಂದನೆ ಅನ್ಪಣಿ ವಾ ರೀತಿ ನಿಕ್ಲೆನ ಆ ಋಣನು ಸಂದವಣಿ ನಿಂಗೆ ಗೊತ್ತಾಗ್ದು ಒಂದು ನಿಜವಾದ ಪ್ರೀತಿ ಮುರ 7ನೇ ಇಲ್ಲಾಗ ಶಿಲಾನ್ಯಾಸ ಅಂತ 7ನೇ ಇಲ್ಲಾಗ ಶಿಲಾನ್ಯಾಸ ಅನ್ನಂದ್ರೆ 14 ಜನ ಗುರಿಕಾರನಕ್ಲು ಬರ್ತಾರೆ 14 ಜನ ಗುರಿಕಾರನಕ್ಲು ಆ ಇಲ್ಲಿ ದುಮ್ನಾನಿ ನಿಗಂಟಾಯಿನ ಮನದಾನೆ ಶಿಲಾನ್ಯಾಸ ಅದ ಆ ಇಲ್ಲ 3 ತಿಂಗಳಲ್ಲೇ ಇಲ್ಲಕ್ಕೆಲ್ಲ ಅವರೊಂದು ಪಂತನು ಬೇಲೆ ಸ್ಟಾರ್ಟ್ ಮಾಡ್ತಾರೆ ಪತ್ತಿ ಇಲ್ಲ ಅವಡು ಪನ್ಪನ ಇತ್ತದ ಸದ್ಯದ ನಿರ್ಧಾರ ಪತ್ತಿ ಇಲ್ಲ ಬಕ್ಕ ದೇವೇ ಎತ್ತ ಅವಡೊಂದು 10 ಮೂಜಿ ಇಲ್ಲದ ಕಲೆಗೆಲ್ಲ ಇಂಚಿಂಚಿನಕ್ಲೆ ಇಲ್ಲಿ ಕಟ್ಟದು ಕೊರಪ ಅಂತ ಬಂದಿತ್ತು ಪಂತ ದೇವರೇ ಎತ್ತ ಅವರು ಚೌಟೇರು ಬಂದೇರು ದೀನ್ ದಯಾಳ್ ಉಪಾಧ್ಯಾಯರು ನಾನು ಒಂದು ಮಾತ ನರೇಂದ್ರ ಮೋದಿಜಿನ ಪುದರ್ ರಾಜಕೀಯ ಜಿತ್ತೆ ಬಂದನಲ್ಲ ಚೌಟೇರು ಭಾರಿ ಶೋಕ ನಂಗೆ ಬಿಸ್ಲೆ ನಾನು ತೀರ ರಿಪೀಟ್ ಮಾಡ್ಪಿಚ್ಚಿ ಅವ್ರನ್ನ ಪೊಟ ಎಂಗ್ಲು ದೀತಂದ ಅವು ನರೇಂದ್ರ ಮೋದಿಜಿ ನಂಗೆ ಪ್ರೇರಣೆ
ನಂಕಾರ ಪ್ರೇರೆ ನರೇಂದ್ರ ಮೋದಿಜಿ ಒಂಜಿ ವೇಳೆ ಈ ದೇಶದ ಪ್ರಧಾನಿ ಆಪುಜೇರಿನಂಡ ಕೊರೋನಾದ ಪಗ ಆಯಿನಂಚಿನ ಗಂಡಾಂತರು ನಮ್ಮ ಮಾತ ಇತ್ತೆ ಮೂರು ಉಲ್ಲನ ಅಂದ ಪನಿಯರಲ್ಲ ಸಾಧ್ಯ ಜನ ಇನಿ ಜಗತ್ತರು ಯಾನ್ಲ ವಿದೇಶ ಇತ್ತಿನ ಎಲ್ಲೇ ಪ್ರಾಯರು ಅಪ್ಪಗ ಇಂಚಿನ ಮರ್ಯಾದೆ ಇತ್ತನೆ ನಂಗೆ ಗೊತ್ತುಂಡು ಇನಿ ಜಗತ್ತರು ವಿದೇಶ ಪೋಣ ತಿಕ್ಕುನಂಚಿನ ಮರ್ಯಾದೆ ಜಗತ್ತರು ನಮ್ಮ ದೇಶವು ತಿಕ್ಕುನಂಚಿನ ಸ್ಥಾನಮಾನ ಅವು ಚೌಟೆರಕ್ಕೆಂದು ಗೊತ್ತಾವು ರಡ್ಡು ಸತ್ಯ ಯಾರು ಈ ದೇಶದ ಸಂಸದ ಲೆಕ್ಕರು ಈ ದೇಶದ ಸರ್ಕಾರದ ಲೆಕ್ಕ ಆರು ಪೋಯರು ಅವಳು ಕೊರ್ಪುನಂಜನ ಗೌರವ ಈ ನಮ್ಮ ದೇಶವು ತಿಕ್ಕುನಂಜನ ಖುಷಿ ಐದು ಮಲ್ಲದಾಲ ಹೆಚ್ಚು ದಿಂಜ ಪಾತೆರೆ ಪೋಪು ಪಾತೆರನಾಗ ದಿಂಜ ಜನ ಉಂಡರು ಹೆಂಗಿದೆ ಯಾನು ಇದೇ ಪ್ರಾರ್ಥನೆ ಮನ್ಪುನಿ ನಾನಾತಿ ಇಲ್ಲು ಕಟ್ಟುನ ಶಕ್ತಿನ ಪರಮಾತ್ಮೆ ಕೊರಡು ಬ್ಯಾಂಕ್ ಡೆಪಾಸಿಟ್ ದಿಯೋಡು ಐತ ಬಡ್ಡಿ ಬರೋಡು ಒಂದು ಕಣ ಕಟ್ಟಿ ಅಂದ ಯಾನು ಏಪಲ ಇಂಜಿನ ಬೇಲೆ ಮನ್ಪರೆ ಸಾಧ್ಯನೇ ಇತ್ತೆ ಒಂಜಿ ದೇವಸ್ಥಾನದ ಏನನ್ನು ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷ ಮಂತೇರಿ ಪಿರಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷ ಮಂತೇರಿ ಯಾನಪ್ಪಾಗ ಬೇರೆನ ಕಾರ್ಗೆಲ್ಲ ಅಡ್ಡ ಉರಿಯ ಬರಿಟ್ಟು ಕುಳಿತನ ಆಡಳಿತ ಮುಕ್ತೇಶ್ವರ ಕಾರ್ಗೆ ಅಡ್ಡ ಉರಿಯ ನಾ ಗಡಿ ಬರ್ತೇನೆ 4 ಕೋಟಿದ ಪ್ರಾಜೆಕ್ಟ್ ಏನಾದ್ರು ಸಾಧ್ಯ ಇಜ್ಜಿ ಬಂದ ಉಲಾಯಿತ್ತಿನ ತೊಡಕುಕ್ಕಿನಾರು ಮನ್ಪೇರಿ ಇದು ಪ್ರೇರಣೆ ಅಂತ ಬಂದೇರಿ ನಾರೇ ಗೊತ್ತದ 80 ವರ್ಷ ಇತಿಹಾಸ ಇತ್ತಿನ ಇಲ್ಲಿದ ಕಾರ್ಯಾಧ್ಯಕ್ಷ ಮಂತೀರಿ ಆಪುಜಿ ಬಂಡನ್ ಈ ಹತ್ತಂಡ ಏರ್ ಮಾರೆ ಅರೆ ಅಕ್ಲೆ ಒಟ್ಟಿಗೆ ಉಂತಿಲ್ಲ ಅಂತ ನಿನ್ನ ಮಾತಕ್ಕೆ ಮುಡಿಪಿನಾರ ದೇವಸ್ಥಾನದ ಮೊರೆ ಭಾರಿ ಜನ ಸೇರಿದು ಯಾನ್ ತಪ್ಪದನ್ನೆಲ್ಲ ಎನ್ನ ಅಧ್ಯಕ್ಷ ಅಂತೀರಿ ಯಾನ್ ಎಂಟು ಎನ್ನ ಮನಸ್ಸಲ್ಲೇ ಪೋಡಿಗೆ ಆಪುನು ಆಡ ಹೊರವರ ತೋಜುಂಡು ಜವನಿಯರು ಮಾತು ಬಣ್ಣಗೆ ಅವು ಆಪುನ ಸಂತೋಷ ದಾಲಾಪುಜಿ ಅಂಚನೆ ನೂದು ಇಲ್ಲದ ಪಂಡೇರು ಆ ನೂದು ಇಲ್ಲು ಕಟ್ಟುನಂಚನ ಅವಕಾಶ ದೇವರು ಕೊರಡು ಯಾನ್ ಜಿಂಜ ಪಾತೆರುಜಿ ಪಾತೆರೆ ಅವಕಾಶ ಮಂತ್ ಗೊತ್ತನ ನಿಖಿಲೆ ಪೂರೆರ್ಗ ಎನ್ನ ಉಡಲ್ ದಿಂಜಿನ ಅಭಿನಂದನೆ ಸಲ್ಲಿಸ ದಾಯಗೊಂಡ ಭಾರಿ ಭಾವನಾತ್ಮಕವಾದ ಪಾತಿರ್ದಿರಿ ಮನಪೂರ್ವಕವಾದ ಅರ್ನ ಮನಸ್ಸು ಚೂರ್ಲ ಕಿಂಚಿತ್ತ ಅಲ್ಲ ಒವೇ ರೀತಿದ ಕಲ್ಮಶಜ್ಜಿ ಭಾರಿ ಪ್ರಾಮಾಣಿಕವಾದ ಒಂಜಿ ಜನಕಲ್ನ ಸೇವೆ ಮಲ್ಪೋಡು ಯಾನು ಬ್ಯಾಂಕ್ ಡಿಪಾಸಿಟ್ ದೀದು ಜೋಕಲಿಗೆ ಬದುಕು ಮಲ್ತಿಪ್ನೆತ್ತು ಸಮಾಜಗೂ ಸೇವೆ ಮಲ್ತದು ಸಮಾಜಡು ಮಾದರಿಯಾದ ಬದುಕದು ಎನ್ನ ಜೋಕಲಿಗೆ ಸಮಾಜದ ಹಿರಿಯಕಲ್ನ ಆಶೀರ್ವಾದ ತಿಕ್ಕೊಡು ಆ ಆಶೀರ್ವಾದಡು ಜೋಕಲು ದುಮ್ಮು ಬರಡು ಮನ್ಪುಣ ಒಂಜಿ ಬಾರಿ ಮಲ್ಲ ಮನಸ್ಸು ಇದು ಸಂತೋಷನ್ನೇ ಈ ಸೇವೆಯನ್ನು ಮಲ್ದೇರಿ ನಿಜವಾದ ಅವರಿಗೆ ಮಾತೆಲ್ಲ ಒಂಜಿ ತಾಟಿ ಬಿಡುದು ಅಭಿನಂದನೆ ಸಲ್ಲಿಸಾಗ ಕಾಸಿತ್ತಿನಾಗಲಿಂದ ಸಮಾಜ ಮಸ್ತ್ ಜನ ಒಲ್ಲೇರಿ ಆಂಡ ಕೊರಿಯರೆ ಮನಸ್ಸೆಲ್ಲ ಅಂಚನೆ ಕೊರುಪವನ ಇಲ್ಲದಾಕಲ್ಲ ಬಡಿದು ಜೋಕಲ್ನೆಲ್ಲ ಒಪ್ಪಿಗೆಲ್ಲ ಬೋಡು ಇಂಥ ದಿನಟು ಸಮಾಜಡು ಒಂಜಿ ದೇಣಿಗೆ ಕೊರ್ನಾಗ ಎಂಗ್ಲೆ ಗೊತ್ತಿತ್ತು ನಗಲ್ ಇಲ್ಲಲ್ಲಿ ಬತ್ತನ ಏರ್ಲ ಡೊನೇಷನ್ ಕೊರ್ಪಿದ್ದೀರಿ ಅಂಗಡಿ ಬಾಗಿಲು ತೆಗೆದು ಕೊರ್ಪಿರಿ ಇಲ್ಲದಾಗಲಿ ಪಾತ್ರೆಯವರು ಮಾರಿ ಇಲ್ಲ ನೆರ್ಪೇರು ಕಡೆ ಏತು ಕೊರ್ಪಾರಿ ಇರಂದು ಅಂಚಿನಲ್ಪ ವೀನಕ್ಕ ಬೇರೆ 12 ಗಂಟೆ ರಾತ್ರಿಗೆ ಓಲ್ಬೋದು ಬತ್ತನಲ್ಲ ನನಾತ ಸಮಾಜ ಸೇವೆ ಮಲ್ಪಲೆಂದು ಅವರಿಗೆ ಪ್ರೋತ್ಸಾಹ ಕೊಡ್ತೀರಿ ವಿಶೇಷವಾದ ವೀನಕ್ಕ ನಮ್ಮ ಒಂಜಿ ತಾಟಿ ಪಡೆದ ಅಭಿನಂದನೆ ಸಲ್ತವ್ರು ದಾಯ ಬಂಡ ಅಂಚಿನ ಜೋಕುಲ್ಲ ಈ ಕೋಡೆ ದಿನ ತಾನಿ ವಿಶೇಷವಾದ ಬುಕ್ಕೊಂಜಿ ರಾಜೇಶ್ ಮಡಿವಾಳರು ಉಳ್ಳೇರು ಈತ ವ್ಯವಸ್ಥೆ ಮಲ್ತಾನೆ ಬಂಡ ರಾಜೇಶ್ ಮಡಿವಾಳರು ನಿತ್ಯ ನಿರಂತರವಾದ ಸಂತೋಷನ ಒಟ್ಟಿಗಿತ್ತು ಸೇವೆ ಮಲ್ದೇರು ಕೊಡೆ ಸಂತೋಷನ್ನೇ ಮೂಲ ಇಜ್ಜೇರಿಂದಿಜ್ಜಿ ರಾಜೇಶ್ ಮಡಿವಾಲ್ ಪೂರ ಜವಾಬ್ದಾರಿ ಗೊತ್ತ ಕೆಲಸ ಕಾರ್ಯ ಮಲ್ದೆ ಸಂತೋಷನ ಶಾಲ್ ಪಡೆದು ಅಭಿನಂದನೆ ಸಲ್ಲಿಸೋರು ದಾಯ ಬಂಡ ಆರು ನನ್ನ ನೂದು ಇಲ್ಲಿ ಕಟ್ಟುನ ಭಾಗ್ಯ ದೇವೇರು ಕೊರಡಿಂದ ನಮ್ಮ ಪ್ರಾರ್ಥನೆ ಮಾಡ್ತಂದಿಲ್ಲ ಆ ನೂದು ಇಲ್ಲಿ ಕಟ್ಟವನ್ನ ನಾವು ಮಾತೆಲ್ಲ ಅವರಿಗೆ ಆಶೀರ್ವಾದ ಮಾಡ್ಬಿಡಿ ವಿನಂತಿ ಮಾಡ್ತಂದು ವಿಶೇಷವಾಗಿ ಒಂಜಿ ಸೇವೆ ಮಲ್ತಿನ ನಮ್ಮ ರಾಜೇಶ್ ಮಡಿವಾಳರಿಗೆ ನಮ್ಮ ಸಂಸದರು ಶಾಲ್ ಪಾಡ್ದು ಗೌರವ ಸಲ್ಲಿಸೊಂದಿಲ್ಲರಿ ನನ್ನದು ಮೂಲ ಸಂತೋಷನ ಹುಟ್ಟಿತ್ತು ಈ ಸೇವೆ ಮಲ್ಪನ ಭಾಗ್ಯ ಒದಗಾಡಂದು ಅವರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ನಮ್ಮ ವೇದಿಕೆ ಇರ್ತಿನ ಗಣ್ಯರು ಶಿವತ ಡಾಕ್ಟರ್ ಅಣ್ಣಯ್ಯ ಕುಲ್ಲರು ರಡ್ಡು ಪಾತ್ರೆ ಅಂಚನೆ ನಮ್ಮ ಸಂಸದರು ಕಾರ್ಯಕ್ರಮದ ಒತ್ತಡ ಬತ್ತು ನಮ್ಮೊಟ್ಟಿಗೂ ಶುಭಾಶಯ ಹಾರೈಸಿರಿ ನಮ್ಮ ಸಂಸದರಿಗೆ ಮಾತ ಬಂಧುಲಿನ ಪರವಾದ ಆತ್ಮೀಯವಾದ ಕೃತಜ್ಞತೆ ಸಲ್ಲಿಸ ಒಂದು ಅಂಚನೆ ಚಂದ್ರ ಸುಳ್ಳಲ್ರು ದಯದಿದ್ದು ವೇದಿಕೆ ಬರೋದು ವಿನಂತಿ ಬಂದಿಲ್ಲ ಅಂಚನೆ ರಾಧಾಕೃಷ್ಣ ರೈ ಉಮ್ಯ ದಯದಿದ್ದು 1 ನಿಮಿಷ ವೇದಿಕೆ ಬರ್ತದೆ ಚಂದ್ರ ಸುಳ್ಳಲ್ರು ದಯದಿದ್ದು ವೇದಿಕೆ ಬರೋದು ವಿನಂತಿ ಬಂದಿಲ್ಲ ದಯದಿದ್ದು ಅಣ್ಣ ಮಾತೆಲ್ಲ ಒಣಸು ಮಲ್ತದ್ದು ಪೋಡು ಸಂತೋಷನಾಗ ಸುಮಾರು ಅಜನೂದು 7 ಜನದ ಒಣಸದ ವ್ಯವಸಾಯ ಮಲ್ತೀರಿ ನಮ್ಮ ಒಣಸು ಮಲ್ತು ಪೋರ್ದು ಅವ್ರನ್ನ ಮನಸ್ಸನ್ನು ಖುಷಿ ಪಡಿಸೋಡು ನಂಗೆ ಸಮಾಜಗೂ ದೇವರಿ ಎತ್ತನಾಗ ನಮ್ಮ ಸೇವೆ ಮಲ್ಪಲಿ ಆಡಿ ಇನ್ಯಾರು ಸೇವೆ ಮಲ್ತನಿಗೆ ಅವರಿಗೆ ಕೃತಜ್ಞತೆ ಸಲ್ಲಿಸಕಂದು ವಿನಂತಿ ಮಲ್ತಂದು ಚಂದ್ರ ಸುಳ್ಳರು ವೇದಿಕೆ ಬರೋಡು ಅಂಚನೆ ನಮ್ಮ ಅಣ್ಣಯ್ಯ ಕುಳ್ಳಲ್ರು ರಡ್ಡು ಪಾತ್ರೆ ವಿನಂತಿ ಮಲ್ತದಲ್ಲ ಸಂಸದರ ಪಾತೆರಕ್ಕೆ ಏನು ಬಕ್ಕ ನಮ್ಮ ಪಾತೆರ ಇಚ್ಚಿ ಯಾನ್ಲ ಸಂತೋಷಣ್ಣ ಸುಮಾರು ಒಂದು 25 ವರ್ಷ ಗುಡ್ ಫ್ರೆಂಡ್ಸ್ ಇವನ್ ಎನ್ನ ಮಗಲ್ಲ ಕ್ಲಾಸ್ಮೇಟ್ ಅಕ್ಕಲ್ಲ ಸಾಮಾಜಿಕ ಚಿಂತನೆ ರಾಷ್ಟ್ರೀಯ ಚಿಂತನೆ ಇಪ್ಪುನ ಅಕ್ಕಲ್ಲ ಅಂಚ ಅದು ಸಂತೋಷಣ್ಣ ಇಡೇ ಬಲೆ ಅಂದು ಪನ್ನಾಗ ಬಾರಂದೆ ಕುಳ್ಳೆರ ಆಯ್ಚಿ ದಾಯಪಂಡ
ರುಕ್ಮಯ್ಯ ಅಣ್ಣ ಮಕ್ಕ ವಿಜಯ ಮೂಲ್ಯ ಅಕಲು ಕುಲಾಲ ಜಾತಿ ದಕಲಂದು ಯಾನ್ ಬತ್ತಿನತ್ತು ದಯಪಂಡ ಅಕಲೆ ಬಂಗ ಇತ್ತಿನ ಇಂಥ ನೂರಾದ ಜನಕಲ್ನ ಸಂತೋಷಣ್ಣ ಕಡಪಡುವಿರು ಎನ್ನ ಕೈತಲ್ ಕುಂದಾಪುರ ಬೈಂದೂರು ಭಟ್ಕಳ ಒಲ್ತೊಲ್ತಪುರ KBD ಉಪ್ಪುನಾಗ ಪರಿಚಯ ಉಣ್ಣಕಲ್ ಪೂರ ಹೆಂಗೆ ರೆಫರ್ ಮಲ್ಪೇರು ಡಾಕ್ಟರ್ ವಂಜಿ ತೂಲೆ ದಾದಣ್ಣ ಮಲ್ಪನೆ ಅಂದು ಅಂಜ ವಿಜಯಕ್ಕನ ತೂನಾಗ ಆರು ಬಂಡೇರು ವಿಜಯಕ್ಕನ ಕಾಲು ಕಟ್ಟಾದಿತ್ತುಂಟು ಆರ್ನ ಇಲ್ಲಿ ಕಟ್ಟೊಂದುಲ್ಲೆ ಮಾರ್ರೆ ಇಲ್ಲೊಕ್ಕಲು ಮಲ್ತೊಂದುಲ್ಲೆ ಅಂಡ ಆದ ಇಜ್ಜೆಂಡ ದಾದ ಹಾಪುಂಡು ಅರೆಗೆ ಕುಲ್ಲದು ಆರು ಲಕ್ಕದ ಉಂಟು ಲೆಕ್ಕ ಮಲ್ತುಕೊರ್ಲೆ ಟಾಯ್ಲೆಟ್ ಬೋರ್ಡ್ ಅಂತ ವೆಸ್ಟರ್ನ್ ಟಾಯ್ಲೆಟ್ಲ ಮಲ್ತುಕೊರ್ಪೆ ಅಂದು ಅವಳ ಮಲ್ತುಕೊರ್ತೇವೆ ವೆಸ್ಟರ್ನ್ ಟಾಯ್ಲೆಟ್ಲ ಮಲ್ತುಕೊರ್ಪೆ ಅಂದು ಬಂದು ಮಲ್ತುಕೊರ್ತೇವೆ ಅಂಜಾದ ಎಂಕಲ್ ಅಲ್ತ ವೆನ್ಲಾಕ್ ಬಂಡೆ ವೆನ್ಲಾಕ್ಡ್ ವೆಯ್ಟಿಂಗ್ ಲಿಸ್ಟ್ ಉಪ್ಪುಂಡು 30, 40, 50, 60 ವೆಯ್ಟಿಂಗ್ ಲಿಸ್ಟ್ ಉಪ್ಪುಂಡು ಆರ್ಥೋಪೆಡಿಕ್ಸಿಗೆ ನಮ್ಮ ಕುಡ್ಲದಕ್ಕಲ್ಲಿ ಮಾತ್ರ ಯೂಸ್ ಮಲ್ಪುಜಿ ವೆನ್ಲಾಕನ್ನು ಪಿದೈದ 10-15 ಜಿಲ್ಲೆ ದಕ್ಕಲು ಬರ್ಪೇರಿಡೆಗೆ ನಮಕ್ ವೆನ್ಲಾಕ್ ಲೇಡಿ ಓಷನ್ ಬಂಡಕ್ಕೆ ಡೋಂಟ್ ಕೇರ್ ಆತಂಡು ಸರ್ಕಾರ ಆತಡ್ಡೆ ಸರ್ವಿಸ್ ಕೋರಂದುಂಡು ಅವಳು ನಮ್ಮ ದೆತ್ತೊಂದುಚ್ಚ ಅವಳು ಪಿದೈದಕ್ಕಲು 60-70 ಜನ ವೆಯ್ಟಿಂಗ್ ಲಿಸ್ಟ್ ಉಪ್ಪುನಾಗ ಆರ್ನ ಬೇನೆ ತೂದು ಎಂಗ್ಲ ಎನ್ನೋ ಡಾಕ್ಟರ್ ಬೈದೇರು ಮೂಲ ಎನ್ನ ಗುಡ್ ಫ್ರೆಂಡ್ ಹ್ಯಾಸ್ ಕಮ್ ಸೊ ಆರಗೆ ಒಂಜಿ ಸರ್ಜರಿ ಮಲ್ತದು ರೆಡ್ಡೆ ಮೂಜೆ ದಿನಟ್ಟು ಆರ್ನ ಇಲ್ಲಡೆ ಕಡೆಪಡ್ಲಕ್ಕ ಆತಂಡು ಆರ್ನ ಪಂಡೇರು ಒಂಜಿ ನಾಯಿ ಚುಚ್ಚೂರಿ ಬತ್ತನ ಮಾರ್ರೆ ಬಲ್ತೆ ಬೂರಿಯೆ ಕಾಲು ಕಟ್ಟಾಂಡು ದಾದಂಡನ ಮಲ್ಪಲೆ ಇಲ್ಲ ಒಂದುಂಡು ಕಣ್ಣನಿ ಉರಿಯೇ ಉಳ್ಳೆಡು ಅಂದ ಆರು ಪಣೊಂದಿತ್ತೇರು ನಮ್ಮ ವಿಜಯಕ್ಕ ಅಂಚಾದ ಕೋಡೆ ಯಾನ್ ಫೋನ್ ಮಲ್ಪನಾಗ ಆರು ತಿರುವನಂತಪುರ ಯಾನು 7 ಗಂಟೆ ಬೈಯಾಗ 5 ಗಂಟೆ ಫೋನ್ ಮಾಡ್ಗ ತಿರುವನಂತಪುರ ಏನು ಬಂಡೆ ಈರು ಎಂಗ್ಲು ಬರ ಬಲೆ ಪನ್ಪೇರು ಈರು ತಿರುವನಂತಪುರ ಎಂಚಮ್ಮರ್ ಬರ್ಪೆ ಎಂಚಂಡಲ್ಲ ತೂಲೆ ಅಂತ ಹಾಗಾಗಿ ಆರ್ನ ಬಗ್ಗೆ ಎಂಗೆ ಮೋಕೆ ದಾಯ ಪಂಡ ಆರ್ನೊಟ್ಟಿಗೆ ಒಂಜಿ 101 ಸುತ್ತು ಸೋಮೇಶ್ವರ ದೇವಸ್ಥಾನಕ್ಕೆ ಅಂತ ಸುತ್ತು ಬೈದೆ ಎಂಕಲ್ 2 ಜನ ಸಾಮಾಜಿಕ ಚಿಂತನೆ ಬತ್ತಿನಕ್ಕಲ್ ಧಾರ್ಮಿಕ ಚಿಂತನೆ ಸಾಮಾಜಿಕ ಚಿಂತನೆ ಎಂಕಲ್ ರಾಜಕೀಯ ಚಿಂತನೆ ಇಟ್ ಇಸ್ ನೆಕ್ಸ್ಟ್ ಇಟ್ ಈಸ್ ನೋವೇರ್ ಕನ್ಸರ್ನ್ ಆ ಮಾನವೀಯ ಚಿಂತನೆ ಇತ್ತಿನಗೆ ಮಾತ್ರ ಅವು ಬರ್ಪುಡು ಧಾರ್ಮಿಕ ಚಿಂತನೆ ಇತ್ತಿನೇ ಭಾರತೀಯ ಸಂಸ್ಕೃತಿ ಚಿಂತನೆ ಒಪ್ಪುಂಡು ಆರ್ಲ ಸೌದಿ ಅರೇಬಿಯಾ ಏತು ಬಂಗ ಬತ್ತೇರು ಪಿದೈ ಏತು ಬಂಗ ಬತ್ತೇರು ಆರ್ ಗೋಡೆ ಪಂಡೇರು ಯಾನ್ ಇಂಚನೆ ಇತ್ತೆ ಇಲ್ಲಿ ಇಜ್ಜನ್ನು ಲೆಕ್ಕ ಯಾನ್ಲ ಬಂಗಡಿತ್ತೆ ಆ ಬಂಗ ಬತ್ತಿನ ಎಂಕ ಗೊತ್ತುಂಡು ಅಂಜಾದ ಯಾನ್ಲ ಬತ್ತೀನಿ ಎಂಕಲ್ ಪುರ ಎಂಕ್ಲಿಗೆ ಸ್ವಂತ ಇಲ್ಲಿಚ್ಚಿ ಇತ್ತೆಲ್ಲ 100 ವರ್ಷ ದುಂಬುದ ಪರ ಇಲ್ಲಲ್ಲ ಎಂಕ್ಲ ಒಂದು 10-20 ಇಲ್ಲಿ ಕಟ್ಟದ ಕೊಡ್ತಾ ಜನಕ್ಕೆ ಹೆಚ್ಚಿನ ಕಲೆ ಗೊತ್ತಿಜ್ಜಿ ನಮ್ಮ ಕೋಟ್ಯಾಧೀಶರದ್ದು ಬೇಲೆ ಮಲ್ಪುನಿ ಬಂಗದಕ್ಕಲೇ ಮಲ್ಪುನಿ ಸಂತೋಷ್ ಅಣ್ಣನ ಚಿಂತನೆ ನಾನು ತುಂಬೇಡು ಒಂಜಿ ಇಲ್ಲಿ ಕಟ್ಟದಿತ್ತ 15 ವರ್ಷ ದುಂಬು ಒಂಜಿ ಒರಿಯಗೆ ಬರ್ನ್ ಅದು ಸುಟ್ಟು ಹೋದಿತ್ತಾರೆ ಅವ್ರಿಗೆ ನಮ್ಮ ಒಂದು ಮಲ್ತಿತ್ತ ಪ್ಲಾಸ್ಟಿಕ್ ಸರ್ಜರಿ ಫ್ರೀ ಅದು ಮಲ್ತದ ಅವ್ರಿಗೆ ಇಲ್ಲಿ ಕಟ್ಟು ಕೊಡು ಅವಾಗ ಸಂತೋಷ್ ಅಣ್ಣ ಬತ್ತು ಪಂಡೇರ ನಡ ಕುಲಾಲ ಸಮುದಾಯದ ಯುವಕರು ಪೂರ ಮಲ್ತಿ ನೀವು ಮಲ್ತ ಆ ಪಂಡೇರು ಇಲ್ಲಿ ಕಟ್ಟಂಡ ಕಾಲಿ ನಾಮಕೆ ವ್ಯವಸ್ಥೆ ಕಟ್ಟರೆ ಬಲ್ಲಿ ಅವು ಇಲ್ಲಿ ಲೆಕ್ಕನೇ ಅವಳು ಡಾಕ್ಟರ್ ಒಂದು ಬಂತಿನಾರು 15 ವರ್ಷ ದುಂಬು ತುಂಬೇಡು ಒರಿಯಾಗಿ ಅವಳು ಒಂಜಿ ರುಕ್ಮಯ್ಯ ಅಂತ ಹೋಜುಂಡು ಅವ್ರಿಗೆ ಮಲ್ತು ಕೊಡ್ತೀನ ಅಂಚ ಚಿಂತನೆದಾರ ಆರು ಒಂಜಿ ಮೋಕೆ ಎಂಕ್ ಖುಷಿ ಹಾಕೊಂಡು ಒಂದು ನಮ್ಮ ಊರುಡು ದೇವಸ್ಥಾನ ನಾಗ ಮೂಲ ಮಲ್ಪುನಾಗ ನಮ್ಮ ಕೂಡು ಕುಟುಂಬ ಮಲ್ಪುನಾಗ ಅವ್ರು ಮಲ್ಲ ಖರ್ಚು ಮಲ್ಪುನ ಬದಲಿಗೆ ಡಿಂಗ್ ಡಾಂಗ್ ಮಲ್ತದ್ದು ಹಾಳು ಮಲ್ಪುನ ಬದಲಿಗೆ ಒಂಜಿ ನಮ್ಮ ಕೂಡು ಕುಟುಂಬಡೆ ಒಂಜಿ ಇಲ್ಲದೆ ಬಡವೆ ಎಪ್ಪೆ ಆಯಾಗ ಇಲ್ಲು ಪೂಜಿ ನುಪ್ಪು ಪೂಜಿ ಜೋಕಲು ಮದ್ಮೆ ಮಲ್ಪರ ಸಾಧ್ಯ ಇಜ್ಜಿ ಅಂಚಿನ ಒಂಜಿ ನಮ್ಮ ಮಲ್ತನ ನಮ್ಮ ಬರಿಟ್ಟು ನಮ್ಮ ಗುರಿಕಾರ ನಕಲ್ ಪೂರ ಸೇರಿದ ಇಂಚಿನ ಬೇಲೆ ಮಲ್ತಣ್ಣ ಸಂತೋಷ್ ಅಣ್ಣ ನಕಲ್ ಅಂಚಿನ ನಕಲ್ನ ಬೇಲೆಗೆ ಒಂದು ಸಾರ್ಥಕ್ಕೆ ಬರ್ಕೊಂಡು ಸಂತೋಷ್ ಅಣ್ಣ ಈರ್ನ ಮಾದರಿ ರಾಷ್ಟ್ರಕ್ಕೆ ಮಾದರಿ ಒಂದು ಮೋದಿಗೆ ಮುಟ್ಟುದು ನಾನೊಂದು ದಿನ ಮೋದಿನ ಮನ್ಕೆ ಬಾತಡ್ ಸಂತೋಷ್ ಅಣ್ಣನ ಪುದರ್ವಾರ ಪಂಡ ಚಾನ್ಸಸ್ ಉಂಡು ಒಂದು ಪಂದು ಎಂಕ್ ಮೋಕೆ ಹಾಕೊಂಡು ಈರ್ನ ಒಟ್ಟಿಗೆ ಇತ್ತಿನಕ್ಕೆ ಈರ್ನ ಒಂದು ಗುಡ್ ಫ್ರೆಂಡ್ ಅಂತ ಪನಿಯರೆ ಎಂಕ್ ಮಸ್ತು ಖುಷಿ ಹಾಕೊಂಡು ಈರ್ನ ಮಗನ ಪ್ರೇರಣೆ ಹಿಸ್ ಸನ್ ಇಸ್ ಮೈ ಡಾಟರ್ ಕ್ಲಾಸ್ಮೇಟ್ ಬೋತ್ ಸ್ಟಡಿ ಟುಗೆದರ್ ಇನ್ ನ್ಯಾಷನಲಿಸ್ಟಿಕ್ ಥಿಂಕಿಂಗ್ ಇತ್ತಿನಕಲ್ ಎಂಕ್ ಖುಷಿ ಹಾಕೊಂಡು ಥ್ಯಾಂಕ್ ಯು ಸಂತೋಷ್ ಅಣ್ಣ ಆ್ಯಂಡ್ ಫ್ಯಾಮಿಲಿ ಥ್ಯಾಂಕ್ ಯು ಆಲ್ ಎಡ್ಡೆಪುನ್ ಬೈಕ್ ನಂಚಿನ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಮೇರೆಗೆ ಕೃತಜ್ಞತೆ ಸಲ್ಲಿಸುವ ಒಂದು ಕಾರ್ಯಕ್ರಮದ ಒತ್ತಡ ಶ್ರೀಯುತ ನಮ್ಮ ಕುರ್ನಾಡು ಪಂಚಾಯತ್ ನಿಕಟಪುರ ಅಧ್ಯಕ್ಷರು ಗಣೇಶ್ ನಾಯ್ಕರ್ ಕಾರ್ಯಕ್ರಮವನ್ನು ನಿರ್ವಹಿಸುವಂತಲ್ಲಿ ಅದಕ್ಕೆ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ ನನ್ನದು ಮಗು ಕುಲಾಲ ಸಮಾಜದ ಅಧ್ಯಕ್ಷರು ಪುಂಡರೀಕಾಕ್ಷಸರು ರಡ್ಡು ಶುಭಾಶಯ ಪಾತ್ರ ಗೌರವಾಣಿತಾರೆ ಅವಲ ಈ ಒಂಜಿ ನಮೋ ಕುಟೀರ ಅನ್ಪುನ ಒಂಜಿ ಇಲ್ಲನ್ನು ಕಟ್ಟದು ಒಂಜಿ ಬಡ ಕುಟುಂಬಕ್ಕೆ ಕೊರ್ಪುನಂಚಿನ ವ್ಯವಸ್ಥೆ ಮಂತನ ಸಂತೋಷ್ ಅಣ್ಣ ಅವಲ ಸಂತೋಷ್ ಅಣ್ಣ ಬಗ್ಗೆ ಹಿಂಗೆ ವಿಶೇಷವಾದ ಗೌರವ ದುಂಬುಡು ನಿಂಚಲ್ಲ ಇತ್ತನ ಆರು ಬೈಕ್ ಹಿಡ್ಬೋದು ಆರ್ನ ಜೀವನವನ್ನು ಕಟ್ಟಿನ ಟೈಮ್ ಬಿಡಿಂಚೆ ಅಂತೂ ಒಂದಿಲ್ಲ ಅನ್ನ ಸಂತೋಷ್ ಅಣ್ಣ ಆರ್ನ ಸರ್ಪ್ಲಸ್ ಇನ್ಕಮ್ ಎಂಚಿನ ಉಂಡ ಐನು ಸ್ವಂತಗತ್ತ ಅವೇ ಡ್ರೆಸ್ ಅವು ಆತೆ ಆರ ಡ್ರೆಸ್ಸಿಗೆ ದುಂಬಿ ಅದು ಖರ್ಚು ಮಾಡ್ತು ಅಂತಾರೆ ಆತೆ ಆರ್ನ ಇಲ್ಲಲ್ಲಿ ಸಾಲು ಕಟ್ಟದು ಅಯ್ಯೋ ಅನ್ನೋದು ಕಾರಿಜ್ಜ ಅದನ್ನ ಎಂಚಿನ ಸರ್ಪ್ಲಸ್ ಬತ್ತಿದ್ದಿಲ್ಲ ಈ ವಿಷಯ ತೂರ್ನಾಗ ಹೆಂಗೆ ಎಂಚಾಗ್ಬಿಟ್ಟು ಬಂದಾಗ ಗಾಂಧೀಜಿ ಒಂದಿಟ್ಟು ಸಮಯ ಪಂತೇರಿಗೆ ನಮ್ಮ ನಾಲ್ವಡಿ ಕೃಷ್ಣರಾಜ ಒಡೆಯರ್ ಲೆಕ್ಕ ಮಾತ್ರ ಸಂಸ್ಥಾನ ಆದಿತ್ತುಂದಂಡ 565 ಸಂಸ್ಥಾನ ಆದಿತ್ತುಂದಂಡ ನನಗೆ ಈ ಒಕ್ಕೂಟದ ವ್ಯವಸ್ಥೆನೇ ಬೋರ್ಚಿತ್ತಿದ್ದು ನನಗೆ ಭಾರತದ ಬೋರ್ಚಿ ಯಾಕಲ್ಲ ರಾಜ್ಯರ ನಗಲಿನ ಅವೇ ಸಿಸ್ಟಮ್ ದುಂಪು ಒಲಿ ಬಂಡದು ಅಂಚನೆ ಸಂತೋಷ ಅನ್ನೋದು ನನಗೆ ಹೆಂಗೆ ಅನಿಸುಂಡು ಮಾತೆಲ್ಲ ಸಂತೋಷ ಲೆಕ್ಕ ಆದಿತ್ತುಂಡ ಈ ಟ್ಯಾಕ್ಸ್ ಸಿಸ್ಟಮ್ ಇನ್ಕಮ್ ಟ್ಯಾಕ್ಸ್ ಸಿಸ್ಟಮೇ ಬೋರ್ಚಿತ್ತಿಲ್ಲ ಯಾಕಲ್ಲ ಇನ್ಕಮ್ ಟ್ಯಾಕ್ಸ್ ಬರ್ಕೊಂಡಿತ್ತೆ ಎತ್ತು ಬಣ್ಣಗೆ 20%.
ಅತ್ತನ 25% 30% ಬಿಟ್ಟು ಸ್ಲ್ಯಾಬ್ ಉಂಟು. ಸಂತೋಷನ್ನ 20% ಆರೆ ಸ್ವಂತ ಖರ್ಚು ಬಂತದ್ದು, 80% ಸಮಾಜ ಕೊರ್ಪಿರ್ತದೆ. ನಾನು ಈ ವ್ಯವಸ್ಥೆ ನಂಗೆ ಎಡ್ಡೆ ಇಷ್ಟ ಟ್ಯಾಕ್ಸ್ ಸಿಸ್ಟಮ್ ಬೋರ್ಚಿತ್ತು ವಾಲಂಟ್ರಿ ಆದಾಕ್ಲಿ ಕೊರ್ಪ ನಂಚಿನ ಸಿಸ್ಟಮ್ ಭಾರಿ ಎಡ್ಡೆ ಇತ್ತಂడి. ಬೊಕ್ಕ ಈ ಇಲ್ಲ ಅಂಗನಗಲಂಚಿನ ಸಂತೋಷನ್ನೇ ಪಂಡೆ ರಡ್ಡಿ ಇಲ್ಲಿ ಉಂಡು ಪುಂಡರಿಗಾಕ್ಷ ನಮ್ಗೆ ನಮ್ಮ 2 ಜನ ಸೇರಿದು 2 ಜನ ಒಣಗ ಕುಲಾಲ ಸಂಘ ಮುಡಿಪುಲ ನಮ್ಮಲ್ಲ ಸೇರಿದು ಕಟ್ಟಗ ಒಂಡೆ ಎಂಕ್ ಸಂತೋಷನೊಟ್ಟಿಗೆ ಒಂಜಿ 6ನ ಲೆವೆಲ್ 6ನೊಟ್ಟಿಗೆ ಒಂಜಿ ಸಹವರ್ತಿ ಅದು ಕೆಲಸ ಮಾಡ್ಬಿಟ್ಟು ಇಂಗ್ಲೀಷ್ ಬಾರಿ ಸಂತೋಷ ಇಂಕ್ಲಿ ಅಪ್ಪಗ ಬದ್ದಾದ ಬಂಡದು ಐದು ಒಕ್ಕದ ಬೇತೆ ಕಾರಣ ಹಾಕಲ್ಲ ಫ್ಯಾಮಿಲಿ ದಾಖಲೆ ಬಂದರೆ ಎಂಕ್ಲೆ ಕಟ್ಟು ಅಂಚಿನ ಕಾರಣ ಡ್ರಾಪ್ ಆಗ್ತದೆ. ಆಂಡ ಆ ಪ್ರಾಜೆಕ್ಟ್ ನನ್ನ ಅನ್ನೊಂದು ಅವಕಾಶ ದಿಕ್ಕ ಸಂತೋಷ ಒಟ್ಟಿಗೆ ಒಂದು ಇಲ್ಲಿ ಕಟ್ಟು ಒಂದು ಅವಕಾಶ ಹೆಂಗೆ ಒದಗದು ಬರಡು ಕುಲಾಲ ಸಮಾಜದ ಕುಲಾಲ ಸಂಘ ಮುಡಿಪು ಕುಲಾಲ ಸಂಘ ಒಂದು ಒದಗ ಬರಡು ಬಂದು ಆರೈಕೆಯನ್ನು ಬೊಕ್ಕ ವ್ಯಕ್ತಿಶ ಏರಾಂಡ್ ಒಂಜಿ ನಡವಳಿಕೆ ಯಾರು ಉಪಾಧ್ಯಾಯರನ್ನ ಸ್ಟಡಿ ಮಲ್ತದ ಇಂಚಿನ ಒಂಜಿ ಆದರ್ಶನು ಬಿಲ್ಡಪ್ ಮಾಡ್ತಿದ್ದಾರೆ. ನಮ್ಗೆ ಯಾರು ಗೊತ್ತ ನಂಗೆ ಸಂತೋಷ ಅಣ್ಣಗೆ ಆದರ್ಶ ನಮ್ಮ ಹೊಸ ಜನರೇಷನ್ ಎಂಚಿನ ಉಣ್ಣು ಬಣ್ಣಗ ಏರಾಣ ಒಂದು ಆದರ್ಶ ವ್ಯಕ್ತಿ ಅದು ನಮ್ಮ ತೂನೋಡಪ್ಪುಂಟು ನಮ್ಮ ಮಸ್ತ್ ಜನ ತೂವೊಂದಿಲ್ಲ ಇಲ್ಲಲ್ಲಿ ಅಕ್ಲ ಸರ್ಪ್ಲಸ್ ಇನ್ಕಮ್ ಅಕ್ಲ ಆಸ್ತಿದ ವೈಭವನ ಎಂಚ ಅಕ್ಲ ತೋಜವನು ಬಂದಾಗ ಇಲ್ಲಲ್ಲಿ ಒಂಜಿ ಸಾಲು ಕಟ್ಟದ ಒಂಜಿ ಆತ ಕಾರ್ ಯೂಸ್ ಆಪನೆ ಒಂಜಿ ಕಾರ ಮ್ಯಾಕ್ಸಿಮಮ್ ಬಂಡ ದಿನಕ್ಕೆ ಒಂಜಿ ಸಾರ್ಲ ಒಂಜಿ ಲಾಪಣ ಹೆಜ್ಜೆ ಡಾಕ್ಟ್ರೆ ಆಂಡಲ ಅಕ್ಲ ಪ್ರತಿಷ್ಠೆ ತೋಜವನ ಅಂಚಿನ ಸಿಸ್ಟಮ್ ಒಪ್ಪನು ಬೊಕ್ಕ ಫಾರಿನ್ ಟೂರ್ ಮಂತದ್ದು ಯಾನು ಅಲ್ಪ ಒಂಜಿ ಕಾಫಿಗೆ 700,000 ರೂಪಾಯಿ ಕೊರಿಯೆ ಒಂಜಿ ಒನಸಿಗೆ 2,500 ರೂಪಾಯಿ ಕೊರಿಯೆ ಇಂಚ ಬಂಡದ ಅಕ್ಲ ಪ್ರತಿಷ್ಠೆನ ಅಕ್ಲ ವೈಭವೀಕರಣ ಅಲ್ಪನ ಅಲ್ಪ ಸಂತೋಷನ್ನೇ ಪ್ರತಿ ಪಾಪದ ಅಕ್ಲೆಗ್ಲ ಇಂಚಿನ ನಾಡ್ದು ಒಂಜಿ ಇಲ್ಲು ಕಟ್ಟದು ಕೊರ್ಪುಣ ಅಂಚಿನ ಒಂಜಿ ವ್ಯವಸ್ಥೆ ಇಂದು ಪ್ರತಿಯೊರೆಗ್ಲ ಅನುಕರಣೀಯ ಆದರಣೀಯ ಎಂಕೆಲ್ಲ ಜೀವನಡು ಅರ್ಲೆಕ್ಕನ ಸಿಂಪ್ಲಿಸಿಟಿನ ಎಂಕ್ಲೆಗ್ಲ ಸ್ಫೂರ್ತಿ ಆರು ಸಿಂಪ್ಲಿಸಿಟಿನ ಎಂಕ್ಲೆ ಅಡಾಪ್ಟ್ ಮಾಡ್ತದೆ ಎಂಕ್ಲ ಅಂಜನೆ ಹೋಟೆಲ್ ಒನಸ್ ಮಾಲ್ಪನ ಸಿಸ್ಟಮ್ ಯಾಪನೆ ಬಿಡ್ತಾ ಎಂಕ್ಲೆ ಆ ಕಾಸಿನ ಕ್ರೋಢೀಕರಣ ಮಾಡ್ತದೆ ಎಂಕ್ಲೆ ಸ್ಕಾಲರ್ಶಿಪ್ ಎಂಜಿನ ಕೊರೊಂದಿಲ್ಲ ಸಂತೋಷ ಎಂಕ್ಲೆ ನಮ್ಮದಲ್ಲ ಮಸ್ತ್ ಇರ್ಲೆಕ್ಕನೆ ಮಸ್ತ್ ಇದಲ್ಲ ಇತ್ತದ ಕೊರ್ಪುಣತ್ತು ಬಟ್ ಎಂಕಲ ವೈಯಕ್ತಿಕ ಖರ್ಚಿನ ರೆಡ್ಯೂಸ್ ಮಾಡ್ತದೆ ಅವು ಎಂಕಲ ಸದಾನಂದನೆಲ್ಲ ಅಂಜನೆ ಅರ್ಲ ಹೋಟೆಲ್ ಒನಸ್ ಮಾಲ್ಪನ ಬಿಡ್ದು ಕೆಲ ವರ್ಷ ಆಂಡ್ ಎಂಕ್ಲೆ ಅವೇ ಕಾಸನ್ನು ನಮ್ಮ ಹೊರಗೆ ಬಂಡ್ಲ ನಂಗೆ ದಾದಾಂಡ್ಲ ಮಲ್ಪೆ ರಾಪಣು ಮನಸ್ಸು ಬೋಡು ಡಾಕ್ಟರ್ ಪ್ರಭಾಕರ ಭಟ್ರು ಮಲ್ಲೆಕ್ಕನೆ ನಂಗೆ ಮಲ್ಪನ ಮನಸ್ಸು ಇತ್ತಂದಂಡ ಸಾದಿ ಐತಾತಿಗೆ ಬರ್ಪುಂಡು ಬಕ್ಕ ಅನಾಯಕುಲರನ್ನ ಸಮಾಜ ಸೇವೆದ ಬಗ್ಗೆ ಇಂಕೆ ಎನ್ನ ಸಮಾಜದಾರ ಏನಿರ್ತದೆ ಇಂಕೆ ಸ್ಪೆಷಲ್ ಆದ ಇಂಕದಲ್ಲ ತೆರಿ ನೋಡುದಲ್ಲ ಎಂಕೆ ಆನ ಏನಿರ್ತತ್ತು ಆರ್ನ ಪ್ರತಿ ಸರ್ಲ ಸ್ಪೀಚ್ ಇಲ್ಲ ಕಳಕಡೆ ಇಂಚಿನ ಪುಣ್ ಬಂದಾಗ ಸಾಮಾಜಿಕ ಚಿಂತನೆ ಬಗ್ಗೆನೇ ಆರ ಪಾತ್ರ ತಿಪ್ಪುನು ಅವೇ ರೀತಿ ನಮ್ಮ ಮಾತೆಲ್ಲ ಮನಸ್ಸು ಮಲ್ತಂದಂಡ ಸಂತೋಷನ ಡಾಕ್ಟರ್ ಅನಾಯಕುಲ ನಂಗೆ ಆದರ್ಶ ಆಯರಂದಂಡ ಈ ಬೇರೆ ಪಲ್ಲೆಕಲಿ ನಮ್ಮ ಎಕ್ಕಡ ಚೌಟೇರು ಪಂಡೇರು ಎಂಚಿನ ಬನ್ನಗ ನಮ್ಮ ದೇಶದ ಪರಿಸ್ಥಿತಿನ ಮೆಜರ್ ಮಲ್ಪುನು ಒಂಜಿ ಲಾಸ್ಟ್ ತಳಮಟ್ಟದ ಒಂಜಿ ಇನ್ಕಮ್ ದ ಮಿತ್ ಆಯನ ಜೀವನ ಶೈಲಿದ ಮಿತ್ ನಿರ್ಣಯ ಮಲ್ಪನು ಒಂಜಿ ಡಾಕ್ಟರ್ ಒಂಜಿ ಪಾತಾರುಂಡು ಸ್ಟ್ರೆಂತ್ ಆಫ್ ದ ಚೈನ್ ಇಸ್ ಡಿಸೈಡೆಡ್ ಬೈ ದ ವೀಕೆಸ್ಟ್ ಚೈನ್ ಮಾಡಿ ಒಂಜಿ ವೀಕೆಸ್ಟ್ ಸಂಕಲದ ಒಂಜಿ ವೀಕೆಸ್ಟ್ ಚೈನ್ ಉಂಡು ಅವು ಆ ಸಂಕಲದ ಇಡೀ ಸಂಕಲದ ಸ್ಟ್ರೆಂತ್ ಅಂಚಾದು ನಮ್ಮ ಒಂಜಿ ಲೆವೆಲ್ ಬತ್ತಿ ಬೊಕ್ಕ ಜೀವನೋಡ ಒಂಜಿ ಲೆವೆಲ್ ಬತ್ತಿ ಬೊಕ್ಕ ನಮ್ಮ ಸಂತೋಷನೇ ಎಂಚ ಮಂತೊಂದುಲ್ಲರ ಅವೇ ರೀತಿ ಮಾತ್ರೆಗಳ ಇನ್ನು ಬೇರೆ ಸ್ಫೂರ್ತಿ ಅವಡ ಪನೊಂದು ನನ್ನೊಂಜಿ 10 ಜನ ಪಾತ್ರರು ಅಕ್ಲೆ ಪೂರ ಇನ್ನು ಸಂತೋಷನಾಗಿ ಎಂಚ ಪನೋಡನ್ನು ಗೊತ್ತಿಜ್ಜಿ ಎಂಕ ಮಸ್ತ್ ಐನು ಪಂಡದು ಮಲ್ಪನತ್ತೆ ಮಸ್ತ್ ಗೌರವ ಉಂಡು ಅವ್ರನ ಬಗ್ಗೆ ನನ್ನ ಅವಕಾಶ ಕೊರನೇಕಾತ ಇಂಕ್ ವಂದನೆಗಳು ಅನ್ನೇ ಕುಲಾಲರೆಲ್ಲ ಕಾರ್ಯಕ್ರಮ ನಿರ್ಗಮಿಸಲಾಗಿ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ ನಮ್ಮ ದಾನ ಮಲ್ಪುಡದ ಕೋಟಿಗಟ್ಲೆ ಕಾಸು ಬುಡ್ಚಿ ನಮ್ಮ ಮಲ್ಪುನಜ್ಜಿನ ದಾದಾನ್ಲ ದಿನನಿತ್ಯದ ಖರ್ಚಿಡು ಒಂಚೂರು ವರ್ತಿನಲ್ಲ ಸಮಾಜಗೂ ಮಾದರಿಯಾದ ಬದುಕಲಿ ನಮ್ಮ ಸಮಾಜ ಸೇವೆ ಮಲ್ಪಳಿಂದ ನಂಗೆ ಪರಿಪೂರ್ಣದ ನುಡಿನ ಪಣ್ಣಂಚಿನ ಪುಂಡರೀಕಾಕ್ಷ ಸರಂಬೆರೆಗೆ ಮಾತನ್ನ ಬರವಾದ ಕೃತಜ್ಞತೆ ಸಲ್ಲಿಸೊಂದು ನನ್ನ ದುಮ್ಮಗು ಜನಶಿಕ್ಷಣ ಟ್ರಸ್ಟ್ದ ಜವಾಬ್ದಾರಿ ವಹಿಸೊಂದು ಸಮಾಜ ಸೇವೆ ಮಲ್ತಿನ ನಮ್ಮ ಸೀನ ಸೆಟ್ರು ದೈದಿದೆ ರೆಡ್ಡು ಶುಭಾಶಯ ಪಾತ್ರೆಗಳು ವಿದ್ಯಾರ್ಥಿ ಗಣ್ಯರೇ ಸೇದಿನಂಚಿನ ಬಂಧುಳೆ ಸಂತೋಷನ ಪಾತ್ರೆ ಕೇಂದ್ರ ಬುಕ್ಕ ಇಂಕ್ ಪಾತ್ರೆಗಳೊಂದು ಆಪುಜಿ ದಯಪಂಡ ಕೆಲಸ ಮಲ್ತಿನಾರು ಸಂತೋಷಲ್ಲಿ ಯಾನು ಅರೇನು ಸಮಾಜ ಕಾರ್ಯಕರ್ತೆ ಅದು ಉದ್ಯಮಿ ಅದು ತುಯಿನು ಒಂದು ಆದರ್ಶ ಉದ್ಯಮಿ ಬೊಕ್ಕೊಂಜಿ ಆದರ್ಶ ಸಮಾಜ ಕಾರ್ಯಕರ್ತೆ ಯಾರು ದಯ ಗೊತ್ತುಂಡೆ ಅರೆಗೊಂಜಿ ಇಲ್ಲಿ ಮಾನ್ಯ ರುಕ್ಮಾಯನಗ ವಿಜಯಕ್ಕ ಇಲ್ಲ ಅಂಡ್ ಅಕಲಿ ಏತು ಸಂತೋಷ ಆತಂದ ಐತ 100 ಪಟ್ಟು ಸಂತೋಷನ್ನಾಗ ಬುಕ್ಕ ಅವ್ರನ್ನ ಕುಟುಂಬ ತೆಗೆದು ಕುರ್ಪಿಟ್ಟು ಸಂತೋಷ ಅರೆಗೆ ಆ ಸಂತೋಷನ ಮೌಲ್ಯ ಮಲ್ಪರ ಸಾಧ್ಯಜಿ ಅಂಚಿನ ಸಂತೋಷನ್ನಾಗ ತೆಗೆದುಂಡು ಐಕಾದಾರು ಬೊಕ್ಕ ಇಲ್ಲಿ ಕಟ್ಟೊಂದು ಉಳ್ಳೇರು ಅವು ದುಡ್ಡದ ಬಲಂದತ್ತು ಅವು ಒಂಜಿ ಸ್ಫೂರ್ತಿ ಎನ್ನ ಲೆಕ್ಕಡು ಸಂತೋಷನ್ನೇ ಒಂಜಿ ಶಕ್ತಿ ಒಂಜಿ ಸಮಾಜದ ಶಕ್ತಿ ದಯಪಂಡ ಆರು ಏರೆಗ್ಲ ಕೇನಗ್ಲ ಸಹಾಯ ಕೊರ್ಪಿನತ್ತು
ಆರೆ ಏರಿಗೆ ದಾದ ಬಡ್ಕೊಂಡು ಪೋಪೇರು ಈ ಕುಟುಂಬದಲ್ಲಿ ಎಂಗ್ಲ ಎಳೆತೋ ಪೋಯರು ಅಪ್ಪಗ ಬರ್ಸ ಬರ್ದಿತ್ತಿಡು ಇಲ್ಲಿ ಭಾರಿ ಕಷ್ಟ ಇತ್ತೇರು ಇಲ್ಲಿ ಕುಟುಂಬದ ಮುಖ್ಯಸ್ಥರ ಉಳ್ಳೇರು ಆದ್ರೆ ಇಲ್ಲಿ ಕಟ್ಟಿಯರು ದುಂಬು ಆ ಕುಟುಂಬದ ಮನಸ್ಸು ಕಟ್ಟಿಯರು ಕುಟುಂಬದ ಮನಸ್ಸು ಕಟ್ಟಿದು ಇಲ್ಲಿ ಕಟ್ಟಿರೆ ಇದಾಗಿಯರು ಒಂಜಿ ಕಾರ್ಯ ಮಲ್ಪಿನಾಗ ಮನಸ್ಸು ರಡ್ಡಾರ ಬಲ್ಲಿ ಪುಡ್ಯಾರ ಬಲ್ಲಿ ಆಂಡ ಈ ಸಂತೋಷನ್ನೇ ಕುಟುಂಬದ ಮನಸ್ಸು ಕಟ್ಟಿಯರು ಈ ಕುಟುಂಬ ಎಲ್ಲೇ ಕುಟುಂಬತ್ತು ಈ ರುಕ್ಮಣ್ಣ ಕುಟುಂಬದ ಬಾಡಿ ಮಲ್ಲ ಕುಟುಂಬ ಅಂತ ಯಾನೆ ತೆರೆಯೊಂದು ಬತ್ತೆ ಮಲ್ಲ ಕುಟುಂಬ ಆ ಕುಟುಂಬದ ಮನಸ್ಸು ಒಟ್ಟು ಮಲ್ದ ಐತೆ ಉಳ್ಳೇರು ಮುಲ್ಪ ಅಕ್ಕ ಉಳ್ಳೇರು ಮನಸ್ಸು ಕಟ್ಟಿದು ಒಂಜಿ ಪೊಲ್ಲದು ಇಲ್ಲಿ ಕಟ್ಟಿಯರು ಎಂಗ್ಲೆ ಭಾರಿ ಸಂತೋಷ ಉಂಡು ದಯಪಂಡ ಆರು ಪೋಯಿನಲ್ಪಪುರ ಇಂಚಿನ ಸಹಾಯ ಮಲ್ಪಿನಿ ಎಂಗ್ಲ ಜನ ಶಿಕ್ಷಣ ಟ್ರಸ್ಟ್ ಅವರ ಬತ್ತೇರಾರು ಬತ್ತದ ಒಂಜಿ ಪೊಂಜು ಅಲ್ಪ ಟಾಯ್ಲೆಟ್ ಇಜ್ಜಾಂಡು ಅಪ್ಪ ತಕ್ಷಣ 20,000 ರೂಪಾಯಿ ಕೊರಪೆ ಬಂಡೇರು ಒಂಜಿ ತಿಂಗಳದಲ್ಲಿ 6ನೇ ಟಾಯ್ಲೆಟ್ ಆಂಡು ಬೊಕ್ಕೊಂದು ಸರ್ತಿ ಆರು ಮೈಸೂರು ಎಲೆಕ್ಟ್ರಿಕ್ ಇಂಡಸ್ಟ್ರಿ ಕಮಿಟಿದ ಅಧ್ಯಕ್ಷರಾದಿಪ್ಪನಾಗ ಆರೇ ಬತ್ತದು ನಿಖಿಲ್ನ ಟ್ರಸ್ಟ್ದ ಮೂಲಕ 2 ಲಕ್ಷ ರೂಪಾಯಿ ಕೊರಪೆ ಬಂಡೇರು ಆ ಎಂಗ್ಲು 2 ಲಕ್ಷ ರೂಪಾಯಿನು ಒಂಜಿ ಕೆಲವು ಗುವೆಲು ಸರಿ ಮಲ್ತಾ ಒಂಜಿ 10 ಕೊರಗೆರೆ ಇಲ್ಲ ಲೈಟ್ ಪಾಡ್ದು ಟೈಲರಿಂಗ್ ಮಿಷಿನ್ 10 ಕುಟುಂಬ ಸುಮಾರು ಬೇಲೆ ಮಲ್ತೇರು ಒಂದು ದಯ ಮಲಿಪೇರು ಪಂಡ ಆರು ವಿಶೇಷವಾದ ವ್ಯಕ್ತಿ ಸಂಪೂರ್ಣ ಸ್ವಾರ್ಥ ಇಜ್ಜರಿಗೆ ಸಂತೋಷಗ ಅದು ಸೇವೆ ಅಂತ ಯಾನ ತೆರೆಯೊಂದು ಸಂತೋಷನ ನಿಜವಾದ ಈರ್ನ ಕುಟುಂಬ ಆದರ್ಶ ಕುಟುಂಬ ಯಾನೆ ತೆರೆಯೊಂದೆ ಐಕು ಪಡದ ಮೂಲು ಮಾತ ಕ್ಷೇತ್ರ ಮುಖಂಡರಗಳು ಬೈದೇರು ನಿಜವಾದ ಈರು ಬರೇ ಶಿಕ್ಷಣ ಆರೋಗ್ಯ ಬೊಕ್ಕ ಪೂರ ಸೇವೆ ಮಲ್ತೊಂದಿಲ್ಲಾರು ಸ್ವಾಮಿ ವಿವೇಕಾನಂದ ಪಣ್ತೇರು ದೇವರು ಉಳ್ಳಲೇರು ಪನ್ನಂಡ ಎಲ್ಲೇ ಗುಡಿಸಲು ಉಳ್ಳೇರು ಬಡವರ ಇಲ್ಲಲು ಉಳ್ಳೇರು ಬಡವರ ಮನಸ್ಸು ಉಳ್ಳೇರು ವಿವೇಕಾನಂದರು ಪಂತೇರು ವಿವೇಕಾನಂದರ ಪಂಡಿಲೆಕ್ಕನೆ ಈರು ಆ ಸೇವೆ ಬೊಕ್ಕ ತ್ಯಾಗದ ಆದರ್ಶ ಪಾಲಿಸೊಂದಿಲ್ಲಾರು ನೇರ್ದಾದು ಈರ್ನ ಆರೋಗ್ಯ ಆಯುಷ್ಯ ಹೆಚ್ಚು ಆಪುಂಡು ಈರ್ನ ಕುಟುಂಬಗಳ ಎಡ್ಡ ಕುಟುಂಬ ಈರ್ನ ದಯಪಂಡು ಈರ್ನ ಜೋಕುಲ್ಲ ವಿದೇಶದಲ್ಲಿ ಕಲ್ತಿನ ಅಕ್ಕಲು ಇಡೀ ದೇಶ ಮಟ್ಟದಲ್ಲಿ ಉಳ್ಳೇರಿ ಅಕ್ಕಲ್ನ ಈರ್ನ ಕುಟುಂಬದ ಜೋಕುಲ್ಲ ನನ್ನ ದುಂಬುಗು ದೇಶ ಅಂತಾರಾಷ್ಟ್ರ ಮಟ್ಟದ ಒಂಜಿ ಪುದರ ಕೀರ್ತಿ ಬರಡು ಈರ ಸೇವೆ ಮೇಲೆ ಇಂಚೆನೆ ಈರ ಪಂಡರ 10 ಇಲ್ಲದ ಕಟ್ಟು ನಂಜಿ ಸಂಕಲ್ಪ ಹಾಕಂದು ಆ ಸ್ವಾಮಿ ಪಂಡ ಲೆಕ್ಕನೆ ನೂತ ಎನ್ಮನ ನೂತ ಒಂಜ ಇಲ್ಲು ಕಟ್ಟು ನಂಚಿನ ಒಂಜಿ ಶಕ್ತಿ ಖಂಡಿತವಾಗಿ ಇರೆಗ್ ದೇವರು ಸಹಾಯ ಕೊರ್ಪೇರಿ ಹರ್ಷದ ಮಲ್ಪೇರೆ ಪಂಡದು ಎನ್ನ ಮನದಾಳದ ಒಂಜಿ ಶುಭ ಹಾರೈಕೆ ಇರೆಗ್ ಮಲ್ತದು ಎಂಗ್ಲ ಈ ಕಾರ್ಯ ಬರೆಯರ ಅವಕಾಶ ಕೊಲ್ತಾರೆ ಪಂಡ ಇವ್ರು ಕೂಡ ಎಂಕ್ಲಂಜಿ ಫೋನ್ ಮಾಡ್ತಾರೆ ಎಂಕ್ಲ ಆಶ್ಚರ್ಯ ರಾತ್ರಿ ಫೋನ್ ಮಾಡ್ತೀನಿ ಎಂಗ್ಲ ಸಮಾಜ ಕಾರ್ಯಕ್ಕೆ ಇರ್ತಾರೆ ಆರು ಮಾರಿ ಮಲ್ಲ ಉದ್ಯಮಿ ಮಾರಿ ಮಲ್ಲ ಜನ ಆರುಂಜಿ ಆಡು ಎಂಗ್ಲ ಫೋನ್ ಬರೆಯ ಪಂಡೇರು ಎಂಗ್ಲ ಬತ್ತ ಎಂಕುಲ್ಲ ಸಮಾಜ ಸೇವೆ ಸಂತೋಷ ಗಾತ್ರ ಆರುಂತೆ ಅಂಚಾದು ಮಾತ್ರ ಯಾನ್ಲಿಕ್ಕೆ ಒಂದ್ ದಿವಸ ಎನ್ನ ಪಾತ್ರ ನಮ್ಮ ಶ್ರೀನ ಶೆಟ್ಟರ್ ಈ ಭಾಗದ ರೋಡ್ ಸೈಡ್ ದಿಪ್ಪು ಅತ್ತನ ಸಾರ್ವಜನಿಕ ಸ್ಥಳಟ್ಟು ಸ್ವಚ್ಛತೆ ಇಂಚ ಮಲ್ಪಡ ತುಜ್ಪಾತ್ ಕೊರ್ದು ಸಮಾಜಗೂ ಮಾದರಿಯಾದ ಬದುಕಿನಾರು ಸ್ವಚ್ಛತೆ ಮುಖಾಂತರ ನಂಗೆ ಆರೋಗ್ಯ ವೃದ್ಧಿ ಮಲ್ಪಡು ದುಮ್ಮದ ನಮ್ಮ ಜೋಕಲಿಗೆ ಎಡ್ಡೆ ವಾತಾವರಣ ನಿರ್ಮಾಣ ಮಲ್ತ್ಕೊಂಡು ಪ್ರಯತ್ನ ಮಲ್ತಾರೆ ಶ್ರೀನ ಶೆಟ್ಟರ್ ಮೇರೆಗೆ ಅನಂತರ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ ಅಂಚನೆ ನಮ್ಮ ಜಯರಾಮ್ ಶೆಟ್ಟರ್ ಕಂಬಳ ದೈದಿದು ವೇದಿಕೆ ಪಡೆದು ವಿನಂತಿ ಬಂದಿಲ್ಲ ಅಂಚನೆ ವೇದಿಕೆ ಯಶವಂತಣ್ಣೆ ನಮ್ಮ ಅರುಳೇರು ಅರೆಗ್ಲ ಬೊಕ್ಕ ಜಯರಾಮಣ್ಣಗ್ಲ ಶಾಲ್ ಪಾಡ್ದು ಸಂತೋಷನ್ನೇ ಗೌರವಿಸೋಡು ವಿನಂತಿ ಬಂದಿಲ್ಲ ವಹಿಸೊಂದು ಬಾರಿ ಪುರ್ಲದ ಐನೆ ಇಲ್ಲಿ ನಮ್ಮ ತದ್ಮ ಪಜೀರ್ ಗ್ರಾಮ ತದ್ಮೋಡು ಕಟ್ಟಿಕೊಟ್ಟಿನ ಕೆಲಸನ ಜಯರಾಮಣ್ಣೆ ಮಲ್ಕೋತಿರಾಗ ಅಭಿನಂದನೆ ಅಂಚನೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ನೇತಾರರಾದ ಸಂತೋಷನ ಆತ್ಮೀಯ ಮಿತ್ರರಾದಂಚಿನ ಯಶವಂತಣ್ಣೆ ವೇದಿಕೆ ಗೌರವ ಸಲ್ಲಿಸೋದಿಲ್ಲ ನನ್ನ ದುಮ್ಮಗು ನಮ್ಮ ಕಣಂದೂರು ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಾದಿತ್ತದೆ ಸಮಾಜಮುಖಿ ಕೆಲಸ ಕಾರ್ಯಕ್ರಮ ಶ್ರೀಯುತ ದೇವಿ ಪ್ರಸಾದ್ ಪಯ್ಯತ್ತಾಯರ್ ಶುಭಾಶಯ ಪಾತ್ರ ಆರಾಧ್ಯ ಮೂರ್ತಿ ಆಯ್ನ ತೊಡಕಿನ ಆರಗೆ ಶ್ರದ್ಧಾ ಭಕ್ತರಿ ಕೈಮಗಿ ಒಂದು ಸಲಸಾನಿಧ್ಯ ಆಯ್ನ ಅಂಚಿನ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ನಮ್ಮ ಅತ್ಯಂತ ಆತ್ಮೀಯರು ಸಂತೋಷ್ ಕುಮಾರ್ ರೈಕ್ಲೆಗೆ ಅತ್ಯಂತ ಕೃತಜ್ಞತೆ ಕೈ ಮುಗಿಯೊಂದು ಬಸ್ ಸೇರಿದ ಮಾತಾ ಬಿನ್ನೆರೆ ಮಾತಾ ಹಿರಿಯರೇ ಕಿರಿಯರೇ ಭಗವದ್ಭಕ್ತ ಮಾತೆಯರೇ ಎನ್ನ ಆತ್ಮೀಯರೇ ನಿಕ್ಲೆ ಮಾತರಿಗಳ ಕೈ ಮುಗಿಯೊಂದು ಒಂಜಿ ರಡ್ಡ ಅನಿಸಿಕೆ ಆತಿ ನಾನು ಎಲ್ಲಿ ಹಿಡಿದು ಸಂತೋಷ್ ಕುಮಾರ್ ರೈಕ್ಲೆ ಅಂತ ಒಂದು ಬತ್ತನೆ ಅಪ್ಪಗನೆ ಸಂತೋಷ್ ಕುಮಾರ್ ರೈಕುಲ್ ಮಣ್ಣ ಹೆಂಗೆ ಕೊಂಚ ಧೈರ್ಯ ಇನ್ನು ಅತ್ತೆ ನಾನು ಏಪಲ ಪಂಪಣಿಂಚಿನ ಸಂತೋಷ್ ಕುಮಾರ್ ರೈಕುಲ್ ಬಂಡ ಖಂಡಿತವಾದ ಧೈರ್ಯ ಕೆಲವು ನರಮಾನ್ಯ ತೂರ್ನ ಗೊತ್ತಾಪುಂಡು ನಂಗೆ ಅಕ್ಕಲು ಎಂಚ ಉಳ್ಳೇರು ಪಂಪಣವು ಒಂದು ಏತೆ ಜನ ಉಪ್ಪಡು ಆ ಜನಕ್ಕಳು ಆ ಸಭೆಟಿ ಲಕ್ಕ ತೋಜ್ಬೇರು ಅಂಚಿನ ಆ ಸಂತೋಷ್ ಕುಮಾರ್ ರೈಕುಲು ನಮ್ಮೊಟ್ಟಿಗೆ ಆರ್ನೊಟ್ಟಿಗೆ ನಮ್ಮ ಉಪ್ಪುನೆ ನಮ್ಮ ಖಂಡಿತ ನಂಗೆ ಸೌಭಾಗ್ಯ ಏನು ನಾನು ಗಂಡ ಸಂತೋಷ್ ಕುಮಾರ್ ರೈಕ್ಲಿನ ಆ ಮಲ್ಲ ಮನಸ್ಸು ದೇವೇರು ಮಾತೇರಿಗಳ ಪಣ ಕೊರ್ದುಪ್ಪೇರು ಮನಸ್ಸು ಕೊರ್ದುಪ್ಪೇರು ಮಾತು ಉಪ್ಪೇರು ಅಣ್ಣ ನನ್ನವರಿಗೆ ಉಪಕಾರ ಮಲ್ಪುಣಂಚಿನ ಮನಸ್ಸನ್ನು ಕೆಲವು ಜನಕ್ಕೆ ಕೊರ್ಪಣೆ ಕಾಸು ಇಜ್ಜನ್ ನಕ್ಲಾಗ್ತ ಮಾತಿರ್ಲ ಕಾಸು ಇತ್ತನಕುಲೆ ಅಂಡ ಆ ಒರಿಯಕ್ಕೆ ದಾನ ಮಲ್ಪುಣಂಚಿನ ಒಂಜಿ ಭಾಗ್ಯ ಕೊರ್ಪಣೆ ಆ ದೇವೇರು ಆ ಐನ್ ಮಾಹಿತಿ ಬರೆದು ಪಡಕ ಅನಿಟ್ಟು ಆ ಸಂತೋಷ್ ಕುಮಾರ್ ರೈಕುಲ್ ಬಂಡ ಅವು ನಾರಿಗುತ್ತು ಕುಟುಂಬದಾರು ಆ ನಾರಿಗುತ್ತು ಕುಟುಂಬ ಅಂತ ಬಂದ್ಪುಣನೆ ಒಂಜಿ ದಾನಾಗಿ ಬಾರಿ ಒಂಜಿ ಮಲ್ಲ ಕೈಯು ಅಂಚಾದು ಪುಣಗ ಆ ಕುಟುಂಬಡಾರು ಇತ್ತಿನೆಟ್ಟು ಅಂಚಿನ ಮಲ್ಲ ಅಕಲ ಹಿರಿಯಾಕುಲು ಮಲ್ತಿನ ಅಂಚಿನ ಮಾತ ಪುಣ್ಯದ ಬೇಲೆ ಸಂತೋಷ್ ಕುಮಾರ್ ರೈಕ್ಲೆ ಖಂಡಿತ ತಿಕ್ಕುತ್ತಂಡಿ ಮಾತ್ರ ಹತ್ತು ಶ್ರೀಕ್ಷೇತ್ರ ಕಣಂದರುಡು ಅತ್ಯಂತ ಏತು ತೀರ್ಣ ಆತು ಸೇವೆದ ಆ ಸೇವೆಯನ್ನು ಮಲ್ತೊಂದು ಇನಿ ಸಂತೋಷ್ ಕುಮಾರ್ ರೈಕುಲು ಕ್ಷೇತ್ರದ ಸೇವೆ ಮಲ್ತೊಂದು ಬರ್ಪೇರು
ನೆಟ್ಟು ಸಂತೋಷ್ ಕುಮಾರ್ ರೈಕಲ್ ಮಾತ್ರ ಹತ್ತು ಒಂಜಿ ಜೀವನ ಅಂತ ಬಂಡ ರಡ್ಡು ಜನ ಒಟ್ಟಿಗೆ ಉಪ್ಪಣೆ ಒಂಜಿ ಕಣ್ಣನ್ನು ಪಡೆದಿ ಅಕ್ಕೆ ಏಪ ಒಂಜಿ ವೇಳೆ ಪೊಡಿಚಿಂದ ಬಂತುಂಡ ಸಂತೋಷ್ ಕುಮಾರ್ ರೈಕ ತುಂಬ ಕಾರ್ದಿಯಾರು ಸಾಧ್ಯ ಇಜ್ಜಾಂಡು ಆರು ಅತ್ಯಂತ ಸಂತೋಷ ಏಪ ಕಣಂದೂರು ಬರ್ಪೇರಿ ಆರು ಬತ್ತದ ಕೆಲಸ ಅರ್ಥ ಕಾಯ್ತ ಪಣವು ಸಂದಾಯ ಮಲ್ಪುಂಡು ಸಂತೋಷ ಬಣ್ಣ ಲೇಟ್ ಹಾಪುಂಡು ಎಂಗ್ಲು ಕೊರ್ಪಾನ್ ಅಂಚಾದು ಪುನಗ ಆರಿಗೆ ಏತ ಮನಸ್ಸು ಉಂಡು ಬಂದ್ಬಿಟ್ಟು ನಂಗೆ ಖಂಡಿತವಾದ ನೆಟ್ಟು ಗೊತ್ತಾಪುಂಡು ಆ ರಡ್ಡು ಜನ ಒಟ್ಟಿಗೆ ಇತ್ತು ನೆಟ್ಟು ಇನಿ ಆ ಸಂತೋಷ ಖಂಡಿತ ತುಂಬ ಪೈರು ಸಾಧ್ಯ ಅಂಚಿನ ನಿಜವಾದ ಅಲ್ಲ ಇನಿ ಆಜಿನೇ ಇಲ್ಲ ಅವ್ರು ಕಟ್ಟದು ಕೊಡ್ತೀರಿ ಆ ಆಜಿ ಇಲ್ಲದಕ್ಲೆಗಿಲ್ಲ ಆಜಿ ಇಲ್ಲದಕ್ಕೆ ಕತ್ತು ಆ ಇಡೀ ಕುಟುಂಬದಕ್ಲೆಗೆ ಖಂಡಿತವಾದ ಸಂತೋಷ ಆದುಪ್ಪು ನಾನು ಬಂಡ ಆ ರಡ್ಡು ಜನಕ್ಲೆ ಕತ್ತ ಇಡೀ ಕುಟುಂಬದಕ್ಕೂ ಸಂತೋಷ ಅಣ್ಣ ನೆನಕೊಂದು ಪೇರಿ ಸಂತೋಷ ಅಣ್ಣ ಎಡ್ಡೆ ಆವಡು ಅಕ್ಲ ಕುಟುಂಬದಕ್ಲೆ ಎಡ್ಡೆ ಆವಡು ಬಂದ್ಪಣವು ಮಾತಿರ್ಲ ಅಕ್ಲು ಬಂದ್ಪೇರಿ ಮಾತ್ರ ನಮ್ಮ ಇನ್ನೀತು ಜನ ಬೈದ ಮಾತಿರ್ಲ ಗಣ್ಯಾತಿ ಗಣ್ಯರು ಮಾತು ಗೊತ್ತಿತ್ತನಕ್ಲು ಮಾತು ಸಮಾಜರು ಮಾತು ಬೇಲೆ ಮಲ್ತನಕ್ಲು ಸಂತೋಷ ಅಣ್ಣನ ಆ ಒಂಜಿ ಪಾತಿರ ಇರು ಬಲೆ ಕಾರ್ಯಕ್ರಮ ಬಲೆ ಅಂತ ಬಂಡಿ ಸಾಧಿಗೆ ನಂಗೆ ಕುಳ್ಳಿರ ಸಾಧ್ಯ ಇಜ್ಜಿ ಎಂಗ್ಲು ಬಲ್ತ ಮರ್ಪಣೆ ಏಪ ಇಂಚನೆ ಇತ್ತನಲ್ಲ ಆತು ಪುರ್ಲದ ಕಾರ್ಯಕ್ರಮನು ಸಂತೋಷ ಅಣ್ಣ ಆವಡು ಆರ್ನ ಒಟ್ಟಿಗೆ ಇತ್ತು ನೋಡಿದ ಎಂಕ್ಲೆ ಆರ್ನೊಟ್ಟಿಗೆ ಬೇಲೆ ಮಲ್ಪಣ್ಣ ಅತ್ಯಂತ ಭಾರಿ ಮಲ್ಲ ಸಂತೋಷ ಐಕ್ಯ ಪನ್ಮನೆ ವಸುದೈವ ಕುಟುಂಬಕಂ ಭಾರತ ದೇಶಡ್ ಒವೇ ರೀತಿಯ ಜಾತಿದ ವ್ಯವಸ್ಥೆ ಇಜ್ಜ ರಾಜಕೀಯದ ಬರ್ತದೆ ಈ ರಾಜಕೀಯದಕ್ಕೂ ಮಲ್ತಂದು ಬರ್ಪು ನಮ್ಮ ಪನ್ಮನೆ ಸಂಸದರು ಇಜ್ಜರು ಅಂಜಾದು ಪುನಗ ನಮ್ಮ ಒವೇ ನೆಟ್ಟು ಎಂಕುಲ್ದಾಲ ಬೇತದಾಲ ಎಂಟೀಜ ನೀವು ಬೋಂಡ ತುಲೆ ನಿಕ್ಕಳು ಇದು ನಮ್ಮ ರಾಜಕೀಯ ಮಾತ್ರ ಬೇತೆ ಬೇತೆ ವ್ಯವಸ್ಥೆ ಉಪ್ಪುನೆ ತಂದ್ರೆ ನಮ್ಮ ಜನಕ್ಕೂ ಅದು ಒಂಜಿ ಇಂಜಿನ್ ಒಂಜಿ ಬೇತೆ ಮಲ್ತಿರೋದು ಭಾರಿ ಕಡಿಮೆ ಇತ್ತೆ ಭಾರತ ದೇಶ ಬದಲಾತಂಡಿ ಇತ್ತೆಂದು ನಮ್ಮ ಮೋದಿಯರನ್ನು ತುಣಗ ಖಂಡಿತ ದೇಶ ಆರು ಬಣ್ಪೇರಿಗೆ ಭಾರತ ದೇಶ ಬದಲಾತನ ಆರು ಬಣ್ಪುಣೆ ಮಾತ್ರ ಹತ್ತು ಒಂಜಿ ಎಲ್ಲ ಈತೆಲ್ಲ ಕಾರ್ಯಕರ್ತಗೆ ಒಂಜಿ ಪ್ರಧಾನಮಂತ್ರಿ ಆಯರ ಆತನ ನಂಡ ಪ್ರತಿ ಒಂಜಿ ಕಾರ್ಯಕರ್ತೆ ಮನಸ್ಸು ಮಲ್ತನಲ್ಲ ಬಾರಿ ಮಲ್ಲ ಜನ ಅವಳಿ ಬಾರಿ ಮಲ್ಲ ಜನ ಆತನ ಉಳ್ಳೇರು ಸಂತೋಷನೆಲ್ಲ ಬಾರಿ ಒಂಜಿ ಬಾರಿ ನೆಟ್ಟಿತ್ತೇರು ಬಣ್ಪಣ ಇಂತೇರು ಫಾರೆನ್ ಇತ್ತೇರು ಅಂಡ ಸಂತೋಷ ನೋಡ ಪಣ ದೇವ್ರು ಕೊಡ್ತೇರಿ ಐನು ಸದ್ಭ ವಿನಿಯೋಗ ಮಲ್ತಂದಿಲ್ಲೇರು ಅಂಜಾದ ಪುನಗ ಆರು ಮಲ್ತನಂಚಿನ ಬೇಲೆ ಅವು ದೇವರಿನ ಬೇಲೆ ಒಂಜಿ ಇಲ್ಲದಾಯನ ಒಂಜಿ ಇಲ್ಲಲ್ಲ ಕುಲ್ಲಾವನೆಂದು ಬಂದ್ಬಿಡ ಹೌದಲ್ಲ ಎಲ್ಲೇ ವಿಚಾರತ್ತು ಬಾರಿ ಮಲ್ಲ ಕಂಪೆಯಿಂದ ಹಾಕೊಂಡು ಬಾರಿ ಕಾಸು ಬಾರದು ಮಲ್ತಂದು ಬರ್ಪೇರಿ ಅಣ್ಣ ಸಂತೋಷ ಅನ್ನಡ ಆರು ಮಲ್ತನಂಚಿನ ಬೇಲೆಡ್ ಸ್ವಂತ ಆರು ಮಲ್ತನಂಚಿನ ಬೇಲೆಡ್ 5 ವರಿನ ಕಾಸು ಅಕ್ಲ ಇಲ್ಲಿ ಕಟ್ಟದು ಕೊರ್ಪುನೆಟ್ಟಿ ಆ ಖಂಡಿತ ಸಂತೋಷ ಅನ್ನ ಕಾವಡು ಅಕ್ಲ ಕುಟುಂಬದಕ್ಲೆ ಕಾವಡು ಅಕ್ಲ ಇಲ್ಲದಕ್ಲೆ ಕಾವಡು ಬಾರಿ ಮಲ್ಲ ಒಂಜಿ ಮರ್ಯಾದಿ ಮಾತ್ರ ಬಾರಿ ಮಲ್ಲ ಒಂಜಿ ಎಂಕ್ಲೆ ಬಾರಿ ಸಂತೋಷ ಎಂಕ್ಲೆ ಮಾತ್ರ ಅಂಚದು ಪುನಗ ಸಂತೋಷನ್ನೇ ಮಲ್ತಿನ ಬೇಲೆ ಇಡೀ ಊರು ಕೀರ್ತಿಗೆ ಬರಡು ಆರು ಮಲ್ತಿನ ಓಡುಂದು ಮಲ್ತಿನ ಎತ್ತು ಖಂಡಿತ ಒಂಜತ್ತು ಒಂಜಿ ದಿನ ರಾಷ್ಟ್ರ ಪ್ರಶಸ್ತಿಗೆ ಸಂತೋಷ ಅರ್ಹಾಯ ನಂಚಿನ ಜನ ಮಾತ್ರ ಸಂತೋಷ ಪ್ರಶಸ್ತಿ ಸಿಕ್ಕೋಡು ಬಂದ್ಬಿಡ ಅಂಚಿನ ಎಂಗ್ಲ ಖಂಡಿತವಾದ ಮನಸ್ಸು ಎಂಕ್ಲೆಗೆ ಆರು ಎಂಚಿನ ಬೇಲೆ ಎನ್ನೆಂದುಲ್ಲೆರ ಆ ಬೇಲೆ ಬೇಕು ನಾನು ಆರು 10 ಇಲ್ಲಿಂದ ಬಂದ್ಪೇರು ಯಾರಿಗೆ ಏತು ತೀರ್ಣ ಆತ ಇಲ್ಲಿ ಕಟ್ಟಡದ ನಮ್ಮ ಹೆಚ್ಚ ಬಂಡ್ರ ಆಪುಜಿ ಒಂಜಿ ನಂಗೆ ನಮ್ಮ ನೆನಪೇರು ಸಾಧ್ಯ ಜನ ಬೇಲೆ ಎಂದು ಒಂಜಿ 10 ಒಂಜಿ ಇಲ್ಲು ಕಟ್ಟೇರ್ನೆ ಸಾಧ್ಯ ಜನಕ್ಕೆ ಉಪ್ಪಣಂಗೆ ಒಂಜಿ 10 ಇಲ್ಲಿನ ದಾನ ಮಲ್ತು ಕೊರ್ಪೇರು ಬಂಡ ನಿಜವಾದ ಆತ್ಮಲ್ಲ ಒಂಜಿ ದಾನ ಮಲ್ಪಣಂಚಿನ ಜನ ನಮ್ಮ ಊಡು ನಮ್ಮ ಆರ್ನೋಟಿಗೆ ಉಳ್ಳ ಅಂತ ಬಂದ್ಬಿಟ್ಟು ನಮ್ಗೆ ಅತ್ಯಂತ ಸಂತೋಷ ಹಾಕೊಂಡು ಆರು ನೆನತಿನ ಎಂಚಿನ ನೆನೆತಿದ್ದಾರೆ ಬೇಲೆ ಆ ನೆನತಿನ ಮಾತು ಬೇಲೆ ಇಲ್ಲ ಆರೋಪಣಂಚಿನ ಆ ಜಾಗದ ಸೋಮನಾಥ ದೇವಿರಲ್ಲ ಆರು ಬೇಲೆ ಮಲ್ಪಣಂಚಿನ ಕಣಂದೂರ್ದ ತೊಡಕಿನಾರ್ಲ ಅನುಗ್ರಹ ಮಲ್ಪಾಡು ಅದನ್ನ ಇಲ್ಲದಕ್ಲೆಗಿಲ್ಲ ಮಾತಿರಲ್ಲ ಶಕ್ತಿ ಕೊಡ್ದು ಇಡೀ ಕುಟುಂಬ ನೆಡ್ಡ ಮಲ್ಪಾಡು ಬಂದು ದೇವರ ಪ್ರಾರ್ಥನೆ ಮಂತ್ರ ಅಡ್ಡು ಪಾತ್ರ ನಮಸ್ಕಾರ ಸಂತೋಷನ್ನೇ ಮಲ್ತನಂಚಿನ ಬೇಲೆ ದೇವಿರು ಮೆಚ್ಚಿನಂಚಿನ ಕೆಲಸ ನಮ್ಮ ಮನಸ್ಸು ಮಲ್ತಂದಾಂಡ ವಾರಿದಿದ ಕೆಲಸ ಕಾರ್ಯ ಮಲ್ಪಲಿ ಸಂತೋಷನಾಗಿ ಆರೋಗ್ಯ ಭಾಗ್ಯನು ದೇವರು ಕೊರದು ಕರುಣಿಸಲೆಂದು ಪರಿಲದ ಆಶ್ವಾಸ ಮಲ್ತನ ದೇವಿ ಪ್ರಸಾದ್ ಪುಯ್ಯತ್ತರಿಗೆ ಕೃತಜ್ಞತೆ ಸಲ್ಲಿಸುವುದು ಆತ್ಮೀಯರೇ ಒಣಸದ ವ್ಯವಸ್ಥೆ ರೆಡಿ ಆತನು ಜೋರು ಬಡ ಪುನಲ್ದೈದಿದ್ದು ಒಣಸು ಮಲ್ತೊಂದು ಶುಭಾಶಯ ಕೇನೊಳ್ಳಿಂದ ವಿನಂತಿ ಮಲ್ತಂದಿಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮಗಳು ಕೈರಂಗಳ ಸೇವಾ ಸಹಕಾರಿ ಸೊಸೈಟಿದ ಉಗ್ಗಪ್ಪ ಮಾನಾಯಿಲು ನಮ್ಮೊಟ್ಟುಗುಲ್ಲೇರು ದೈದಿದಾರ ವೇದಿಕೆಗೆ ಬರಡು ಅವರಿಗೆ ಸಂತೋಷ ನೆಂಜಿ ಶಾಲ್ ಪಾಡ್ದು ಗೌರವಿಸಲು ವಿನಂತಿ ಮಲ್ತಂದಿಲ್ಲ ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ಉಗ್ಗಪ್ಪ ಮಾನಾಯಿಲಿಗೆ ಶಾಲ್ ಪಾಡ್ದು ಸಂತೋಷನ್ನೇ ಗೌರವಿಸಲು ವಿನಂತಿ ಮಲ್ತಂದಿಲ್ಲ ಅಂಚನೆ ನಾತ್ ಗಣ್ಯರು ಮಾತ ವೇದಿಕೆದ ಮುಂಭಾಗಗಳೇರು ಮಾತ ಗೌರವಿತ ನಮ್ಮ ಜಯರಾಮ್ ಪೂಂಜೇರಿ ಪ್ರಿನ್ಸಿಪಾಲ್ರೆಲ್ಲ ಸಹ ವೇದಿಕೆಗಳೇರು ಅವರಿಗೆ ಮಾತ ಗೌರವವನ್ನು ಸಲ್ಲಿಸುವ ಒಂದು ಆತ್ಮೀಯ ಬಂಧುಲೆ ನನ್ನದೊಂಬಗು ಕ್ಷೇತ್ರದ ನಮ್ಮ ಗಡಿ ಪ್ರಧಾನರಾಯನ ಶ್ರೀಯುತ ಪದ್ಮನಾಭರ ಯಾನೆ ಮಂಜು ಮಂಡಲ ಗಂಡು ಶುಭಾಶಯ ಪಾತ್ರ ವಿನಂತಿ ಬಂದ ರೈಲಕಂಠಾಯ ಶಂಭವಿ ಅಮೃತೇಶಾಯ ಸರ್ವಾಯ ಸೋಮನಾಥಾಯ ನಮಃ ನನ್ನ ಗ್ರಾಮದ ಸುರೇಶ್ವರಿ ಅಂಚನೆ ಎಂಕಲ ಕುಟುಂಬದ ಅಂಚನೆ ಮೂಜೂರು ಐನ ಗ್ರಾಮದ ಅರಸು ದೈವಲಾಯನ ಅಂಚಿನ ತೋಡವಕ್ಕಿನಾರು ಎನ್ನ ಆರಾಧ್ಯ ಮೂರ್ತಿ ಐನಪ್ಪೆ ದುರ್ಗಲಾಯಿ ಉಳ್ಳ ಅಲ್ಲಿ ಬಂಟ ಜಾವದೆ ಪರಿವಾರ ದೇವರು ಮಾತಾ ಸೇದನಂಚಿನ ಬಂದುಲ್ಲ ಮಾತಾ ಸಾನ್ನಿಧ್ಯಗಳ ತರತಗ್ಗಾದ ಎನ್ನ ಪ್ರಣಾಮನ ಸಲ್ಲಿಸ ಒಂದು ವೇದಿಕೆ ಮಸ್ತ್ ಜನ ಸಜ್ಜನರುಳ್ಳರು ಇಟ್ಲೆ ಮಾತರಿಗಳ ಅಂಚನೆ ಸೇರಿದ ಮಾತ ಎನ್ನ ಬಂಧುಗಳಿಲ್ಲ ಒಂದೇ ಪಾತ್ರರು ಎನ್ನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಭಾರಿ ಸಂತೋಷ ಆಪುಂಡು ನಯಬಂಡ ಸಂತೋಷನ ಮೃತುವರ್ಜಿ ಆಪುನಂಚಿನ ಬೇಲೆ ನಿಜವಾದ ಪಲ್ಲೆಕಡೆ ಎತ್ತು ಜನ ಪಂಡೇರು ದುಡ್ಡು ಪುಳು ಮಾತಾಡಲ್ಲ ಅಡ ದುಡ್ಡು ವ್ಯಾಯಾಮ ಅಲ್ಪನಂಚಿನ ಮನಸ್ಸು ಪೂಜೆ ವ್ಯಾಯಾಮ ಅಲ್ಪರು
ಒಂದು ಮದುವೆ ಮಲ್ಪುಂಡು ನಾನು ಶುರು ಮದುವೆಂಗಿ ಬೊಕ್ಕ ಮದುವೆ ಬೊಕ್ಕ DJ ಬೊಕ್ಕ ಫ್ರೆಂಡ್ಸ್ ಎಲ್ಲ ಅಂಕ್ಲೆಗೆ ಮಾತ್ರ ಒಂದು ದಿನ ಅವತಾಣ ಅಂಚಾದೊಂದು ಐನಾಜು ದಿನದ ಕಾರ್ಯಕ್ರಮ ಇದು ಅಂಚದಾಲಜ್ಜಿ ದೇವರ ಮೆಚ್ಚು ನಂಚಿನ ಕೆಲಸ ಎಂಕ್ಲೆಗಳ ಬಾರಿ ಪೆರ್ಮೆ ದಾಯಬಂಡ ಎಮ್ಮನೂತ ವರ್ಷದ ಇತಿಹಾಸ ಎತ್ತನ ನಾರ್ಯಾಗುತ್ತದ ತರವಾದ ಇಲ್ಲದ ಒಂದು ಜವನ್ನಿ ಇಂಚಿನ ಮಾತ ಬೇಲೆ ಮಲ್ಪುವೆ ಪಂಪುನಾಗ ಭಾರಿ ಅಭಿಮಾನ ಆತನು ನಿಜವಾದಲ್ಲ ಬಾಯಿಡಂಕ ಪಾತ್ರೆ ನಮ್ಮ ನಾಲ ಯಾರಂದು ಬೊಕ್ಕ ವ್ಯಕ್ತಿತ್ವವಾದ ಕೆಲವು ಜನಕ್ಕೂ ಸಂಕಟ ಬಂದಾಗ ವೆಂಕಟರಮಣ ಕಷ್ಟಪತ್ತ ಮಾತ್ರ ದೇವರ ನೆನಪು ಸಂತೋಷಕ್ಕೆ ಹಂಚತ್ತೆ ನಿಮಿಷ ಅಲ್ಲ ದೇವರನ್ನ ಸ್ಮರಣೆ ಹಿರಿಯಕ್ಲಿಗೆ ಗೌರವ ನಿಜವಾದ ಕುರುಕ್ಷೇತ್ರ ಕುರುದಾರಿ ನೀಡೋ ರೀತಿಯಾಗಿ ಧರ್ಮರಾಯ ಕರುಣೆ ನಿಜವಾದಲ್ಲ ಈ ಕಲಿಯುಗಟ್ಲ ಎಂಕಾಪುಲು ಅಕಲನೇ ಒಂದು ಅವತಾರವಾದ ಸಂತೋಷ ಬೈದಿನಿ ಬಂದದು ಅಂಚಿನ ಒಂದು ಗುಣ ನಮ್ಮ ಗುಣಟ್ಟು ಮೂಜಿ ಗುಣವೊಂದಿಗೆ ರಾಜಸ ಗುಣ ತಾಮಸ ಗುಣ ಸಾತ್ವಿಕ ಗುಣ ರಾಜಸ ಗುಣ ಬಂದ ಯಾನೆ ಎನ್ನವೇ ಎನ್ನಡ್ದು ಯಾನು ಮಲ್ತನ ಮನ್ಪನ ಅಂಚಿನ ಅವು ಸಂತೋಷದ ಅಜ್ಜಿ ತಾಮಸ ಗುಣ ಪುಂಡು ಕೊರಿಯ ದೆಪ್ಪಿಯ ದೀಲಯ ಪತ್ತಿಯ ಪೋಲಯ ಅಂದು ಅವು ತಾಮಸ ಸಾತ್ವಿಕ ಅಂಚತ್ತು ಬಲೆ ಕುಣಿಲೆ ಎಂಚವಲ್ಲರಿ ಇಂದು ಮಾತ್ರ ಸಾತ್ವಿಕ ಗುಣ ಈ ಸಾತ್ವಿಕ ಗುಣ ಸಂತೋಷದ ರಕ್ತಗತವಾದ ಬೈದನಿದೆ ಕಂಬಳ ಅಂಡ್ ಕಂಬಳ ಬೂಪನಿಗೆ ದುಂಬು ಎಂಕಲ ಕುಟುಂಬದ ದೈವಲ್ಲ ಅನುಗ್ರಹ ಬೋರ್ಡು ಮಾಡಿದ ಕೈ ಮುಗಿದು ಹೋಯ್ದು ಅಂಚಿನ ವ್ಯಕ್ತಿ ನಾನು ಬಂಡೆ ಜೋಕ್ಲ ಕೈ ಮುಗಿಯರಿ ಅಮ್ಮ ನಾರ್ಯಾಗುತ್ತದ ಪುದಾರಿ ಒಂದು ಕಂಬಳೋಡ್ಲ ನಮ್ಮ ಬರಾಡು ಬಂಡೆ ನಿಜವಾದ ದೇವರ ಅನುಗ್ರಹ ಮಾಡ್ತಿದ್ದೇರಿ ನಿಜವಾದ ಬೇರೆ 7 ಹೆಣ್ಮ ಪ್ರೈಸ್ ಬರ್ತೀನಿ ಆ ಪ್ರೈಸ್ನ ಕೊಡತ್ತಿದೆ ಆ ದೇವರನ್ನ ಸಾನ್ನಿಧ್ಯ ಇದು ಕೈ ಮುಗಿದ ಅಂಚಿನ ವ್ಯಕ್ತಿ ಸಂತೋಷ ನಿಜವಾದ ಮಾತಾ ಯಾನ್ ರಾಜಕೀಯ ಪ್ರತಿ ಜನಕ್ಕೂ ಯಾನ್ ಬಂದ್ಬಿಡಿ ನೋಡಿ ಇತ್ತ ರಾಜಕೀಯ ದಾದ ಅಂದ ದುಡ್ಡೇ ಮಲ್ಪನ ಅಂಚಿನಾದ್ರು ಓಟು ಮಾತ್ರ ಅಕಲ ನಮ್ಮ ಮೊನೆ ಬರ್ಪೇರಿ ಬೊಕ್ಕ ಓಲು ತಿಗೊಂಡ ಮೊನೆ ತುಪ್ಪುಜೇರು ನನ್ನತ್ತೆ ಓಟು ಬರ್ಕೊಂಡು ಬರ್ಪೇರಿ ಅಂಚಾನಾಗ ಸಂತೋಷ ಅಂಚಾತ್ತು ಏಪಲ ಎಂಕ್ ಬೋಡು ರಾಜಕೀಯ ಉಪ್ಪಡು ರಾಜಕೀಯ ಇಜ್ಜಂದನೆ ಉಪ್ಪಡು ಜನಕ್ಕೂ ಬೋಡು ಅನ್ಪಟ್ಟು ಆ ಒಂಜಿ ಭಾವನೆ ಆ ಒಂಜಿ ಗುಣನು ತನ್ನ ಮೆತ್ತೆರಡು ಅಳವಡಿಸಾಯಿ ನಂಚಿನ ವ್ಯಕ್ತಿ ಇನ್ನೇ ಸಂತೋಷ ನಿಜವಾದ ಎಂಕ 60 ಎಂಕ್ ಬಾರಿ ಹೆಮ್ಮೆ ಆಪುಂಡು ಎಂಕಲ ಇಲ್ಲದಲ್ಲ ಅಂಚನೆ ಯಾರಿಗೂ ಈತ ಬೇಲೆ ಅನ್ನಗಿಲ್ಲ ನಿಜವಾದ ಮಲ್ಲ ಸಂಸಾರ ಅಂದ್ರೆ ಏರ್ಲ ಈತನೇಟ ಒಂದು ಇಲ್ಲಿ ಎಂಚ ಒಂದು ಆತನಿಂದ ಎಲ್ಲನೂ ಬರುವರು ಶಾಲು ಪಾಡುಂದು ಇಸ್ತ್ರಿ ಪಾಡುಂದು ಅವೆಲ್ಲ ಇಂದು ಆಪುನು ಬಂಡದು ಅದು ಸಂತೋಷ ಅಂಚತ್ತು ಪ್ರತಿ ದಿನ ಎಲ್ಲ ಇಲ್ಲಿ ಎಂಚ ಎನ್ನಡಲಿಕ್ಕೆ ಏನೊಂದು ಬೊಕ್ಕ ಒಂಜಿ ಸಮಸ್ಯೆ ಬರ್ತದೆ ನಾನಲ್ಲ ಒಂಜಿ ಕೂಟೋಡಾವಡು ಒಂಜಿ ವೇದಿಕೆಡಾವಡು ಒಂಜಿ ಸಮಿತಿಡಾವಡು ನಾತ್ ಪೊರ್ಲುಡು ಈ ಬುಳಿನೈಟ್ ಕುಜಲ್ ವೈಪುನಿ ಬಂಡದು ಉಂಡು ನಾತ್ ನಯಾವಾದ ವೈಪುನಿ ಮೊದಲ ಸಮಸ್ಯೆ ಅನ್ನು ಕಣ್ತುಡು ನನಗೆ ಬಾರಿ ಖುಷಿ ಆತನು ಏತ್ ಪೊರ್ಲುಡು ಆತ ಸಾತ್ವಿಕತೆ ಆಮೇಲೆ ಐಟು ಕೆಲವು ಆಂಡು ತಾಮಸ ಗುಣ ಆಮೇಲೆ ಅವು ನಮ್ಮ ಸಂತೋಷ ಹೊಡೆದವು ಪರಿಹಾರ ನಂಗೆ ಸಂತೋಷ ಇತ್ತಿಂದು ಬಂದಟ್ಟಿಗೆ ವಾ ಒಂಜಿ ಅವಳು ಬೊಚ್ಚಂದ ಘಟನೆ ಆ ಒಂದು ಪಡಂಕಿ ಅಂಚಾದು ಇನ್ನೇ ರೂಪಾಯಿ ಪೊಲೀರು ಅಂಚನೆ ಅಕ್ಕ ವಿಜಯಕ್ಕ ಒಂದು ಎಡ್ಡೆ ತನ್ನ ಜೋಕ್ಲಿಗೆ ಮಲ್ತಿದ್ದೀನಿ ನಾನು ನಿಜವಾದ ಎಂಕ ಭಾವನೆ ತೋನಗೆ ಎಂಕ ಬಾರಿ ಬೇಜಾರನ್ನು ಮನಸ್ಸಿಗೆ ಇದಾಯ್ತು ಅಂದ್ರೆ ಕಣ್ಣರಿಯದೇ ಕರುಳರಿಯದೇ ಪಂಡುದುಂಡು ಅವನು ನೀನು ಪಾತರ್ನಾಗ ಭಾವುಕತನ ಬರ್ತನ ಅವು ನಿಜವಾಯಿನ ಒಂಜಿ ನರವಣನ ವ್ಯಕ್ತಿತ್ವ ಪಾತರ್ನಾಜಿ ಸಂತೋಷ ಅಂಚಾದು ಎಲ್ಲ ದೇವರಡಕ್ಕೆ ಎನ್ನೈತಿ ಅಂಚನ ಗುಣ ನನಲಾತು ಉಪ್ಪಡು ನನಲಾತು ಬೊಕ್ಕ ಪ್ರಯೋಜನ ಪಡೆಯುಲ್ಲ ಅಂಚಾನೆ ಸಂತೋಷನ ಇಲ್ಲಿ ಬರ್ಪಾರ ಎಂಕ್ಲೊಂದು ಇಲ್ಲ ಪುಣಿದ ಪಣಪಣತ್ತು ನಿಜವಾದ ಇತ್ತ ಏದಾಗಲ ಬಂಗಜ್ಜಿ ಬಂಗ ಆಪಡಿ ನಮ್ಮ ದುರಾಭ್ಯಾಸ ಹೊಡೆದಾದು ಅಂಚಾದು ಮಿತ್ತಿಗೆ ಈತನ ಐನು ಇಲ್ಲ ಆಡ ಆಜಿ ಇಲ್ಲಿ ಇನಿತ್ತ ಇಲ್ಲಿ ನನ್ನೆಲ್ಲ ಇಲ್ಲಿ ಕಟ್ಟಿರೋ ನಿಮಗೆ ಶಿಲಾನ್ಯಾಸ ಆತನಿಗೆ ನಾನು ಮಾತ ಇಲ್ಲಿ ನಗ್ಲಿಗ್ಲ ಪನ್ಪುಟ ಅಂಚಾನೆ ಸಂತೋಷ ನನ್ನ ಋಣ ತೀರ್ಸಾವಣಿ ದಾದ ಬಣ್ಣ ಅಕ್ಲು ವಾವೊಂದು ದುರಾಭ್ಯಾಸಗಳ ಬಲಿಪೋರಂದೆ ಆಗ ನೆನಪು ಸದಾ ಇದು ಉಪ್ಪು ಲೆಕ್ಕ ಜೀವನ ಪರ್ಯಂತ ಉಪ್ಪುನೇ ಆರೋಗ್ಯ ಕೊಪ್ಪು ಅಂಚನೆ ಋಣ ಇನ್ನು ಮಾತೆಲ್ಲ ದೀವಲ್ಲಿ ಆ ಇಲ್ಲ ವಾಸ್ತವ್ಯ ಐನದಕ್ಕ ನಿಕ್ಲೆ ಒಂಜಿ ಪುಂಡಿ ನುಪ್ಪು ಒಂಜಿ ಬಂಡ ಪೇರಿಗೆ ತತ್ವರ ಬರದಲ್ಲಿಗೆ ಆ ಸೋಮನಾಥಿ ಕಾಪಾಡು ನಮ್ಮಿನ ಶಕ್ತಿಯಲ್ಲಿ ಕಾಪಾಡು ಪಂಡು ಸಂತೋಷ ನಲವಾತು ದುಡ್ಡು ಬಡ್ಚಿ ಆಯುಷ್ಯ ಆರೋಗ್ಯ ನೆನ್ಕೊರ್ದು ನಡಪಾಡು ಬಡದಿ ಜೋಕ್ಲಿಗೆ
ಅಕ್ಲಿಗಿಲ್ಲ ಎಡ್ಡ ರೀತಿದ ಒಂಜಿ ಆಯುಷ್ಯ ಆರೋಗ್ಯನ ಕೊರತು ಆ ದೇವರು ನಡಪಾಡು ಇಲ್ಲಡ ವಾಸವಾಯನಕ್ಲೆ ಮಾತರಿಗಿಲ್ಲ ದೇವರು ಅನುಗ್ರಹ ಮಲ್ಪಡ ಮಾತರಿಗಿಲ್ಲ ದೇವರು ನಡಪಾವಡು ಬಂದದು ಸರ್ವೇ ಜನ ಸುಖಿನೋ ಭವಂತು ಬಂದದು ಅವಕಾಶ ಒಂದನೆ ಮಲ್ತೊಂದು ಇನ್ನು ಪಾತ್ರ ಪುಟ್ಟುದು ಬುತ್ತುಡು ಪುಟ್ಟುದು ಬಲತ್ನೆಗೆ ನಾರೆ ಗುತ್ತುದ ಪುದರ್ನು ತುಜಿಪಾದ ಕೊರನೆಕ್ ಸಂತೋಷನಾಗ ಅಭಿನಂದನೆ ಐತೆ ಒಟ್ಟಿಗೆ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತಂದು ನಯ ವಿನಯಡು ಬಾರಿ ಸದ್ಗುಣೋಡು ಸಮಾಜ ಸೇವೆ ಮಲ್ತಂದ್ಲೇರೆ ನನಾಥ ದೇವಿಯರನ್ನ ಅನುಗ್ರಹಿ ಪಡೆದು ಪೊಲ್ಲುದ ನಂಗೆ ನುಡಿನ ಪಣ್ಣಂಚಿನ ಹಿರಿಯರಾಯನ ಪದ್ಮನಾಭರಯ್ಯನೆ ಮಂಜುಮಠನಲ್ಲಿ ಕನ್ನಡ ಕೃತಜ್ಞತೆ ಸಲ್ಲಿಸೊಂದು ಚಂದ್ರಾಸ ಉಳ್ಳಾಳ್ರು ರೆಡ್ ಶುಭಾಶಯ ಪಾತ್ರ ವಿನಂತಿ ದಯದಿದ್ದು ಬಡಾಪನಕ್ಲು ಒಣಸ್ ಮಲ್ಪೋಲಿ ಒಣಸ್ ಮಲ್ತಂದು ಶುಭಾಶಯನಕ್ಕೆ ಏನು ದಯದಿದ್ದು ಮಗಣದ ಶಕ್ತಿಯನ್ನು ಸೋಮನಾಥ ತರತಗ್ಗಾದ ಸುದಿತ್ತೊಂದು ಉಳ್ಳಾಳದಪ್ಪೆ ಭಗವತಿ ನಾಡಿದಾವರಿಗೆ ಪ್ರಣಾಮ ಅರ್ಪಿಸುವಂತು ಇನಿ ಆಜನೆ ನಮೋ ಕುಟ್ಟಿದ ನೇತ ತುಳುಡ್ ಪನ್ಪುನಾಡ ಇಲ್ಲೋಕಿಲ್ ಕನ್ನಡ ಪನ್ಪುನಾಡ ಗೃಹ ಪ್ರವೇಶ ఆయన ఆపనించిన ఈ సందర్భం ವೇದಿಕೆ ಪಾತೆರುಣ ವೇದಿಕೆ ಹತ್ತಲು ಇನ್ನು ನಮ್ಮ ಪದ್ಮನಾಭಣ್ಣೆ ಪಂಡ್ಲೆಕ ಅನುಕರಣೀಯದ ವೇದಿಕೆ ಅನುಕರಣೀಯ ಪಂಡಾಂಡ ಒರಿಯೇ ಮಂತಿನ ಎಡ್ಡೆ ಕೆಲಸನ ಅವು ಯಾನ್ ಐನು ಅನುಕರಣೆ ಮನ್ಪೋಡು ಯಾನ್ ಮನ್ಪರೆ ಸಾಧನೆ ಮನ್ಪೋಡು ಯಾನ್ ಮನ್ಪರೆ ಪ್ರಯತ್ನ ಮನ್ಪೋಡು ಸಂತೋಷಣ್ಣೆ ಏನ ಲೆಕ್ಕಡು ಸಂತೋಷಣ್ಣನ ಅಮ್ಮೆಪ್ಪರಿಗೆ ಸಂತೋಷ್ ಪುದರ್ದೀಪನ ದೀತನೇ ಆಗಲೇ ತುಂಬ ಒಂಜಿ ದಿನ ಏನ ಮಗೆ ಪೂರ್ತಿ ಜೀವನ ಸಂತೋಷ ಉಪ್ಪೋಡು ಒಂದು ಆಶೀರ್ವಾದ ಕೊಡದೆ ಆ ಪುದರ್ದೀತೇರು ಅಂಚ ಸಂತೋಷನೇ 350 ದಿನಗಳ ಸಂತೋಷ ಅರ್ನ ಉಲಾಯಿ ಎತ್ ಕಷ್ಟ ಉಂಡಾವು ಎಂಗ್ಲೇ ಗೊತ್ತಿಸ್ ಆಂಡ ಅರ್ನ ಮೋನೇಡು ಯಾಪಲ ಸಂತೋಷ ಅರ್ ಪಂಡೇರಿ ಸಾತ್ವಿಕ ಸ್ವಭಾವದಾರು ಆರೆಗೆ ಜೋರು ಕೋಪ ಬತ್ತನಾಡ ಅತೇ ಸಮಾಧಾನ ಪಾತೆಡು ನಂಜಿ ವ್ಯಕ್ತಿ ಸಂತೋಷನೇ ಅವು ಅರ್ನ ಸ್ವಭಾವ ಇನ್ನು ಯಾರು ಮನ್ಪೆರ ಬಿದ್ದಾಡ್ ನಂಚಿನ ಕೆಲಸ ಅಂತ ಬಂದಾಡ ಸಮಾಜಡ್ ಅಶಕ್ತರೇ ಇರಲಿ ಅಕ್ಲೆಗೆ ಉಂತು ನಂಚಿನ ನೆರಳು ಐನ ಮಂತ್ ಕೊರ್ಪು ನಂಚಿನ ವ್ಯವಸ್ಥೆ ಅವು ಏನ ಲೆಕ್ಕಡು ಅವು ಆರು ಪಡೆಯಿಂದ ಬತ್ತಿನ ಭಾಗ್ಯ ಅಂದು ಪನೋಡು ಆ ಭಾಗ್ಯ ಏರೆಗ್ಲ ಬರ್ಪುಜಿ ಎದೇ ಕಾಸಿತ್ತನ ಏಗ್ಲ ಬರ್ಪುಜಿ ಕೊಂಚ ಪಂಡೇರು ಪುರಾತಿಕಡ್ಲ ಬ್ರಹ್ಮಕಲಶ ಸಂತೋಷಣ್ಣ ದೇವರನ ಕಾರ್ಯ ದೇವರು ನಿಘಂಟು ಮನ್ಪೇರು ಏರೇರು ಎನ್ನ ಕಾರ್ಯ ಮನ್ಪೋಡು ಅಕ್ಲಕ್ಲೇ ಆಯ್ತಾ ಮುತುವರ್ಜಿ ವಹಿಸಿದ ಇತ್ತನಾಡ ಮಾತ್ರ ಅವು ದೇವರನ್ನ ಎಂಚಿನ ಚಿಂತನೆ ಅವು ಪೂರ ಹಿರೇಗ ಬೈದಲ್ಲಿ ಯಾಪ ನಮ್ಮ ಏತ ದೇವರನ್ನ ಆರಾಧನೆ ಮನ್ಪ ಆತ ನಮ್ಮ ಸಾತ್ವಿಕ ಒಂದು ಪೋಪ ನರ ನಾರಾಯಣ ಆಪುನಿ ಅಂಚ ಇನಿ ಸಂತೋಷನೇ ತನ್ನ ದುಡಿಮೇಡು ಒಂದು 20% ಸಮಾಜಕ್ಕೆ ಕೊರಪೇರು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪಣ್ಪುಣಂಚಿನ ಆದರ್ಶನ ಸಂತೋಷಣೆ ಪಾಲಿಸೊಂದುಲ್ಲೇರು ನಮ್ಮ ಪಾತ್ಯರ್ಯರ ಮೈಕತಿ ಕನ್ನಡ ಪಾತ್ಯರ್ಯ ಭಾರಿ ಸುಲಭ ಆರು ಮಂತಿನ ಕೆಲಸನ ನಮ್ಮ ಮನ್ಪೆರೆ ಆಪುಣ ಅಂದ ಐನು ಪ್ರಯತ್ನ ಅಂದ್ಬಿಡ ನಮ್ಮ ಕರ್ತವ್ಯ ಮೈಕತಿ ಕನ್ನಡ ಸಂತೋಷಣ ಏತ್ಲಾ ಪುಗೇರೋಲಿ ಪುಗರು ನತ್ತು ಆರು ಮಂತಿನ ಕೆಲಸನ ನಮ್ಮದು ಮನ್ಪೆರೆ ಸಾಧ್ಯ ಉಂಡ ಆ ಕೆಲಸದ ನಮ್ಮ ಮಂತನಾಡ ಮಾತ್ರ ಸಂತೋಷನಾಗಿಲ್ಲ ಖುಷಿ ಆಪುಡು ಏನಂತೂದು ಒಂಜಿ ರಡ್ಡಿಲ್ಲಾಂಡ ಕಟ್ಟಾದ ಕೊರಿಯರತ್ತ ಅಂದ್ ಪನ್ಪುನ ಆ ಸಂತೋಷವು ಬರೋಡತ್ತ ಅಂದೆ ಸಂತೋಷನ ದೇವರು ಇರೆಗ ನನಾತಿಲ್ಲ
ಬಕಾರ್ನ ಧರ್ಮಪತ್ನಿದ ಬಗ್ಗೆ ಪಾತೇರಿಯರು ನೂಜೇಕ್ ನೂದು ಯಾಪ ಇಲ್ಲಲ್ದ ಪೊಂಜೋನ ಸಪೋರ್ಟ್ ಇತ್ತನಾಡ ಮಾತ್ರ ಇರ್ನ ಧರ್ಮ ಅತ್ತನಾಡ ಓಲ ಅವನು ಉಮದೈಟು ನೋದು ನಿಜನಾಡ ಇಲ್ಲಲ್ದ ಪೊಂಜೋಲು ಇತ್ತನ ಅಂಡ ಸರೀಜಿನ ಅಂಡ ಅಂಚತ್ತು ಅವು ಪಂಡ ಕೆಲವರಿಗೆ ಹಿಡಿತಪ್ಪು ಎನ್ನ ಕಂಡಾನಿ ಪಕಾಡೆ ಜನಾಡ ವೇಸ್ಟ್ ಮನ್ಪೇರು ಅಂದು ಕಾಸು ಖರ್ಚು ಮನ್ಪೇರು అయిన ఇళ్ళ పొంజోలు సపోర్ట్ ఇస్తున్నాడ ಸಾವಿರ కొరపున అవులు ಸಪೋರ್ಟ್ ಇತ್ತನಾಡ 2,000 ಕೊರದು ಪೋಪು ಇಲ್ಲದ ಹಿಡಿತ ಜಾಸ್ತಿ ಇತ್ತನಾಡ 2,000 ದಡ್ಡಿ ಅವು 500 ಕುಂತುಂಡು ಅವು ಇಲ್ಲದ ಅವು ಅಕಲ್ನ ತಪ್ಪತ್ತು ಅವು ಇಲ್ಲಲ್ಲಿ ಖಜಾನೆನ ಕಾಪುನಂಚಿನ ವ್ಯವಸ್ಥೆ ಸಂತೋಷಣ್ಣಗತ್ತು ಖಜಾನೆನ ಕಾಪುನ ವ್ಯವಸ್ಥೆ ಇಲ್ಲಲ್ಲಕ್ಲಿ ಅವು ದಾಹನ್ ಬಂಡ ಇರೆಗಂದತ್ತವು ಎನ್ನಲೆ ಕಡೆ ಎನ್ನನು ಸೇರಾದ್ಲೇ ಏನ್ ಬಂಡಿ ಅಂಚ ಹಿಡ್ದವರ ನಿಕ್ಕಲ್ನ ಕುಟುಂಬ ಅರೆಗೆ ಮಗಲು ಒಂದು ಪೊರ್ಲಗಂಟದ ಮಗಲು ಇಲ್ಲ ಅಲ್ಲಿಗೆ ಬೇಗ ಇರ್ನ ಮಂತಿನ ಎಂಚಿನ ಕೆಲಸ ಉಂಡು ಆ ಪರಮಾತ್ಮೆ ಅಲ್ಲೇನು ಒಂದು ಎಡ್ಡೆ ಇಲ್ಲಡೆ ಕಡ್ಬಿಡಾಡು ಒಂದು ಮಗೆಯಲ್ಲಿ ಆ ಮಗೆಲ ಆಗಲ ಎಡ್ಡೆ ಒಂಜಿ ವ್ಯವಸ್ಥೆಗೆ ಆ ಪರಮಾತ್ಮೆ ಅಕ್ಲೇನ ಉಂಟಾವಡು ನಮ್ಮ ಪೂರೆರ್ಲ ನಟ್ಟನ ನೂದೈಟು ನೋದು ಆ ಭಗವಂತೆಲ್ಲ ತತಸ್ಸು ಬಂತೇರಿಗೆ ಅಂಚ ನಮ್ಮ ಸಂತೋಷಕ್ಕೆ ದರಾತ್ ಇಂಚಿನ ಕೆಲಸ ಮನ್ಪುನಂಚ ಆ ಶಕ್ತಿನ ಪರಮಾತ್ಮೆ ಕೊರಡೊಂದು ಯಾನ್ಲ ನಟೊಂದು ಎನ್ನತ್ತ ಭಗವತಿ ಇಲ್ಲ ಏನ ನಟೊಂದು ಎನ್ನ 2 ಪಾತ್ರೆ ಮುಗಿತು ವಿನಂತಿ ಬಲ್ದಲ್ಲೇ ನಮ್ಮ ನಾಡನ್ನಾಗೆ ಸಂತೋಷನ್ನೇ ಶಾಲ್ ಪಾಡ್ದು ಗೌರವಿಸೋಡು ಆತ್ಮೀಯರೇ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಬಂಡ ತಪ್ಪ ಒಂದು ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಅಪಾರವೈನಂಚಿನ ಸೇವೆ ಸಲ್ಲಿಸಿನಂಚಿನ ಪ್ರಕಾಶ್ ಸರ್ ಬರೋದಿಲ್ಲ ಬೇರೆ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೊಂದಿಲ್ಲ ಆತ್ಮೀಯ ಬಂಧುಲೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಾಂತ ಸಹ ಕಾರ್ಯವಾಹಕರಾಯನ ಹಿರಿಯರು ಶ್ರೀಯುತ ಪ್ರಕಾಶ್ ಸರ್ ವೇದಿಕೆಯಲ್ಲಿ ಮೇರಿನ ಮಾತ ಭಕ್ತ ಬಾಂಧವ್ಯನ ಪರವಾದ ಆತ್ಮೀಯವಾದ ಅರಿನ ವೇದಿಕೆಗೆ ಸ್ವಾಗತ ಕೋರೊಂದು ಸಂತೋಷಣ್ಣೆ ಅರೆಗೆ ಶಾಲ್ ಪಾಡ್ದು ಗೌರವಿಸೋಡು ಮೇರಿನ ಮಾರ್ಗದರ್ಶಕರು ನನಾತ್ ಸೇವೆ ಮಲ್ಪನ ಭಾಗ್ಯ ದೇವಿಯರು ಕರುಣಿಸೋಣ ವಿನಂತಿ ಮಲ್ದಂದು ನನ್ನ ದುಂಬುಗು ಪ್ರಕಾಶ್ ಸರ್ 2 ಶುಭಾಶಯದ ಪಾತ್ರೆಗಳನ್ನು ವಿನಂತಿ ಮಲ್ದಂದು ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿಗೆ ಗೌರವಪೂರ್ವಕ ನಮಸ್ಕಾರಗಳನ್ನು ಸಲ್ಲಿಸ್ತಾ ಮುಂದುಗಡೆ ಉಪಸ್ಥಿತರಿರುವಂಥ ಎಲ್ಲ ಬಂಧುಗಳೇ, ಸ್ನೇಹಿತ ಸಂತೋಷ್ ಕುಮಾರ್ ರೈಯವರು 6ನೇ ಮನೆಯನ್ನು ಇವತ್ತು ಬಡ ಜನರ ಕಣ್ಣೀರು ಒರೆಸುವಂಥ ಒಂದು ದೊಡ್ಡ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. 7ನೇ ಮನೆಗೆ ಶಿಲಾನ್ಯಾಸವನ್ನು ಮಾಡಿದ್ದಾರೆ. ತುಂಬ ಆನಂದ ಆಗುತ್ತೆ. ಅನೇಕ ಜನರಿಗೆ ಒಂದು ಹೊಸ ದೃಷ್ಟಿಯನ್ನು ಕೊಡುವಂಥ ಒಂದು ಕೆಲಸ. ಮನೆ ಇದ್ದರೆ ಗೌರವ ಇದೆ, ಮನೆ ಇದ್ದರೆ ಜೀವನ ಇದೆ. ಅಂಥ ಒಂದು ಗೌರವಯುತ ಜೀವನವನ್ನು ಒಂದು ಬಡ ಕುಟುಂಬಕ್ಕೆ ಕಲ್ಪಿಸಿಕೊಟ್ಟಂಥ ಸಂತೋಷ್ ರೈ ಬೋಳಿಯಾರವರ ಮನಸ್ಸು, ಹೃದಯದ ವೈಶಾಲ್ಯವನ್ನು ಕೂಡ ನಾವಿಲ್ಲಿ ನೋಡ್ಬೋದು. ಮತ್ತು ಸ್ವಂತವಾದ ಹೆಸರನ್ನು ಇಟ್ಟುಕೊಳ್ಳದೆ ನಮ್ಮ ದೇಶ ಕಂಡ ಶ್ರೇಷ್ಠ ಪ್ರಧಾನಿ ನರೇಂದ್ರ ಮೋದಿಯವರ ಹೆಸರನ್ನು ಆ ಮನೆಗಿಟ್ಟು ತಾನು ಎಲೆಮರೆಯ ಕಾಯಿಯಂತೆ ಸಮಾಜದ ಕೆಲಸವನ್ನು ಮಾಡುವ ಸಂತೋಷ್ ರೈಯವರ ಈ ಕೆಲಸಕ್ಕೆ ನಾನು ಮನಸಾರೆ ಹೃದಯಪೂರ್ವಕ ಅಭಿನಂದನೆಗಳನ್ನು ಹೇಳ್ತೇನೆ. ಮುಂದೆಯೂ ಕೂಡ 100 ಮನೆಗಳನ್ನು ಕಟ್ಟಿಸುವಂಥ, ಬಡ ಜನರ ಕಣ್ಣೀರಿಸುವಂಥ ಶಕ್ತಿ ಅವರಿಗೂ ಸಿಕ್ಕಲಿ. ಅವರಿಂದಾಗಿ ಇನ್ನೂ ಅನೇಕ ಜನರಿಗೆ ಇಂಥ ಕೆಲಸ ಮಾಡುವಂಥ ಪ್ರೇರಣೆಯಾಗಲಿ. ಭಗವಂತ ಅವರಿಗೆ ಆಯುರಾರೋಗ್ಯ ಐಶ್ವರ್ಯ ಕೊಟ್ಟು 100 ವರ್ಷ ಸಮಾಜ ಸೇವೆ ಮಾಡುವಂಥ ಅವಕಾಶವನ್ನು ಕಲ್ಪಿಸಿಕೊಳ್ಳಿ ಅಂತ ಪ್ರಾರ್ಥನೆ ಮಾಡ್ತಾ ನನ್ನ ಮಾತನ್ನು ಮುಕ್ತಾಯ ಮಾಡ್ತೀನಿ. ಸ್ವಯಂ ಸೇವಕ ಸಂಘದ ಪ್ರಾಂತ ಸಹ ಕಾರ್ಯವಾಹಕರಾದ ಹಿರಿಯರಾದ ಶ್ರೀಯುತ ಪ್ರಕಾಶ್ ಸರ್ ಅವರು ಶುಭಾಶಯವನ್ನು ನೀಡಿದ್ದಾರೆ. ಮಾರ್ಗದರ್ಶನ ಮಲ್ಪೊಂದು ನಾರಾಯಣ ನಡ ವಿನಂತಿ ಬಂದರು. ಈ ಸ್ಥಳರು ನೆಲೆಯಿನ ಮಾತ ದೈವದೇವರಿನ ಸುಗಿತಂದು ವೇದಿಕೆ ಪುನಚಿನ ಮಾತ ಗೌರವಾನ್ವಿತ ಬಂಧುಲಿಲ್ಲ ನಮಸ್ಕಾರ ಅಂತಂದು ಬಂಧುಲೆ ಪ್ರತಿಯೊಂದು ಮನುಷ್ಯನಲ್ಲ ಕನಸು ಇಂಚಿನ ಬಂಡ ಜೀವನ ಒಂಜಿ ಮದ್ಮೆ ಬಕ್ಕೊಂಜಿ ಮನೆ ಇಲ್ಲು ಕಟ್ಟೋಡು ಪಣ್ಣು ಪ್ರತಿಯೊಂದು ಬಡಪಾಯಿನಲ ಒಂಜಿ ಕನಸು ಉಪ್ಪುನು. ಬಹುಶಃ ಕೆಲವರಿಗೆ ಆ ಯೋಗ ಕೂರ್ದು ಬರ್ಪುಜಿ ಅಂಚಿನಲ್ಪ ದಾನಿಲಿನ ಸಹಕಾರ ಬೋಡಾಪನು. ಬಹುಶಃ ಸಂತೋಷೋಡೊಂಜಿ ಕಡಿದು ಕೊಡ್ತಾನೆ ಅಂಚಿನ ಇಲ್ಲದ ಒಕ್ಕೆಲು
ಆ ಇಲ್ಲದ ಒಕ್ಕೆಳ್ಳ ಕುಳ್ಳಿನಂಚಿನ ರುಕ್ಮಯ ಮೂಲ್ಯ ದಂಪತಿಲೇಗೆ ಅಂಚನೆ ಕಟ್ಟದ್ಕೊರ್ನಂಚಿನ ಸಂತೋಷನಾಗಿ ನನಾತ್ ಯೋಗ ಭಾಗ್ಯ ಸಂತೋಷ ನಿರಂತರ ತಿಕ್ಕೋಡು ಪಣದಿಂದ ದೇವರೆಡ ನಟ್ಟೊಂದು ನಮ್ಮ ಸಂಘಟನೆದ ಪರವಡ್ಲ ಅರೆಗೆ ಅನಂತ ಅಭಿನಂದನೆ ಈ ಪೊರ್ತರು ಸಲ್ಲಿಕೆ ಮಂತೊಂದು ಎನ್ನ ರಡ್ಡು ಪಾತ್ರನು ಮುಕ್ತಾಯ ಮಂತ ಹಿರಿಯಕಲ್ ಬತ್ತದು ಈ ಕಾರ್ಯಕ್ರಮಕ್ಕೂ ಶುಭಾಶಯ ಕೊರದು ಸಂತೋಷ ನಗಲ ಶುಭಾಶಯ ಪಣ್ಣದು ಕಾರ್ಯಕ್ರಮ ಯಶಸ್ವಿಗೆ ಸಹಕಾರ ಮಲ್ತನೆಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವಂತಲೇ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತನ ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ಕಣದೂರು ಕ್ಷೇತ್ರದ ನಮ್ಮ ಗಡಿ ಪ್ರಧಾನ ಶ್ರೀಯುತ ಪದ್ಮನಾಭರಯ್ಯನೇ ಮಂಜುಮಂಡಲಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವಂದಿಲ್ಲ ಹಿರಿಯರಾಯನ ನಮ್ಮ ಅಮ್ಮೆಮಲ ಸೇವಾ ಸಹಕಾರಿ ಸಂಘದ ಪ್ರಬಂಧಕರಾದ ಶ್ರೀಯುತ ನಾಗರಾಜ್ ಭಟ್ರಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಹಿರಿಯರಿನ ಮಾರ್ಗದರ್ಶಕ ಶ್ರೀಯುತ ನಾರಾಯಣನಾಗ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಹಿರಿಯರಿನ ಮತ ಮಾರ್ಗದರ್ಶಕ ನಾರಾಯಣ ಶೆಟ್ಟರಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಅಂಚನೆ ನಮ್ಮ ಶೇಷಪ್ಪ ಟೈಲರ್ಲು ಪಜ್ಜಿ ರುಂಬೇರಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಹಿರಿಯರು ನಮ್ಮ ಮತ ಮಾರ್ಗದರ್ಶಕರು ಇಂಥ ಕಾರ್ಯಕ್ರಮದ ಶುಭಾಶಯ ಕೊಡೋಣ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಾಂತ ಕಾರ್ಯವಾಹಕರ ಶ್ರೀಯುತ ಪ್ರಕಾಶ್ ಸರ್ಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ನೇತಾರ ಯಶವಂತ್ ತುಕೊಟ್ಟು ಮೇರೆಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಜಯರಾಮ್ ಶೆಟ್ಟರಿ ಕಮಲಪದ ಮೇರೆಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಅಂಜನಿ ನಮ್ಮ ಉಗ್ಗಪ್ಪ ಮಾನಯ್ಯಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಅಂಜನಿ ಈ ಕಾರ್ಯಕ್ರಮನು ಅರ್ಜುನ್ ಮಾಡೋರ್ ಬುಕ್ಕ ಆಶಿಕ್ ಮೇಡಮ್ ಮೇಗ್ಲಿ ಕಾರ್ಯಕ್ರಮ ಉಪಸ್ಥಿತರು ಮೇಗ್ಲಿ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ ಅಂಜನೆ ಮಂಚಿ ಸಹಕಾರಿ ಸಂಘದ ಅಧ್ಯಕ್ಷರು ನಿತಿನನ್ನಾಗ ಅನಂತ ನಿತೀಶನ್ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಆತ್ಮೀಯರೇ ಮಾಧ್ಯಮ ಮಿತ್ರರಿ ಕಾರ್ಯಕ್ರಮ ಯಶಸ್ವಿ ಮುಡಿಪು ಬಂಟು ಸಂಘದ ಅಧ್ಯಕ್ಷರು ಜಯಾನಂದ ಶೆಟ್ಟಿ ಸುದರ್ಶನ ನಗರ ಕಾರ್ಯಕ್ರಮಗಳು ಮೇರೆಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಕುಲಾಲ ಸಮಾಜದ ಪ್ರಧಾನ ಕಾರ್ಯದರ್ಶಿಯನ್ನ ಕಿಶೋರನ್ನಾಗಿ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಹಿರಿಯರನ್ನ ನಮ್ಮ ಭಟ್ರಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಆದ್ಮೇಲೆ ಈ ಕಾರ್ಯಕ್ರಮವನ್ನು ಪರಿಪರ್ಲುಡು ಮಾಧ್ಯಮ ಮುಖಾಂತರ ಪ್ರಚಾರ ಮಲ್ತೊಂದು ಸಮಾಜಗೂ ಮಾದರಿಯಾದ ಬದುಕು ನಿಂಜೆ ಸಮಾಜಕ್ಕೂ ತುಜ್ಪಾದ ಕೊರ್ಮ ಕೆಲಸ ಕಾರ್ಯ ಮಲ್ತನ ನಮ್ಮ ಮಾಧ್ಯಮದಕ್ಕೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದು ಈ ಇಲ್ಲಿನ ಬಾರಿ ಪೊರ್ಲುಡು ನಿರ್ಮಾಣ ಮಲ್ತುಕೊರ್ನಂಚಿನ ಈ ಬೇಸರಗಳಿಗೆ ಅಂಜನಿ ಆಚಾರ್ಯವರಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದು